ತುಳುವಲೆ ತುಡರ ಪರ್ಬ ಸಾಲು ಸಾಲು ದೀಪ ಪತ್ತ ಒಂದು ಜಾಲು ಜಾಲು ತೊಡೋಲ್ ಅರ್ಲ ಒಂದು ಪರ್ಬ ಗೌಜಿಡು ಸೀಮೆ ಮೀರ್ದು ಊರುಗು ಊರೇ ಒಟ್ಟಾತಡು ಕಂಡದ ಪುನಿ ಪೂಜೊಂದು ಬೊಲ್ದು ಕೊಳತ್ತರೆ ಪತ್ತ ಒಂದು ಮೊಲಂಪು ನೀರ್ದ ಬೊಲ್ದು ಕಲಕಲ ಅಮಾವಾಸ್ಯೆ ಕರಿದು ಫಲಫಲ ಇಲ್ಲ ಜಾಲ್ಡು ಬಾಕಿ ಮರ ಕೊಡಿ ಸಿಂಗಾರ ಐತದ ಸಿರಿ ಕಾಯಿ ಮುಡಿ ಪೊತ್ತಾಯಿ ನಂದಾದೀಪದ ಮುದೆಲಡು ಪಸೆರ್ನ ಕಮ್ಮೆನದ ಬಜಿಲು ಜೋಕುಲು ಬಾಲೆಲು ತಿಪಿಲ ಪೊತ್ತ ಒಂದು ಪಟಾಕಿ ಬಿಡೊಂದು ಬುಲ್ತುದು ತೆಲ್ತುದು ನಲ್ತುದು ಆಚರಣೆ ಮಲ್ಪನ ಪರ್ಬನೆ ತುಳುವೆರ ತುಡರ ಪರ್ಬ ದೀಪಾವಳಿ ಪಂಡ ಕಾಲಿ ಪಟಾಕಿ ಬಿಡುಪುನತ್ತು ಕಾಲಿ ತುಡಲ ಅರ್ನವನತ್ತು ಅವಿತ ಒಟ್ಟುಗು ಅಲ್ಪ ಇಡೀ ಸಂಸಾರನೆ ಒಟ್ಟಾಪುಂಡು ಇಲ್ಲಡು ಮಾತೆರ್ಲ ಒಟ್ಟಾದು ತುಡರ್ ಪೊತ್ತ ಲೆಕ್ಕನೆ ಇಡೀ ತುಳುನಾಡೆ ಬೆಳಗೊಂಡು ಇಂಚಿತ್ತಿ ತುಡರು ಪರ್ಬನು ಈ ಓಮಾನ್ದ ಊರುಡು ಆಚರಣೆ ಮಲ್ಪಡು ಪಂದು ಇನಿ ಒಮಾನ್ ತುಳುವೆರು ಈ ಸಿರಿ ಸಿಂಗಾರ ಚಾವಡಿಡು ನಿಕಲಿನ ಮಾತ ಎತ್ಕೊಂದು ಅರ್ತಿಡು ಪೀರ್ತಿಡು ನಿಕಲಿನ ಕುಡೋರೆ ಹನಿ ಎತ್ಕೊನ್ವೆ ಭಾರತೀಯ ಸಾಮಾಜಿಕ ವೇದಿಕೆ ತುಳು ಎಗ್ಗೆದ ಗುರ್ಕಾರ್ಯಾಯನ ಶ್ರೀ ರಮಾನಂದ ಶೆಟ್ರು ನನ್ನ ದುಂಬದ ಲೇಸನು ದುಂಬುಕೊನಡು ಬಂದು ಯಾನರಡ ಭಿನ್ನಾಪ್ ಮಲ್ತುಂದುಲ್ಲೆ. ನಮಸ್ತೆ. ಸುರುಕಾದೆ ಸುಧೀರ್ ಶೆಟ್ರಿಗೆ ಸೋಲ್ಮಿನ ಸಂದ ಒಂದು ಇನ್ನಿತ ಈ ಪುರ್ಲಗಂಟೆದ ಕಜ್ಜಾ ಕೂಟನ್ನು ಶುರು ಮಲ್ಪಡ ದುಂಬು ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರೆ ತುಳು ಯಜ್ಞ ಮಲ್ಪವನಂಚಿನ ಈ ಪೊರ್ಲಗಂಟದಲ್ಲಿ ಏಸೆ ತುಳುನಾಡ ತುಡರು ತುಡರು ಪಂಡ ನಮ್ಮ ಜನ್ಮಭೂಮಿದ ನಮ್ಮ ಇಲ್ಲಿನ ಬೆಳಗಾವನಂಚಿನ ಒಂಜಿ ನಂದಾದೀಪ ಅವೇ ಆ ಪೊರ್ಲುದ ತುಡರು ಇನಿ ಓಮಂಡು ಪುನಃ ಮಾತಾ ತುಳು ಅಪ್ಪೆ ಜೋಕ್ಲನ ಆ ಬಾಳ್ವೆಡು ನಂದಾದೀಪ ಅದು ಬೆಳಗಡು ಪಂಪಿನ ಒಂಜಿ ಪ್ರಾರ್ಥನೆ ದೊಟ್ಟುಗು ಲೇಸನ ಶುರು ಮಲ್ಪೊಟ್ಟ ದುಂಬು ಜನ್ಮಭೂಮಿನ ಬಿಡ್ದು ಈ ಕರ್ಮಭೂಮಿಗೆ ಬರ್ತದೆ ಇಲ್ಲದಕ್ಲಿನ ಮಾತ ನಮ್ಮ ಬುಡ್ದು ಬೈದಂಡಲ ಈ ಒಂಜಿ ಪೊರ್ಲುದ ಊರುಡು ನಮಕ್ ಒಯ್ಕಿಲ ಒಂಜಿ ತೊಂದರೆ ಆ ಒಂದು ಲೆಕ್ಕ ಮಾತಾ ಭಾರತೀಯರೆಲ್ಲ ಪೊರ್ಲುಡು ಒಂಜಿ ಅಪ್ಪೆ ಜೋಕು ಲೆಕ್ಕ ಈ ಊರುಡು ನಮ್ಮನೆ ಬದುಕರ ಅವಕಾಶ ಕೊರ್ದು ನಮಕ್ ಬೋಡು ಬೋಡುತ್ತಿನ ಪೊರ್ಲಗಂಟದ ನಮ್ಮ ಸಂಸ್ಕೃತಿ ನಮ್ಮ ಆಚಾರ ವಿಚಾರಗಳೇನು ಈ ಒಮಾನ್ದ ಪುಣ್ಯ ಭೂಮಿಡು ಮಲ್ಪರೆ ಅವಕಾಶ ಕೊರ್ನೆಂಚಿನ ಇಸ್ ಮೆಜೆಸ್ಟಿ ಸುಲ್ತಾನ್ ಹೈತಮ್ ಬಿನ್ ತಾರಿಕ್ ಅರೆಗ್ಲ ಆರ್ನ ಪೂರ ಕುಟುಂಬಗಳ ಸದಾಕಾಲ ಆ ದೇವರ ಆಯುರಾರೋಗ್ಯ ಆಯುಷನ್ನು ಕೊರ್ದು ಕಾಪಾಡಿಡು ಪಂಡತೆ ಪತ್ತಪ್ಪೆ ತುಳುವೆರ ಜೋಕುಲ ನಮ್ಮ ಮಾತೆರ್ಲ ಒಂಜಿ ಸೂರು ದಾಡಿಡುಕೊಲೊಂದು ಅರೆನ ಸದ್ಗತಿಗೆ ಸುರುಟ್ಟಾದ ಪ್ರಾರ್ಥನೆ ಬಲ್ತೊಂದು ಲೇಸನೆ ದುಂಬುಕೊಣರೆ ನಿಖಲ ಮಾತೆರಡಲ ಅನೂಕೇನೊಂದುಲ್ಲೆ ಒಂದುಲೆ ಬಡಕಾಯಿ ಬಾರ್ಕೋರದು ತೆನ್ಕಾಯಿ ಚಂದ್ರಗಿರಿ ಮುಟ ಮೂಡಾಯಿ ಗಟ್ಟದ ಸಾಲಂದಾಂಡ ಪಡ್ಡಾಯಿ ಕಣ್ಣೆಗೆ ಎತ್ತಂದಿನಾತೆ ದೂರ ನಮ್ಮ ಗಡಿ ಕೊರಪಿ ಕಡಲು ಬಳಿ ಚಕ್ರವರ್ತಿ ಆಳ್ವಿಕೆ ಮಲ್ತಿನ ನಾಡಿಗೆ ಪರಶುರಾಮೇರ್ನ ಕೊಡಲಿದ ಪೆಟ್ಟಿದ ಆ ಸುಗಿಕ್ಕೆ ಉದಿತಿನ ನಮ್ಮ ತುಳುವ ನಾಡಿಗೆ ಪತ್ತಪ್ಪೆ ತುಳುವರ ಜೋಕುಲು ಎಂಚಪ್ಪ ಪಂಡದಕ್ಕೆ ಏನಂದಾಂಡ ಇನಿ ನಮ್ಮ ಒಮಾನ್ದ ಊರುಡು ಒಂಜೆ ಚಾವಡಿಡು ನಮ್ಮ ಮಾತೆರ್ಲ ಒಟ್ಟುಗ ಒಂದು ಜಾತಿ ಮತ ಭೇದ ಪನ್ಪಿನೇನು ಪೂರ ಬುಡ್ದು ಒಂಜೆ ಸೂರು ದಡಿಡು ಬದುಕುನಂಚನ ಪೊರ್ಲುದ ನಂದಲ ಪಂಡಲ ತಪ್ಪಾವಂದೆ ಅಂಚಿನ ನಂದಲಡು ಬಾಳ್ವೆ ಮಲ್ತೊಂದುಲ್ಲ ನಮ್ಮ ಮಾತ ತುಳು ಅಪ್ಪೆ ಜೋಕುಲು ಇನಿ ಪೇರನೀರ ಸಂಸಾರನು ಒಟ್ಟುಗು ಕೊನೊಂದು ಓಮಾಂಡೆ ತುಳುವೆರ ಕೂಟ ಪಣ್ಣದು ಕೂಟೊಂದು ಮಾತಾ ಜಾತಿದಕ್ಲೇನ ಬಂಧುತ್ವದ ಪಾಲನೆ ಮಲ್ತೊಂದು ನಮ್ಮ ಮಾತೆರ್ಲ ಒಂಜಿ ನಮ್ಮ ಪುಟುದಿನಿ ಆ ಅಪ್ಪೆನ ಮಟ್ಟಿಳ್ಳಿ ನಮಕ್ ವಿದ್ಯಾ ಕೊಡ್ತೀನಿ ಕರ್ನಾಟಕ ಮಾತೆ ಅಂಡಲ ಬರವುದ ಆ ಒಂಜಿ ಬಂಗದು ಬರವು ಇಜ್ಜೆ ಪನ್ಪಿನ ಆ ಒಂಜಿ ಸಂದರ್ಭಡು ತುಳು ಬುಲೆಪೊಡು ತುಳು ಭಾಷೆ ಬುಲೆವಡು ಮಾತೆರ್ಲ ತುಳು ಕಲ್ಪೊಡು ಇನಿ ಲೋಕರ್ಮೆ ತುಳು ಈತೆ ದುಂಬು ಬರೋಡು ನಾಂಡ ಅವು ಎತೋ ಜನಕುಲು ಆಯ್ತ ಪಿರಡು ಬಾರಿ ಬೆನುಂದುಲ್ಲೇರು ಆ ಬೆನ್ಪಿನಕ್ಲೆಗೆ ಕುಡರ ನಮ್ಮ ಮಾತಿನ ಪರವಡು ಒಂಜಿ ಮಲ್ಲ ಸೊಲ್ಮೆನು ಸಂದ ಒಂದು ನಮ್ಮ ಭಾಷೆ ನಮ್ಮ ಸಂಸ್ಕೃತಿ ನಮ್ಮ ಜೋಕುಲು ಕಲ್ಪಡು ನಮ್ಮ ಜೋಕುಲು ನಮ್ಮ ಸಂಸ್ಕೃತಿ ನನ್ನ ದುಂಬುಕೊನೋಡು ಅವೇನು ಊರವ್ರ ಅಕುಲು ಉಪ ಸೇರಿಸೋಡು ಪನ್ಪಿನ ಆಶೆ ಇನಿ ಮೂಲ್ ಸೇರ್ದಿನ ಮಾತ ತುಳು ಅಪ್ಪೆ ಜೋಕುಲೆ ಖಂಡಿತ ಉಂಡು ಭಾಷೆನು ಇಲ್ಲಡು ಬುಲೆಪಾಲೆ ಪನ್ಪಿನ ಪಾತೆರದೊಟ್ಟುಗು ಬೈತಿನ ಮಾತಾ ಬೆನ್ನೇರೇನು ಸುರುಕಾದೆ ನಿಕ್ಲೆ ಮಾತೆರೆಗ್ಲ ಪತ್ತು ಬಿರೆಲನೆ ಒಂಜಿ ಮಲ್ತೊಂದು ನಿಕ್ಲೆಗೆ ಸುಗಿತೊಂದು ನಿಕ್ಲೆಗೆ ಮೋಕೆಡು ಮಾಮೈತೊಂದು ನಿಕ್ಲೆನ ಮಾತೆರ್ನ ಒಮಾನ್ ತುಳುವೆರೆ ಮಲ್ಪುಣಂಚಿನ ಈ ತುಳುನಾಡ ತುಡೇರು ಪನ್ಪಿನ ಈ ಪೊರ್ಲುದ
ಪರ್ಬದ ಈ ಕೂಟಗು ನಿಕ್ಲೇನೆ ಮೋಕೆಣ್ಣು ಅರ್ತಿದ್ದು ಪಿರ್ತಿಡು ಬಾಮೈತದು ನಿಕ್ಲೇನೆ ಪತ್ತು ಬೀರಲಿನ ಒಂಜಿ ಮಲ್ತೊಂದು ನಿಕ್ಲಿಗೆ ಸುಗಿತೊಂದು ಈ ಒಂಜಿ ಪೊರ್ಲು ಚಾವಡಿಗೆ ಮಾತ ಎಂಗಲ ಸಮಿತಿದ ಕಾರ್ಯಕಾರಿ ಮಾತ ಸದಸ್ಯರನ ಪರವಾದ ಮೋಕೆಡು ಎತ್ಕೊಂಡೊಂದುಲ್ಲೆ ಇನಿ ಈ ಪೊರ್ಲ ಕೂಟಗು ನಮ್ಮ ಕೆಲವು ಬಿನ್ನೆರೇನೆ ಇಡೆಗೆ ಲೇಯ್ದ ಉದಿಪನೆ ಆವಡು ಲೇಸು ತುಂಬು ಪೋಡು ಸುರುಕಾದೆ ಈ ಪೊರ್ಲಗಂಡದ ಚಾವಡಿಗೆ ನಿಗಲ ಮಾತೆನ್ನ ಪರವಾದ ಯಾನೆ ವೇದಿಕೆಗೆ ತೊಂದುಲ್ಲೆ ಶ್ರೀ ಜಿ ವಿ ರಾಮಕೃಷ್ಣ ಮೇರೆನೆ ಇವರು ಗ್ರೂಪ್ ಹೆಡ್ ಸೇಲ್ಸ್ ಆ್ಯಂಡ್ ಬಿಸ್ನೆಸ್ ಡೆವಲಪ್ಮೆಂಟ್ ನ್ಯಾಷನಲ್ ಬ್ಯಾಂಕ್ ಆಫ್ ಓಮಾನ್ ಶ್ರೀಯುತ ಜಿ ವಿ ರಾಮಕೃಷ್ಣ ಸರ್ ದಯಮಾಡಿ ವೇದಿಕೆಗೆ ಬರಬೇಕಂತ ಕೇಳ್ತಾ ಇದ್ದೀನಿ. ಅವರಿಗೆ ಅರುಣ್ ಕುಮಾರ್ ಹೂಗುಚ್ಛ ನೀಡಿ ಅವರನ್ನು ವೇದಿಕೆಗೆ ಸ್ವಾಗತಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ನಮ್ಮೊಟ್ಟಿಗೂ ಕುಡರಿ ಮದಿಪುದ ಬಿನ್ನೆರಾದೆ ಉಲ್ಲೆರೆ ಡಾಕ್ಟರ್ ಸತೀಶ್ ನಂಬಿಯರ್ ಸರ್ ಮೇರೆ ಆನರೇಬಲ್ ಚೇರ್ಮನ್ ಆದೆ ಇಂಡಿಯನ್ ಸೋಷಲ್ ಕ್ಲಬ್ ಮಾಸ್ಕತೆ ಮೇರೆನ್ನ ಸುಧೀರ್ ಶೆಟ್ಟಿ ಪೂಗುಚ್ಚ ಕೊರ್ದು ಅರೆನೆ ಮಿತ ಚಾವಡಿಗೆ ತೊಂಬರಡು ಬಣ್ಣದೆ ಕೇನೊಂದುಲ್ಲ ದಯಮಲ್ತದೆ ಮಾತಾ ಬೈದಿನ ಬಿನ್ನೆರೊಂಜಿ ಚಪ್ಪಾಲೆ ದೊಟ್ಟಗು ಗಣ್ಯರೇನೆ ಮಿತ ಚಾವಡಿಗೆ ಲೆತ್ತೊಂದು ಬರಡು ಅಂಚನೆ ಕುಡರಿ ನಮಕ್ಕೆ ಮದುಬದ ಬಿನ್ನೆರಾರು ಬೈದಿನಾರೆ ಶ್ರೀ ಶಶಿಧರ್ ಶೆಟ್ಟಿ ಮೇರೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಅಬೀರ್ ಗ್ರೂಪ್ ಮೊನ ಬನ್ನದೆ ಅದಿದೆ ಅರೆಗೊಂಜಿ ಪೂಪುಚ್ಚ ಕೊರ್ದು ಮಿತ್ತ ಚಾವಡಿಗೆ ಅರಣಿಲೆ ತೊಂಬರಡು ಬಣ್ಣದಕ್ಕೆ ಅನ್ನೋದಿಲ್ಲ ನಮ್ಮೊಟ್ಟಿಗೂ ಕುಡರಿ ಬಿನ್ನೇರುಳ್ಳಿರೆ ಮಲ್ಲ ಬಿನ್ನೆರಾದ ಬೈದಿನಂಚಿನಾರೆ ಶ್ರೀ ದಿವಾಕರ್ ಶೆಟ್ಟಿ ಮೇರೆ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಫೌಂಡರ್ ಆ್ಯಂಡ್ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಮಲ್ಟಿಟೆಕ್ ಕಾಂಟ್ರಾಕ್ಟಿಂಗ್ LLC ಸುಲ್ತಾನಡ ಫೌಮಾಂದ ಅರೆನೆ ಅರುಣ್ ದಯ ಮಲ್ತದೆ ಮಿತ್ತರ್ಮೆ ಮಿತ್ತ ಚಾವಡಿಗೆ ತೊಂಬರಡು ಬಣ್ಣದ ಕೇಳೋದಿಲ್ಲ ಅಂಚನೆ ನನ್ನೊರಿ ಅತಿಥಿಯಲ್ಲಿರು ನಂಬೆಟ್ಟು ಡಾಕ್ಟರ್ ಅಂಚನ್ ಕೆ ಅರೆಗೆ ರಾಜೇಶ್ ಶೆಟ್ಟಿ ದಯ ಮಲ್ತದೆ ಪೂಪು ರೂಪಾಯಿ ಕೊಡ್ದು ಮಿತ್ತ ಚಾವಡಿಗೆ ತೊಂಬರಡು ಕೇಳೋದಿಲ್ಲ ಫೌಂಡರ್ ಬಕ್ಕ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ವರ್ಲ್ಡ್ ವೈಡ್ ಬಿಸ್ನೆಸ್ ಹೌಸ್ LLC ಸುಲ್ತಾನಡ ಫೌಮಾನ್ ಅಂಚನೆ ಕುಡರಿ ಬಿನ್ನೆರಾದ ಬೈದಿನಾರೆ ಶ್ರೀ ಅಬ್ಬಾಸ್ ಉಚ್ಚಿಲ್ ಮೇರೆನೆ ಮೋನ ಬನ್ನಿ ದಯ ಮಲ್ತದೆ ಮೇರೆ ಕಂಟ್ರಿ ಮ್ಯಾನೇಜರ್ ಡಾಬರ್ ಇಂಡಿಯಾ ಇಂಟರ್ನ್ಯಾಷನಲ್ ಸುಲ್ತಾನಡ ಒಮಾನ್ ಮೆಟ್ ಉಲ್ಲೇರೆ ದಯ ಮಲ್ತದೆ ಮಲ್ಲ ಚಪ್ಪಾಲೆ ದೊಟ್ಟಗ ಅಬ್ಬಾಸ್ ಉಚ್ಚಿಲ್ ಮೇರೆನೆ ಮೇತ ಚಾವಡಿಗೆ ಲೆತ್ತೊಂದು ಬರಡು ಬಣ್ಣದ ಕೇಳೋದಿಲ್ಲ ಅಂಚನೆ ನಮ್ಮೊಟ್ಟಿಗೂ ಕುಡರಿ ಬಿನ್ನೆರುಳ್ಳಿರು ಶ್ರೀ SDT ಪ್ರಸಾದ್ ಮೇರೆ ಕನ್ವೀನರ್ ಆದುದಲ್ಲೇ ಕರ್ನಾಟಕ ವಿಂಗದ ಅರೆಲ್ಲ ದಯಮಲ್ತದೆ ಅರುಣ್ ಪೂಜಾರ್ಲು ಅರೆಗಂಜಿ ಪೂಪೃಪ ಕೊರ್ದು ಮೇತ ಚಾವಡಿಗೆ ತೊಬರಡು ಬಣ್ಣದ ಕೇಳೋದಿಲ್ಲ ಅಂಚನೆ ಕುಡೋರಿ ಬಿನ್ನೆರುಳ್ಳಿರು ಶ್ರೀ ಕ್ಲಾರೆನ್ಸ್ ಮೇರೆ ಕನ್ವೀನರ್ ಆದುಲ್ಲೇರು ಮ್ಯಾಂಗ್ಳೂರ್ ಕೊಂಕಣಿ ವಿಂಗದ ಓರಿ ಕನ್ವೀನರ್ ಆದ ಸೇವೆ ಮಲ್ತೊಂದುಲ್ಲೇರು ಅರೆಗಳು ಒಂಜಿ ಮಲ್ಲ ಚಪ್ಪಾಲೆ ದೊಟ್ಟಗು ಮಿತ ಚಾವಡಿಗೆ ತೊಂದು ಬಣ್ಣ ಬಣ್ಣದ ಕೇಳೋದಿಲ್ಲ ಅಂಚನೆ ತುಳುನಾಡ ಸಂಸ್ಕೃತಿ ದಾದಂದು ಕೇಂದ್ರ ನಮ್ಮ ಇಲ್ಲಗಿ ಏರಾಂಡಲ ಬಿಂಡೇರು ಬತ್ತಿರಂದಾಂಡ ನಮ್ಮ ಸುರುಕು ಆಕ್ಲೆಗೆ ಮಾನಾದಿಗೆ ಮಲ್ಪಣು ಆಕ್ಲೆಗೆ ಮರ್ಯಾದಿ ಕೊರ್ಬಿನಂಚಿನ ಸಂಸ್ಕೃತಿ ಎಲ್ಲಿಯ ಕಾಲಡೆ ನಮಗೆ ಕಲ್ಪಾದ ಕೊಡ್ತೀರಿ ಇನಿ ಈ ಪೊರ್ಲ ಚಾವಡಿಗೆ ನಮಕರಿ ಬಿಂಡೇರಾದ ಬೈದಿನಾರಿ ವಾಸುದೇವ ಉಡುಪ ದಯದೀದೆ ಒಂಜಿಗಳಿಗೆ ಆರೆ ಮಿತ್ತ ಚಾವಡಿಗೆ ಬರೋಡು ಬಣ್ಣಕ್ಕೆ ಒಂದಲ್ಲ ಮೇರೋರಿ ಬಾರಿ ಮಲ್ಲ ಆಸ್ಟ್ರಾಲಜರ್ ಅಂಚನೆ ಒಂಜಿ ಪುರೋಹಿತರು ತಂತ್ರಿ ಆದಲ್ಲೇರು ದಯ ಮಲ್ತದೆ ಈನ ಪಾದಸ್ಪರ್ಶ ಮಿತ್ತ ಚಾವಡಿಗೆ ಒಂಜಿಗಳಿಗೆ ಬರೋಡು ಬಣ್ಣಕ್ಕೆ ಅನ್ನೋದಿಲ್ಲ ಪಲಿಮಾರಡೆ ಪುದರ್ ಪೂಜ ಅಂಚಿನ ಒಂಜಿ ಜ್ಯೋತಿಷರು ಲಕ್ಷ್ಮೀನಾರಾಯಣ ಆಚಾರ್ಯರನ್ನ ಬಾವೆ ಬೇರೆ ನಾವು ಬೈದಿನಾರೆ ಬೈದಿ ಬಿನ್ನೆರಿಗೆ ಮರ್ಯಾದೆ ಕೊರ್ಬಿನಂಚಿನ ಸಂಸ್ಕೃತಿ ಒಂದು ನಮ್ಮ ತುಳುನಾಡ ಸಂಸ್ಕೃತಿ ಮಲ್ಲ ಚಪ್ಪಾಲೆ ತೊಟ್ಟು ದಯದೇ ಇದೆ ದಯಮಲ್ತು ಮಾತಾ ಬಿನ್ನೇರು ಒಂಜಿಗಳಿಗೆ ನಿಕ್ಕಲ ಜಾಗುಡು ಕುಲ್ಲೋಡು ಬಣ್ಣದಕ್ಕೆ ಏನಂದೊಲ್ಲೆ ಮೊದಲೇ ಜೀವನ ಪಂಡ ಇನ್ನಿತ್ತ
ಸಮಾಜೋಡು ಎಂಚಾತನ ಪಂಡ ನಮ್ಮ ನೀರಿದ ಮಿತ್ತದ ಗುಲ್ಲೆ ಪುಡಾರಂಡಲ ಒಂತು ಪೊರ್ತು ಸಮಯದ ತೊನುಗೆ ಅಂಡ ಮಾನವನ ಇನಿತ ಜೀವನ ಎಂಚಾತನ ಪಂಡ ವಾ ಸಂದರ್ಭ ವಾ ಗಳಿಗೆ ಏರು ಎಂಚಿನ ಪನ್ಪಣ ಇನಿ ಲೋಕಡು ಏರಿಗಳ ತಿರಿಯಂದಿನಂಚಿನ ಒಂದು ವಿಷಯ ಆದುಕೊಂಡು ಸಾವು ಜನನ ಬೊಕ್ಕ ಮರಣ ಒಂದು ಮಾನವ ಜನ್ಮದ ಪ್ರತಿಯೊರಿಯಗ್ಲ ಅವು ಜನನ ಆಯ್ಬೊಕ್ಕ ಮರಣ ಖಂಡಿತ ಅಂಡ ಜನನ ಬೊಕ್ಕ ಮರಣದ ನಡುಟು ಆ ಜೀವನ ಪನ್ಪಿನೇನೆ ನಮ್ಮ ಎಂಚಾವೇನು ಕೊನಪ ನಮ್ಮ ಜೀವನಡು ನಮ್ಮ ಕರ್ತವ್ಯಲು ದಾದ ನಮ್ಮ ಎಲ್ಲಿಯ ಪೋದು ಮಲ್ಲ ಬೊಕ್ಕ ನಮ್ಮ ಜೀವನಡು ನಮ್ಮ ದಾದ ಮಲ್ಪಡು ಸಾಧನಲೆ ಆದುಪಡು ಪರಿಶ್ರಮ ಆದುಪು ಇಜಿಂದಂಡ ಸಮಾಜ ಸೇವೆ ಆದುಪು ಎಂಚಿನಲ್ಲ ಆ ಸೇವೆನೇ ಇನಿ ಲೋಕಗೂ ನಮ್ಮನ್ನು ಮುಟ್ಟವನಂಚಿನ ಕೆಲಸ ಮಲ್ಪುಂಡು ಈ ಪಾತ್ರ ದಾಯಕ ಪಣೊಂದುಂಡೆ ಅಕ್ಟೋಬರ್ 21 ನಮಕ್ ಮಾತೆರ್ಲ ತೆರಿಲೆಕ್ಕನೆ ಒಂಜಿ ಕಿನ್ಯ ಪ್ರಾಯದ ಒಂಜಿ ಜೀವ ಮಾತೆರನ್ನ ಬುಡ್ದು ಇನಿ ಆ ದೇವೇರ್ನ ಪಾದ ಸೇರಂಡು ದಾಯಕಂದಕ್ಕೆ ಎಂಡಡ ಲೋಕಡು ಒಂಜಿ ವಿಷಯ ಪನ್ಪೆರಿಗೆ ದಾದನ್ ಪಂಡ ಕೃಷ್ಣದೇವರನ ಒಂಜಿ ಶಾಸ್ತ್ರಡು ಓಲ ಓದಿದಿನ ಎಂಕ ನೆನಪು ಎಂಚಿನಂದಕ್ಕೆ ಎಂಡಡ ನಿಖಲು ದಿನನಿತ್ಯ ಎನ್ನ ಸೇವೆ ಮಲ್ಪಡೆ ಎಂಕ್ ದೀಪ ಪೊತ್ತಾದು ಎಂಕು ಪ್ರಾರ್ಥನೆ ಮಲ್ತದೆ ಎಂಕ್ ನಿಖಲು ಪೂರ ಕೊರ್ಪುನ ಹಿಡ್ದು ಜಾಸ್ತಿ ನಿಖಲು ಸಮಾಜ ಸೇವೆ ಮಲ್ಪಲೆ ನನ್ನೋರಿಯಾಗ ಉಪಕಾರಿ ಆದ ಬದುಕಲೆ ನಿಖಲು ಮಲ್ಪುನಂಚಿನ ಆ ಬೇಲೆ ಎಂತೂದು ಯಾನು ನಡತೊಂದು ನಿಖಲ್ ನಡೆ ಬರ್ಪೆ ಅದಕ್ಕೆ ಎನ್ನಲ ಭಕ್ತಿ ಆಯ್ನಿಕ ಎನ್ನ ಜನ್ಮ ಸಾರ್ಥಕ ಪನ್ಪಿನ ಒಂಜಿ ಸಾರ್ ಇನಿ ಪುನೀತ್ ರಾಜ್ಕುಮಾರ್ ಆ ಮಲ್ತಿನ ಬೇಲೆನೆ ದೇವರಿ ಖಂಡಿತ ತೂವರೆ ಬತ್ತಿನಾರೆ ನನ್ನ ಈ ಲೋಕನ ದೀವಯ ಪನ್ಪಿನ ಮೆಸೇಜ್ ತನ್ನೊಟ್ಟಿಗೆ ಇಲ್ಲ ತಂದು ಪೋಯರು ಅಂಚಿನ ಒಂಜಿ ಮಹಾನ್ ಆತ್ಮ ಇನಿ ದೇವರನ ಪಾದಡುಂಡು ಒಂಜಿ ನಿಮಿಷ ನಿಕ್ಕಲು ಮಾತೆರ್ಲ ಲಕ್ಕದುಂತದು ಆ ಒಂಜಿ ಜೀವಗೂ ಶ್ರದ್ಧಾಂಜಲಿ ಕೊರಡು ಪಂಡದೆ ಮಾತಾ ತುಳು ಅಪ್ಪೆ ಜೊಕ್ಕಲೆಡ ಯಾನೆ ಕೇನೊಂದುಲ್ಲೆ ಸೊಲ್ಮೆಲು ತುಳುನಾಡು ರಡ್ಡು ಮುತ್ತುಲು ಪೊರ್ಲುಡು ಮೆನ್ಕೊಂದು ಕಡಲ ಕಿರಾಣ ಹಿಡಿದು ಬರ್ತದೆ ಮುತ್ತು ಪಾವಿತ್ರತೆ ಆದ ಇನಿ ಪದ್ಮಶ್ರೀ ಪದ್ಮವಿಭೂಷಣ ಪನ್ಪಿನ ಪುದರ್ಣದೆ ತೊಂಡೇರು ಈ ಸಂದರ್ಭಡು ಅಕ್ಲೆಗಲ ನಮ್ಮ ಒಂಜಿ ಮಲ್ಲ ಚಪ್ಪಾಲೆದೊಟ್ಟಗ ಡಾಕ್ಟರ್ BM ಹೆಗಡೆ ಬೊಕ್ಕ ಹರೆಕಲ ಹಾಜಪ್ಪರು ಏರೆಂದು ಪಂಡದು ಮರಣಿ ಮುಟ ಏರೇ ಗೊತ್ತು ಜಾಂಡಲ ಇನಿ ಪದ್ಮಶ್ರೀ ದೇತೊನ್ನ ಬೆರಿಕ 6 ಮಲ್ದಿನಂಚಿನ ಸಾಧನೆ ಪ್ರತಿಯೊಂದು ಬಾಲೆಗಳ ಇನಿ ಗೊತ್ತಾದು ಪೋಂಡು ಅಂಡ ಆರೆ ಯಾನು ದುಂಬು ಪೋದು ಎಂಕಿಂಚಿನ ಸಾಧನೆ ತಿಕ್ಕೋಡು ಪಂಡದಾರು ಪರಿಶ್ರಮಡು ಮಲ್ದಿನಂಚಿನ ಬೇಲೆತ್ತ ಅಂಡ ಆರೆ ಮಾನವ ಜನ್ಮ ಬತ್ತಿಯೊಕ್ಕ ನಮ್ಮ ದಾದ ಮಲ್ಪೊಡು ಪಂಡದು ತೆರಿಪೊಂದು ತನಕ ಆಯ್ನಿನ ಸೇವೆ ಮಲ್ತೊಂದು ಪೋಯರು ಇನಿ ಬಾರಿ ಮಲ್ಲ ಒಂಜಿ ಸೇವೆ ಮಲ್ತದೆ ಇನಿ ಎಲ್ಯ ಕೆಲಸದ ಮಿತ್ತಡು ಮಲ್ಲ ಸಾಧನೆ ಮಲ್ತೆ ಪದ್ಮಶ್ರೀ ಪ್ರಶಸ್ತಿ ತೊಂಡೇರು ಕುಡೋರ ಮಲ್ಲ ಚಪಾಲ ದೊಟ್ಟುಗು ಲೇಸನ ತುಮಕೊಂಡೊಂದು ನಿಖಲ ಮಾತೆ ನಾನು ದೊಟ್ಟುಗು ಬಂದುಲೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೇರು ಇನಿ ಭಾರತೀಯ ಸಾಮಾಜಿಕ ವೇದಿಕೆದ ಅಡಿಟ್ ಬರೋಡು ತುಂಬು ಎಂಕಲು ಓಮಾನ್ ತುಳುವೇರು ಪಂಡದು ಕರೆನ ಕೆಲವು ವರ್ಷದಿಂಚಿ ಮೂಲು ಕೆಲವು ನಮೂನೆದ ಲೇಸನ್ ಮಲ್ತೊಂತೆ ಈ ವಿಷಯದ ಅದನ್ನು ಪನ್ಪ ದಾಯಕ ಪನ್ಪೆಂದಕ್ಕೆ ಎಂಡಡ ಮಾನಾದಿಗೆ ದ ಒಂಜಿ ಲೇಸನ್ ಎಂಕುಲು ಇನಿತ ದಿನಕುಲ ದೀತ ಆಂಡ ಈ ಲೇಸ ದಿಯೋಡು ದುಂಬುಲ 2017 ಸುರುತ್ತ ವರ್ಷ ಎಂಕುಲು ಈ ಲೇಸ ಮಲ್ಪನಗ ಈ ಊರುಡು ஒரு ಏರಗಾಂಡ್ಲ ಒಂಜಿ ಹಿರಿಯ ತುಳುವೆರೆಗೆ ಮಾನಾದಿಗೆ ಮಲ್ಪಡು ಪನ್ಪೆನ ಅಭಿಲಾಷ ಎಂಕಲ ಪುಟ್ಟನಾಗ ಸುರುಕು ಎಂಕಲಿಗೆ ತೋಜು ಬತ್ತಿನಿ ಗೌರವಾನ್ವಿತ ಡಾಕ್ಟರ್ ಶೇಖರ್ ಸಾಲ್ಯಾನ್ರಿ ஒரு ಹಿರಿಯ ತುಳುವೆ ಆದ ಈ ಊರುಡು ಸಮಾಜ ಸೇವೆ ಮಲ್ತೊಂದು ಡಾಕ್ಟರ್ ಆದ ವೃತ್ತಿಪರ ಜೀವನದೊಟ್ಟುಗಳ ಸಮಾಜ ಸೇವೆ ಮಲ್ತೇನೆ ಮಲ್ಲ ಸಾಧನೆ ಮಲ್ತಿನ ಅಂಚಿನ ಅರೆಗೆ ಎಂಕಲ್ ಒಮಾಂಡೊಂಜಿ ಪೆರ್ಮದ ತುಳುವೇರು ಪನ್ಪಿನ ಸಾಧನೆ ಎಂಕಲ್ನ ಪರವಾದ ಎಂಕಲೊಂಜಿ ಪ್ರಶಸ್ತಿ ಕೊಡ್ದಾರ ಮಾನಾದಿಗ ಮಲ್ತ ಅಂಚನೆ 2017 ಕುಡ್ಲ ಫ್ರೆಂಡ್ಸ್ ಮಸ್ಕತ್ ಐದೊಕ್ಕ ಮಂಗಳೂರು ಒಳಗ ಸುಹಾರ್ ಅಂಚನೆ ಒಮಾನ್ ಬಿಲ್ಲವಸೆ ಆಗಲು ಮಲ್ದಿನಂಚಿನ ಎಲ್ಲೆಲ್ಲ ಸಾಧನೆಲು ದಾದಂದು ಕೇಂದ್ರ ನಾಟಕ ಸಂತೆ ಆದುಪು ಯಕ್ಷಗಾನ ಆದುಪು ಅವೇನು ಪೂರ ಲೆತ್ತೊಂಬತ್ತದು ಈ ಊರುಡು ಕಲಾಸೇವೆ ಮಲ್ದಿರ ಪಂಪಿನ ಒಂಜಿ ಅಕ್ಲಿನ ಪುಗಾರ್ತಿನ ಅಕ್ಲೆ ಕೊರ್ದು ಮಾನಾದಿಗ ಮಲ್ತ ಐದು ಬೊಕ್ಕ
2017 ಎಂಕ್ಲು ಕ್ರಿಕೆಟ್ ಟೂರ್ನಮೆಂಟ್ ಮಲ್ತ ಕ್ರಿಕೆಟ್ ಟೂರ್ನಮೆಂಟ್ ಮಲ್ಪನಾಗ ತುಳುನಾಡದ ಪೆರ್ಮೆದ ಜೋಕುಲು ಒಮಾನ್ದ ಕ್ರಿಕೆಟ್ ಟೀಮ್ಡು ಗೊಬ್ಬೊಂದುಲ್ಲೇರು ಪನ್ಪೆನ ಎಂಕ್ಲೆಗ್ ಮನವರಿಕೆಗೆ ಬತ್ತಂಡೆ ಆ ಜೋಕ್ಲೆಲ್ಲ ತೊಂಬತ್ತದೆ ಅಕ್ಲೆಗ್ ಮಾನಾದಿಗೆ ಮಲ್ಪಡು ಒಮಾನ್ ಡುಪ್ಪನ ಪೆರ್ಮೆದ ತುಳುವೇರು ಪಂಡದು ಅಕ್ಲಿನ ಎಂಕುಲು 4 ಜನಕ್ಕೆ ತೊಜಿಪೋಡು ಪಂಡದೆ ಆ ಸಮಯಡು 7 ಜನ ತೊಂಬತ್ತದೆ ಇತ್ಯ ಇಪ್ಪನ ಕೆಲವೇರು ಗರ್ನಿಯರ್ನ ಮುಖೇನ ನಮ್ಮ ವಾದಿಕ ಬೇಡದ ಗ್ರೌಂಡ್ ಅಕ್ಲಿಗೆ ಮಾನಾದಿಗೆ ಮಲ್ತಿನ ಅಕ್ಲು ಏರಿಂದ ಕೇಂದ್ರಡ ತೃಪ್ತಿ ಸುದೀಪ್ ಸಾಲ್ಯಾನ್ ನ್ಯೂ ಪ್ರಕಾಶ್ ಪೂಜಾರಿ ಪ್ರಿಯಾಂಕಾ ಮೆಂಡೋನ್ಸ ಭವ್ಯ ಹರೀಶ್ ಶೆಟ್ಟಿ ಪ್ರಥಮೇಶ್ ಸಂತೋಷ್ ಕುಂಬ್ಲೆ ಮೆರಿಟಾ ಪಿಂಟೋ ಡಿಸೋಜ ಸಾಕ್ಷಿ ವಿಜಯ್ ಶೆಟ್ಟಿ ಒಕ್ಲೆಗೆ ಒಮಾನ್ದ ಪೆರ್ಮೆದ ತುಳುವೇರು ಪನ್ಪಿನ ಪಟ್ಟ ಕುರಿದು ಆಕ್ಲೆಗೆ ಎಂಕಲು ಪೊರ್ಲುಡು ಮಾನಾದಿಗೆ ಮಲ್ತ 5 ಬೊಕ್ಕ 2020 ಗಾಯನ ಕ್ಷೇತ್ರಡು ಪುದರ್ಪಡೆ ಇನ್ನಂಚಿನ ಪುತ್ತೂರು ನಮ್ಮ ಪೆರ್ಮೆದ ಜಗದೀಶ್ ಆಚಾರ್ಯ ಮೇರೆಗೆ ತುಳುನಾಡ ಗಾನಗಂಧರ್ವ ಪನ್ಪಿನ ಪ್ರಶಸ್ತಿ ಕೊರಿಯ ದೇವರನ ದಯಟು ಇನಿ ಅವೇ ಒಂಜಿ ಪ್ರಶಸ್ತಿಡು ಆರಂಜ ಆ ಪುದರ್ಡು ಇನಿ ತುಳುನಾಡು ಮೆಂಚೊಂದುಲ್ಲೇರು 5 ಬೊಕ್ಕ ತುಳು ಭಾಷೆ ಬುಲೆಯೋಡು ಒಮಾನಡು ಪಂಡಿತೆ ಎಂಗ್ಲೆಗೆ ಸದಾಕಾಲ ಸಹಕಾರ ಮಲ್ತಿನ ಆತ್ಮೀಯರಾಯನ ನಮ್ಮ ಹಿರಿಯರು ಡಾಕ್ಟರ್ ಸತೀಶ್ ನಂಬಿಯಾರ್ ಸರ್ ಆರೆಗ್ಲ ಎಂಕುಲು ದಯಕ್ ಬಂಡ ಇನಿ ಭಾರತೀಯ ಸಾಮಾಜಿಕ ಪೋದು ಒಮಾನ್ ತುಳು ಇರ್ಬೋದು ಭಾರತೀಯ ಸಾಮಾಜಿಕ ದಾಟಿ ನಮ್ಮ ಇನಿ ತುಳು ಭಾಷೆ ನೊಂದನೆ ಆತನಿಂದ ಆಯ್ಕೆ ಎಂಗ್ಲೆಗೆ ಫುಲ್ಲು ಆ ಸಮಯಡು ಓಮಂಡುಪ್ಪನ ಮಾತಾ ಹಿರಿಯ ತುಳುವೇರುಳ್ಳೇರು ಅವು ಸಶನ್ಯ ಆದಪ್ಪು ಡಾಕ್ಟರ್ ಅಂಚನ ಆದಪ್ಪು SK ಪೂಜಾರ್ಲ ಆದಪ್ಪು ಶಂಕರ್ ಶೆಟ್ರ ಆದಪ್ಪು ಇಂಜಿನ ಹಿರಿಯ ತುಳುವೇರು ದುಂಬು ಎಂಗ್ಲಿಗೆ ಮಾರ್ಗದರ್ಶನ ಪ್ರಕಾರ ಎಂಕಲು ಪೋದು ಇನಿ ತುಳುಕೂಟ ಮೂಲ ಆತನ ಅರೆಗಲ ಒಂಜಿ ಮಲ್ಲ ಚಪ್ಪಾಲ ತೊಟ್ಟುಗು 2021 ಈ ಪುಣ್ಯಭೂಮಿಗೆ ಒಂಜಿ ವ್ಯಕ್ತಿ ವೈದ್ಯರು ಏರಿಂದ ಕೆಂಡಡ ಸುಂದರ ಮೂಡಬಿದ್ರಿ ಮೇರು ತುಳು ಭಾಷೆ ಉರಿಯೋಡು ಪಂಡದು ಕರಿನ 40 ವರ್ಷೋಡ್ದಿಂಚಿ ಬೊಂಬೈದ ಊರುಡು ನಾಟಕ ಕ್ಷೇತ್ರಡು ನಾಟಕನು ಬುಳಿಪಾಯನಂಚಿನ ಒಂಜಿ ವ್ಯಕ್ತಿ ಅಂಚಿನ ವ್ಯಕ್ತಿ ಎನ್ನಿ ಯಾರನ್ನ ಜೀವನಡು ಜೋಕುಲೊಟ್ಟಿಗೆ ಬರ್ತದೆ ಓಮಾನ್ದ ಊರು ಉಪನಂಚಿನ ವಿಷಯ ತೆರೆದು ಅರೆಗಲ ಒಂಜಿ ಪೊರ್ಲುದ ಆನ ಸಾಧನೆಗೆ ಬೋಡದೆ ಒಂಜಿ ಮಾನದಿಗೆ ಮಲ್ತೆ ಇಂಚ ಪೂರ ಮಲ್ತಿನ ಪೂರ ತುಳು ಅಪ್ಪೆ ಜೋಕುಲ ಒಂದು ಪೂರ ನಿಖಲ ಸಹಕಾರ ಮಲ್ಲ ಚಪ್ಪಲದೊಟ್ಟಿಗೂ ನನ್ನ ತುಂಬುಗಲ ಈತ ಒಂದೇ ವೇದಿಕೆಡು ಕೆಲವರಿಗೆ ಮಾನಾದಿಗೆ ಮಲ್ಪರುಲ್ಲ ಸುರುಕಾದೆ ಉದಿಪನೆಗೆ ಪಜ್ಜದೆ ಒಂದುಲ್ಲೆ ದಯಮಲ್ತೆ ಇತ್ತೆ ಲೇಸಿನ ಉದಿಪನೆ ಮಲ್ಪಡು ಉದಿಪನೆ ಆಯ್ನ ಬೆರಿಕೆ ಮಾನಾದಿಗೆದ ಪುರುಪುಗ ದುಂಪದು ದಯಮಲ್ತೆ ದಯವಿಟ್ಟು ರಾಮ್ಕಿ ಸರ್ ದೀಪ ಬೆಳಗಿಸಿ ಮಾತೆಲ್ಲ ಗಣ್ಯರು ದುಂಬು ಹೊರಡು ಪಣದು ಕೇಳೋದಿಲ್ಲ ದೀಪ ಬೆಳಗೊಂದು ಮೊಲ ಚಪಾಲದೊಟ್ಟಿಗೆ ತುಳುನಾಡ ತುಡರೆ 2021 ತುಳುವೇರಿನ ಪರ್ಬ ಪೊರ್ಲಗಂಡದ ಪರ್ಬದ ಈ ಲೇಸನೆ ಮಲ್ಲ ಚಪ್ಪಾಲದೊಟ್ಟಿಗೆ ದೀಪಾವಳಿ ತುಡರ ಪರ್ಬದ ಪರವಾದ ಮಲ್ಪಣಂಚಿನ ಪೊರ್ಲಗಂಡದ ಲೇಸೆ ತುಳುನಾಡ ತುಡರೆ 2021 ಅಕ್ಕ ಯಾವುದು ಕೈಟಿತ್ತಿನ ಧೂಳು ಕುಡುಪನ ಸಮಯ ಮಲ್ಲ ಚಪ್ಪಾಲದೊಟ್ಟು ಖಂಡಿತ ಉದಿಪನೆ ಗಣ್ಯರಿಗೆ ಮೊದಲೇ ದೀಪ ಬೆಳಗಡೆ ಉದುಪನಾಂಡೆ ಒಮಾಂದ ಊರುಡು 7 ಕಡಲೆ ಕಡತು ಬತ್ತಿನ ಈ ಊರುಡು ನಂದಾದೀಪ ಅದು ಬೆಳಗುನಂಚಿನ ಈ ತುಡರೆ
ಮಾತ ತುಳುವಪ್ಪೆ ಜೋಕಲ್ನ ಬಾಲಡು ನಂದಾದೀಪ ಅದು ಬೆಳಗದು ಬರ್ಪಿಂಚಿನ ಕತ್ತಲೆ ಏಯ್ನತ್ತನಾಲ ಅವಿನ ದೂರ ಪಾಡಾದೆ ರಕ್ಷಣೆ ಮಲ್ಪಡ ಪಂಡದೆ ಆರಾಧ್ಯ ಮೂರ್ತಿ ಅಪ್ಪೆ ಉಳ್ಳಾಲ್ದಿರ ಪ್ರಾರ್ಥನೆ ಮಲ್ತೊಂದು ಇತ್ತೆ ಸುರುಕಾದೆ ಮಾನಾದಿಗದ ಸಂದರ್ಭ ಬಂದುಲೆ ಒಮಾಂದ ಊರುಡು ನನ್ನ ದುಂಬುಗು ಎಂಗುಲು ಪ್ರತಿ ವರ್ಷಲ ಆ ದೇವರ ಕೊರ್ತಿನ ಯೋಗ ಆಯುರ ಆರೋಗ್ಯ ಇತ್ತಿನ ಸಮಯ ಒಮಾನ್ ತುಳುಕೂಟ ಇಂಚೆನೆ ಬುಲೆವಡು ವೇದಿಗಡೆ ಇತ್ತಿನ ಮಾತಾ ಗಂಡಿಯರ್ನ ಏಪಲ ಎಂಕ್ಲೆಗೆ ಆಶೀರ್ವಾದ ಸದಾಕಾಲ ಪಡು ಆಕಲ್ನ ಸಂಪೂರ್ಣ ಸಹಕಾರ ಎಂಕ್ಲೆಗೆ ಬೋಡು ಅಂಚೆನೆ ಪಜ್ಜೆಗಳ ಆಕಲ್ನ ಅಭಿಪ್ರಾಯಲು ಮಾರ್ಗದರ್ಶನ ಈತ್ ಪೂರ್ತಿ ಎಂಕ್ಲೆಗೆ ಎಂಚೆ ಕೊರೊಂದು ಬತ್ತಿರ ನನದುಂಬುಗಳ ಆಕಲ್ನ ಮಾರ್ಗದರ್ಶನ ಎಂಕ್ಲೆಗೆ ಅಗತ್ಯ ಪನ್ಪಿನ ಪಾತಿರ ಪನೊಂದು ಒಮಾನ್ದ ಊರುಡು ತುಳು ಬುಳೆಪಾರೆ ನನ್ನ ದುಂಬುಗೆ ಏರಾಂಡಲ ಒವೇ ಜಾತಿ ಮತ ಭೇದ ಪನ್ಪನ ತುಳುವೆರನ ಚಾವಡಿಡ್ದ ಅಂತೆ ಭಾಷೆ ಬುಲೆಪ್ಪುಗು ಏರೇರೆ ಮೂಲು ಆಯ್ತ ಪಿರಾಡು ಬೆನ್ಪೆರ ಅಂಚಿನಕ್ಲೇನೆ ನಾಡದು ಬತ್ತದೆ ಈತ್ ಪೋರ್ತ ಆತಿನ ನನ್ನ ದುಂಬುಗು ಮಲ್ಪನಕ್ಲೇನೆ ಅಂಚೆನೆ ಅಕ್ಲೆಗೆ ಕಡಲ ಎರದ ತುಳುವ ಮುತ್ತು ಪನ್ಪಿರ ಒಂಜಿ ಬಿರ್ದಿನ ಕೊರ್ರೆ ಎಂಕಲು ಶುರು ಮಲ್ತೊಂದುಲ್ಲ ಐಕೆ ಈ ಬಿರ್ದು ಖಾಲಿ ನಮ್ಮ ಭಾಷೆ ಬುಲೆಚಿಲಿಗೆ ಮಾತ್ರ ಸಂದರ್ಭ ಅಕಲು ಏಳು ಕಡಲ ಕಡತ ಬತ್ತಿ ಬಕ್ಕಲ ನಮ್ಮ ತುಳು ಭಾಷೆನ ಬುಳೆ ಪೆರೊಂದಿಲ್ಲ ಐಕೆ ಬೊಡದೆ ಕಡಲ ಎರದ ತುಳುವ ಮುಸ್ತು ಪನ್ಪಿನ ಪ್ರಶಸ್ತಿ ಕೊರೊಂದಿಲ್ಲ ಅಂಚನೆ ಒಂದೇ ಕ್ಷೇತ್ರಡು ಕೆಲವು ನಮ್ಮ ತುಳುವೆರು ಬೇತೆ ಬೇತೆ ಕ್ಷೇತ್ರಗಳು ಮಿಂಚೊಂದುಲ್ಲೇರು ಎಂಕಲು ನಮ್ಮ ಸಮಿತಿ ದೊಡ್ಡ ಪೂರಕ್ಕೆ ಎನ್ನಗ ಅವು ಸಾಹಿತ್ಯ ಕ್ಷೇತ್ರ ಆದುಪು ಕ್ರೀಡಾ ಕ್ಷೇತ್ರ ಆದುಪು ಶೈಕ್ಷಣಿಕ ಕ್ಷೇತ್ರ ಆದುಪು ಓವೇ ಕ್ಷೇತ್ರಡ್ಲ ಜೋಕುಲುಲ್ಲೇರ ಹಿರಿಯರುಲ್ಲೇರ ಅಂಚಿನಕ್ಲೇನು ಪೂಲ ನಾಡು ಬರ್ತದೆ ಏರಾಂಡಲ ನಮ್ಮ ಒಮಾನ್ದ ಊರುಂಡು ಏರಾಂಡಲ ಪ್ರತಿಫಲಿಸಿನಂಚಿನ ಬೇಲೆ ಮಲ್ತೊಂದು ತೆರಡ ಈಜಿಂದಾಂಡ ಆ ಕ್ಷೇತ್ರಗಳು ಬುಲೆಪನಂಚಿನ ಜೋಕ್ಲೇನು ನಾಡ್ದು ಬರ್ತದೆ ಅಕ್ಲೆಗೆ ಒಮಾಂಡೆ ತುಳುವ ಬೊಳ್ಳಿ ಪನ್ಪಿನ ಪಟ್ಟ ಆ ಪದಕ ಕೊರಡು ಪಣದ ಎಂಕಲು ಇತ್ಯರ್ಥ ಮಲ್ದ ಈ ರಡ್ಡೆ ಪ್ರಶಸ್ತಿ ಪ್ರತಿ ವರ್ಷಲ ನಾನು ಮಲ್ಪರಲ್ಲ ಈ ವರ್ಷದ ಸುರುತ ಕಡಲಾಯರದ ತುಳು ಮುತ್ತು ಪ್ರಶಸ್ತಿಗೆ ಭಾಜನರಾನಾಯ್ರು ನಮ್ಮಾರೆ ಹಿರಿಯರಾಯನ SK ಪೂಜಾರ್ಲಿ ದಯ ಮಲ್ತದೆ ಅರೆನೆ ಮಿತ ಚಾವಡಿಗೆ ತೊಂಬರಡು ಪಣದಲ್ಲಿ ಕೇಳುದಿಲ್ಲ ಮಲ್ಲ ಚಪ್ಪಾಲೆ ದೊಟ್ಟಗು ಕರಿನ 34 ವರ್ಷದಿಂಚಿ ಒಮಾನ್ದ ಊರುಡು ಈತೊಂದು ಇಪ್ಪನಂಚಿನ ಒರಿ ಹಿರಿಯ ವ್ಯಕ್ತಿ ಶ್ರೀಯುತ ಗೌರವಾನ್ವಿತ SK ಪೂಜಾರ್ಲು దయచేసి SK పూజార్లు పీటొడుకులోడు పండుగ కేనుందులే మొల చెప్పాలి దొట్టుకు SK పూజార్లు ಮೇರೆಗೆ ಇನ್ನಿತ ಉದಿಪನದ ಅತಿಥಿ అయిన GV ರಾಮಕೃಷ್ಣ ಸರ್ ಶಾಲು ಪಾಡ್ದು ಬಂಧುಗಳ ದಯದಿದೆ ಸಾಧಕರಿಗೆ ಒಂಜಿ ಮಲ್ಲ ಚಪ್ಪಲ ಅಣಿಕಲ್ನ ಅಂಚನೆ ಡಾಕ್ಟರ್ ಸತೀಶ್ ನಂಬಿಯಾರ್ ಸರ್ ಅವರಿಗೆ ಫಲಪುಷ್ಪವನ್ನು ಕೊರಡು ಶಶಿಧರ್ ಶೆಟ್ರೆ ಅವರಿಗೆ ಆನ ಬಿರ್ತದ ಮಾನಾದಿಗೆದ ಆ ಓಲೆನು ಕೊರಡು ಅಂಚನೆ ಅಬ್ಬಾಸ ಉಚ್ಚಿಲ್ಲ ಬೇರೆಯವರಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತದ ಮುಡಿ
ಒಂದುಲೆ ಆ ಬಿರ್ದದ ಪೇಪರ್ಡ್ ಐಡ ಬರವುಡು ದಾದಾ ಬರೆತೇರು ಪನ್ಪಿನೇನೆ ಯಾನೆ ಎಂಕಲ್ನ ಕಜಂಜಿ ಆಯ್ನ ಸುಧೀರ್ ಶೆಟ್ರೆ ಓದರೆ ಪನ್ನಂದುಲ್ಲ. ಹಲೋ ಚೆಕ್. ಕಡಲಾಯರದ ತುಳುವ ಮುತ್ತು 2021 ಶ್ರೀ ಎಸ್ ಕೆ ಪೂಜಾರಿ ಬಿರ್ದುದ ಮಾನಾದಿಗೆ. ಶ್ರೀಯುತ ಎಸ್ ಕೆ ಪೂಜಾರಿ 1976ರಲ್ಲಿ ಪ್ರಥಮ ಬಾರಿಗೆ ಈ ಒಮಾನ್ ನಾಡಿಗೆ ತನ್ನ ಮೊದಲ ಹೆಜ್ಜೆ ಇಡುತ್ತಾರೆ. ಬಂದ ಪ್ರಥಮ ಸಮಯದಲ್ಲಿ ಒಂದು ಖಾಸಗಿ ಕಂಪನಿಯಲ್ಲಿ ತನ್ನ ವೃತ್ತಿ ಜೀವನವನ್ನು ಆರಂಭಿಸುತ್ತಾರೆ. ತದನಂತರ 1986ರಲ್ಲಿ ತನ್ನ ಸ್ವಂತ ಉದ್ದಿಮೆಯನ್ನು ಒಮಾನ್ನಲ್ಲಿ ಪ್ರಾರಂಭಿಸುತ್ತಾರೆ. 1984ರಲ್ಲಿ ಪ್ರಥಮ ಬಾರಿಗೆ ತುಳುಕೂಟ ಒಮಾನ್ ಇದರ ಸದಸ್ಯರಾಗಿ ತಮ್ಮ ಸೇವೆಯನ್ನು ಪ್ರಾರಂಭಿಸುತ್ತಾರೆ. ತದನಂತರ 1990ರಲ್ಲಿ ಸಾಂಸ್ಕೃತಿಕ ಜಂಟಿ ಕಾರ್ಯದರ್ಶಿಯಾಗಿ ತಮ್ಮ ಕೆಲಸವನ್ನು ತುಳುಕೂಟದೊಂದಿಗೆ ಆರಂಭಿಸುತ್ತಾರೆ. ತಮ್ಮ ಕಾಲಾವಧಿಯಲ್ಲಿ ಆಟೋಟ ಸ್ಪರ್ಧೆ, ನಾಟಕ, ಯಕ್ಷಗಾನ ತುಳುಕೂಟದಲ್ಲಿ ಸಮಿತಿಯೊಂದಿಗೆ ಆಚರಿಸಲಾಯಿತು. 2009 ಒಮಾನ್ ಬಿಲ್ಲವ ಸಮಿತಿಯ ಸ್ಥಾಪಕ ಸದಸ್ಯರಲ್ಲಿ ಒಬ್ಬರಾಗಿ ಕಾರ್ಯನಿರ್ವಹಿಸಿದರು. ಕಳೆದ 5 ವರ್ಷದಿಂದ ಮಸ್ಕತ್ ಗಣೇಶೋತ್ಸವ ಸಮಿತಿಯ ಅಧ್ಯಕ್ಷರಾಗಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಇಂಚಿತ್ತಿ ಸಾಧನೆ ಮಲ್ದಿನ ಗೌರವಾನ್ವಿತ ಶ್ರೀ ಎಸ್ ಕೆ ಪೂಜಾರಿ ಮೇರೆನ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೇರ್ ಮಲ್ಪನ ತುಳುನಾಡ ತುಡರ್ 2021 ಲೇಸ್ದ ಒಮಾನ್ದ ಸಮಸ್ತ ತುಳು ಅಪ್ಪೆ ಜೋಕಲನ ಎದುರು ಕಡಲಾಯ ತುಳುವ ಮುತ್ತು ಪನ್ಪಿನ ಬಿರ್ದು ಕೊರ್ದು ಮಾನಾದಿಗೆ ಮಲ್ತೊಂದುಲ್ಲ ಬಂದುಲ ನಿಕಲ್ನ ತಾಟಿದ ದಡಿಟ್ ನನೊಂಜಿ ಸಹಕಾರ ಕೊರ್ದು ಅರೇನು ಸ್ವಾಗತಿಸಾಲೆ. ಸೊಲ್ಮೇಲು ಸುಧೀರ್ ಮಾನಾದಿಗೆದ ಪೀಠೊಡುಕಲೊಂದು ಕಡಲಾಯರದ ಮುತ್ತು ತುಳುವ ಮುತ್ತು ಬಂದೆ ಪ್ರಶಸ್ತಿ ದೇತೊನ್ನ ಶ್ರೀತ ಎಸ್ ಕೆ ಪೂಜಾರ್ಲಿ ರಡ್ಡು ಪಾತ್ರ ಬಂದು ಕೇನೊಂದುಲ್ಲ. ಒಮಾನ್ ತುಳು ವಿಂಗಿಗ್ ಐತ ಅಧ್ಯಕ್ಷರು ಬೊಕ ಕಮಿಟಿದ ಮಾತೆರೆಗ್ಲ ಅಂಚ ನಮ್ಮ ಸ್ಟೇಜ್ ಇಡಿತ್ತಿನ ಬೆನ್ನೇರು ನಕಲು ಡಾಕ್ಟರ್ ಸತೀಶ್ ನಂಬ್ಯಾರ್ ಬೊಕ್ಕ ಶಶಿಧರ್ ಶೆಟ್ರ್ ಬೊಕ್ಕ ರಾಮಕೃಷ್ಣರ್ ಅಂಚನೆ ಮಿಸ್ಟರ್ ಪಿಂಟು ಬೊಕ್ಕ ಅಬ್ಬಾಸ್ ಬಾಯಿ ಬೊಕ್ಕ ಎಂಕಲ್ನ ಗುರುವಾಯಿನ ಉಡುಪೇರು ಬೊಕ್ಕ ಡಾಕ್ಟರ್ ಸಿ ಕೆ ಅಂಚನ್ ಬೊಕ್ಕ ನಮ್ಮ ಕನ್ನಡ ಸಂಘದ ಅಧ್ಯಕ್ಷರಾಯಿನ ಪ್ರಸಾದ್ ಬೊಕ್ಕ ನಮ್ಮ ಮಲ್ಟಿಟೆಕ್ ಕಂಪನಿದ ಮ್ಯಾನೇಜಿಂಗ್ ಡೈರೆಕ್ಟರ್ ಎನ್ನ ಮಿತ್ರರಾಯಿನ ದಿವಾಕರ್ ಶೆಟ್ರ್ ಯಾಂಕ್ ದಾಲ ಪಂಡ್ರೆಜ್ಜಿ ಒಮಾನ್ ತುಳು ವಿಂಗ್ ದಕ್ಕಲು ಬಾರಿ ಮಲ್ಲ ಪುದೆ ಎನ್ನ ತರೆಟಿ ದೀಯೇರು ನಾನು ಆ ಪೂಜೆನಿ ಯಾನ್ ಎಂಚ ಸಂದವನ್ನು ಬಂದು ತಿತ್ತೇನೆ ಆಲೋಚನೆ ಮಲ್ತೊಂದುಲ್ಲೆ ಅಂಚ ಎನ್ನ ಮಿತ್ತು ಒಂಜಿ ಪ್ರೀತಿ ದೀದು ಕೊರಿನ ಒಮಾನ್ ದ ತುಳು ವಿಂಗಿಗೆ ಎನ್ನು ಧನ್ಯವಾದ ಪನ್ಪೆ ದಾಯಪಣ್ಣಗ ಇಂಚಿನ ಕೆಲಸ ಮಲ್ಪೆರಲ ಐಕ್ಯಲ ಒಂಜಿ ಮಾರ್ಗದರ್ಶನ ಕೊರ್ಪಿನ ಕುಲ್ಲ ಮಾರ್ಗದರ್ಶನ ಮಲ್ತೊಂದು ಒಪ್ಪಿನಕ್ಕೆಲ್ಲ ಮಸ್ತ್ ಅಟ್ ಕೆಲಸ ಉಂಡು. ಇನಿ ತುಳು ವಿಂಗ್ ಮಲ್ತದ್ದು ಹೆಚ್ಚು ಸಮಯ ಆತಜಿ ಆಂಡ నేను ದುಂಬು ಕೊನೆಯರೆ ಅತ್ತಿನ నేను ಮಲ್ಪೆರೆ ಭಾರಿ ಭಂಗ ಉಂಡು. ಒಂಜಿ ಓವೇ ಸಂಘ ಸಂಸ್ಥೆ ಬಣ್ ಸಂಘಡವೋ ಬಿಲ್ಲವ ಸಂಘವಾಡು ಆಚರಣ ಸಂಘವ ಎಂಚಿನ ಸಂಘ ಸಂಸ್ಥೆ ಮಲ್ತಿನೇನು ದುಂಬು ಕೊನಪಿನ ಬಣ್ಣಕ ಆತು ಒಂಜಿ ಎಲ್ಲೆ ಕೆಲಸತ್ತು ಅಂಡ ಯಾನು ಎನ್ನೆ ನಮ್ಮಿನ ದೇವರ ನಟ್ಟು ನೀತೆ ಪಣ್ಣಗ ಈ ಸಂಘ ಏರು ಐನು ಭಂಗ ಬತ್ತದ ಮಲ್ತೀರ ಅಕ್ಲಿನ ಪೊರ್ಲುಡು ದುಂಬು ಕೊನೆಯರೆ ಮಾತೆರ್ಲಾಗಲಿ ಸಪೋರ್ಟ್ ಮಾಡ್ಬೋದು ಅಕ್ಕಲು ಒಲ್ಪ ಇತ್ತಿನ ಅಕ್ಲ ಬೆರಿಸಾಯದ ಮಾತೆಲ್ಲ ಬರಡು ಬಂದು ಕೇಂದ್ರ ಈ ರಡ್ಡು ಪಾತ್ರ ನಾನು ಮುಗಿಪೋಯ. ಧನ್ಯವಾದ. ಮಾನಾಧಿಗದ ಪೀಠುಡುಕಲೊಂದು ಬಾರಿ ಪೊರ್ಲುದ ಪಾತೆರ ಪಂಡೇರು ಅದಂದು ಕೆಂಡಡ ನಿಕಲು ದುಮ್ಮು ಪೋಲೆ ಎಂಕಲು ಮಾತೇರ್ಲ ಎಂಕಲಿಡ ಆಯ್ನಾತ್ ನಿಕಲ್ನೊಟ್ಟಿಗೆ ಸಹಕಾರ ಮಲ್ತೊಂದು ತುಳು ಭಾಷೆ ಈ ಊರುಡು ಬುಲೆವಡು ಭಾಷೆ ಬುಲೆ ಲೆಕ್ಕನೆ ನಮ್ಮ ಸಂಸ್ಕೃತಿ ನಮ್ಮ ಸಂಪ್ರದಾಯಲು ಬುಲೆ ಒಂದು ಪೋಪ ಪತ್ತಪ್ಪೆ ತುಳುವೆರು ಜೋಕಲು ಒಂಜಿ ಚಾವಡಿ ರೂಪುಗಾನುವಿನ ಪಾತ್ರ ಪೊರ್ಲ ಪಾತ್ರ ಪಂಡೇರು ಮಾನಾದಿಗದ ದೇತೊಂದಿನ ಶ್ರೀಯುತ ಗೌರವಾನ್ವಿತ ಎಸ್ ಕೆ ಪೂಜಾರ್ಲೆಗೆ ಕುಡೋರ ಸೊಲ್ಮೆನ ಸಂದ ಒಂದು
ಮಾನಾದಿಗದ ಪೀಠ ಬಿಡ್ದು ಈರಿ ಇನ್ನ ಜಾಗಡು ಕುಲ್ಲೋಡು ಪಣದಕ್ಕೆ ಏನೊಂದುಲ್ಲೆ ನಮ್ಮೊಟ್ಟು ಒಂದೇ ಕಡಲಾರದ ತುಳು ಮುತ್ತು ಪ್ರಶಸ್ತಿ ತೊನರೆ ಆರ್ಲ ತುಳು ಕೂಟಡಿ ಬೇಲೆ ಮಲ್ತೊಂದು ಅರಡ ಆಯ್ನಾತೆ ಸಾಕಾರ ಮಲ್ತಿನಂಚಿನ ಒಂಜಿ ಹಿರಿಯ ಜೀವ ಮಲ ಚಪ್ಪಲ ದೊಟ್ಟಗು ಮಿತ ಚಾವಡಿಗೆ ಸ್ಟ್ಯಾನ್ಲಿ ಫೆರ್ನಾಂಡೆಸ್. ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ಮೇರೆಗೆ ಮಲ್ಟಿಟೆಕ್ ಕಂಪನಿದ ಮಾಲೀಕರಾಯನ ಶ್ರೀಯುತ ದಿವಾಕರ್ ಶೆಟ್ಟಿ ಶಾಲು ಪಾಡೋಡು ಪಣದಕ್ಕೆ ಏನೊಂದುಲ್ಲೆ ಮಲ್ಲ ಚಪಾಲೆ ದೊಟ್ಟಗ ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ಸಾಧಕರಿಗೆ ಸಾಧನೆ ಮಲ್ಪರೆ ಬಂಗ ಸಾಧಕ ಆಯ್ ಬೊಕ್ಕ ಅವೇನು ಗುರುತಿಸವನ ನಮ್ಮ ಕರ್ತವ್ಯ ಅಂಚನೆ ಅರೆಗೆ ಪೂಪುರ್ಪ ಕೊರಡು ಪಂಡಿತ ಡಾಕ್ಟರ್ ಅಂಚಂಡಕ್ಕೆ ಏನೊಂದುಲ್ಲೆ ಡಾಕ್ಟರ್ ಅಂಚನ್ ಅರೆಗೆ ಫಲಕದ ಪ್ರಶಸ್ತಿನೇ ಅಬ್ಬಾಸ್ ಉಚ್ಚಿಲ್ ದಯಮಲ್ತದೆ ಅರೆಗೆ ಫಲಕದ ಪ್ರಶಸ್ತಿ ಕೊರಡು. ಅಂಚನೆ ಅರೆಗೆ ನಮ್ಮ ಕುಡಂಜಿ ಫಲಕನು ದಯಮಲ್ದೆ ಉಡುಪೇರು ವಾಸುದೇವ ಉಡುಪೇರು ಕೊರಡು ಪಣದ ಕೇಳೋದಿಲ್ಲ. ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ಮೇರಣ ಸಾಧನೆ ದಾದಾ ಪಂಡಿತ್ ಓದರೊಲ್ಲೇರಿ ಸುಧೀರ್ ಶೆಟ್ಟಿ ಚೆಕ್ ಹಾಲ್ ಚೆಕ್. ಕಡಲಾರ ತುಳುವ ಮತ್ತು ಸ್ಟ್ಯಾನ್ಲಿ ಎಚ್ ಫೆರ್ನಾಂಡಿಸ್ ಬಿರುದದ ಮಾನಾದಿಗೆ. ಸ್ಟ್ಯಾನ್ಲಿ ದೊಡ್ಡ ಸಹೋದರ ಎಂದು ಕರೆಯುತ್ತಾರೆ. ಅಗತ್ಯವಿರುವವರಿಗೆ ಉತ್ತಮ ಪರೋಪಕಾರಿ. ಕರ್ನಾಟಕ ಮತ್ತು ಭಾರತದ ಇತರ ಭಾಗಗಳಲ್ಲಿ ಹಲವಾರು ಶೈಕ್ಷಣಿಕ ಮತ್ತು ಮಾನವೀಯ ಸಂಸ್ಥೆಗಳಿಗೆ ಸಹಾಯ ಹಸ್ತವನ್ನು ನೀಡುತ್ತಿದ್ದಾರೆ. ಅವರ ಈ ಕಾರ್ಯಕ್ರಮ ವೈಖರಿ ಅನೇಕರ ಮನಸ್ಸನ್ನು ಗೆದ್ದಿದ್ದಾರೆ. ಯುವಕರು ಮತ್ತು ಹಿರಿಯರಿಗೆ ಸ್ಫೂರ್ತಿಯಾಗಿದ್ದಾರೆ. ಕಳೆದ 46 ವರ್ಷಗಳಿಂದ ಒಮಾನ್ ಮಸ್ಕತ್ತಿನಲ್ಲಿ ವಾಸಿಸುತ್ತಿದ್ದಾರೆ. ಸ್ಟ್ಯಾನ್ಲಿ ಅವರ ಈ ಸೈಂಟ್ಗಳ ಆಶ್ರಯದಲ್ಲಿ ಏಕೈಕ ಸಂಸ್ಥೆಯಾದ ಮಂಗಳೂರು ಕ್ಯಾಥೋಲಿಕ್ ಸೆಂಟರ್ ಆಫ್ ಪ್ಯಾರಿಸ್ ಚುಕ್ಕಾಣಿ ಹಿಡಿದಿದ್ದರು. ಪೀಟರ್ ಮತ್ತು ಪೌಲ್ ಚರ್ಚ್ ರೂವಿ ಇದರ ಅಧ್ಯಕ್ಷರಾಗಿ 3 ಬಾರಿ ಮತ್ತು ಒಮ್ಮೆ ಅದರ ಚೇರ್ಮನ್ ಆಗಿ ಕಾರ್ಯನಿರ್ವಹಿಸಿದ್ದಾರೆ. ಅವರು ಮಂಗಳೂರಿನ ಸಮುದಾಯದ ಪರವಾಗಿ ರೂವಿ ಪ್ಯಾರಿಸ್ ಚರ್ಚ್ನಲ್ಲಿ ನಡೆಯುವ ಎಲ್ಲರಿಗೂ ಗೊತ್ತಿರುವ ವಿಚಾರ ಪ್ರತಿಯೊಂದು ಸಣ್ಣ ದೊಡ್ಡ ಕಾರ್ಯಕ್ರಮಗಳಿಗೆ ತಮ್ಮ ಸಹಾಯ ಮತ್ತು ಮಾರ್ಗದರ್ಶನವನ್ನು ನೀಡುತ್ತಿದ್ದಾರೆ. ಪ್ರಸ್ತುತ ಅವರು ಕೋರ್ ಕಮಿಟಿ ಸದಸ್ಯರಾಗಿದ್ದಾರೆ ಮತ್ತು ಇಂಡಿಯನ್ ಸೋಷಿಯಲ್ ಕ್ಲಬ್ ಸಂಯೋಜಿತ ಮಂಗಳೂರು ಕೊಂಕಣಿ ವಿಭಾಗದ ಸ್ಥಾಪಕ ಸಲಹೆಗಾರರಾಗಿದ್ದಾರೆ. ಕೊಂಕಣಿ, ಕನ್ನಡ ಮತ್ತು ತುಳು ಭಾಷೆಯ ಕಟ್ಟಾ ಪ್ರೇಮಿಯಾಗಿರುತ್ತಾರೆ. ಒಮಾನಿನಲ್ಲಿ ಧ್ವನಿ ಸಂಸ್ಥೆಯನ್ನು ಒದಗಿಸುವ ಮೂಲಕ ನಿರ್ವಹಿಸುವ ಮೂಲಕ ಕೊಂಕಣಿ, ತುಳು ಮತ್ತು ಕನ್ನಡದಲ್ಲಿ ತಮ್ಮ ಅಭಿವೃದ್ಧಿ ಮತ್ತು ವ್ಯವಹಾರಕ್ಕಾಗಿ ನಮಗೆ ಇಂಗ್ಲಿಷ್ ಬೇಕು, ಆದರೆ ತಮ್ಮ ಮಾತೃಭಾಷೆ ಮತ್ತು ಸ್ಥಳೀಯ ಭಾಷೆಗಳನ್ನು ಮರೆಯಬಾರದು ಎಂದು ಅವರು ಸ್ಮರಿಸುತ್ತಾರೆ. ಅವರು ಪ್ರಸ್ತುತ ಹೈಟೆಕ್ ಸೆಂಟರ್ LLCಯ ಜನರಲ್ ಮ್ಯಾನೇಜರ್ ಆಗಿ ಕಾರ್ಯನಿರ್ವಹಿಸುತ್ತಿದ್ದಾರೆ. ಅವರನ್ನು ಪೀಟರ್ ಮತ್ತು ಪೌಲ್ ಚರ್ಚ್ ರೂವಿ 2007ರಲ್ಲಿ ಒಮಾನ್ನಲ್ಲಿ ಚರ್ಚ್ ಮತ್ತು ಮಂಗಳೂರು ಸಮುದಾಯಕ್ಕೆ ನಿರಂತರ ಸೇವೆಯನ್ನು ಗುರುತಿಸಿ 31ನೇ ವಾರ್ಷಿಕೋತ್ಸವದ ಆಚರಣೆ ಸನ್ಮಾನದಲ್ಲಿ ಗೌರವಿಸಲಾಯಿತು. 2008ರಲ್ಲಿ ಒಮಾನ್ನಲ್ಲಿ ನೆಲೆಸಿರುವ ಮಂಗಳೂರಿನ ಪರವಾಗಿ MCCP ಇಂದ ದಿ ಪ್ಯಾಟ್ರಿಯಾರ್ಕ್ ಎಂಬ ಬಿರುದನ್ನು ಸ್ವೀಕರಿಸುತ್ತಿದ್ದರು. ಮೊದಲ ವಿಶ್ವ ಕೊಂಕಣಿ ಸಂಸ್ಕೃತಿ ಸಮಾವೇಶದಲ್ಲಿ MCCPಯನ್ನು ಪ್ರತಿನಿಧಿಸಿದ್ದಾರೆ. 20ನೇ ಫೆಬ್ರವರಿ 2015ರಂದು ಹಿಸ್ ಎಕ್ಸಲೆನ್ಸಿ ರೈಟ್ ರೆವೆಂಡ್ ಡಾಕ್ಟರ್ ಬಿಷ್ಪಲ್ ಪಾಲ್ ಹಿಂಡರ್ ಅವರಿಂದ ಅವಿರತ ಸ್ಮರಣೆ ಮತ್ತು ತ್ಯಾಗ ಮತ್ತು ನಿಷ್ಠೆಯನ್ನು ಗುರುತಿಸಿ ಮೆಚ್ಚುಗೆಯ ಪ್ರಮಾಣ ಪತ್ರವನ್ನು ಸ್ವೀಕರಿಸಿದ್ದರು. 28ನೇ ಫೆಬ್ರವರಿ 2017ರಂದು 25ನೇ ರಜತ ಮಹೋತ್ಸವ ಸಮಾರಂಭದಲ್ಲಿ ಮಸ್ಕತ್ ಕೊಂಕಣಿ ರತನ್ ಬಿರುದನ್ನು ನೀಡಲಾಯಿತು. 3ನೇ ಫೆಬ್ರವರಿ 2012ರಂದು ಕುಡ್ಲ ಫ್ರೆಂಡ್ಸ್ ವತಿಯಿಂದ ಮಂಗಳೂರು ಒಮಾನಿನಲ್ಲಿರುವ ಅತ್ಯಮೂಲ ಪ್ರೋತ್ಸಾಹವನ್ನು ನಿರಂತರವಾಗಿ ಬೆಂಬಲಿಸಿದ್ದಕ್ಕಾಗಿ ಗೌರವಿಸಲಾಯಿತು. 15ನೇ ಸೆಪ್ಟೆಂಬರ್ 2017ರಂದು ನೇಟಿವಿಟಿ ಹಬ್ಬದ ಸಂದರ್ಭದಲ್ಲಿ MCCP ದೋಹಾ ಕತಾರ್ನಿಂದ ಗೌರವಿಸಲ್ಪಟ್ಟರು. 4ನೇ ಜನವರಿ 2020ರಂದು ಧ್ವನಿ, ಮಿಂಚು ಮತ್ತು ವಿನ್ಯಾಸಕ್ಕಾಗಿ ತಾಂತ್ರಿಕ ಬೆಂಬಲವನ್ನು ನೀಡುವುದಕ್ಕಾಗಿ ಸೈಂಟ್ ಅಗ್ನೇಷಿಯಸ್ ಕಾಲೇಜು ಅವರನ್ನು ಶತಮಾನೋತ್ಸವದ ಸಂದರ್ಭದಲ್ಲಿ ಗೌರವಿಸಲ್ಪಟ್ಟರು. ಇಂಚಿತ್ ಸಾಧನೆ ಮಲ್ದಿನ
ಗೌರವಾನ್ವಿತ ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ಮೆರೆನ್ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೇರ್ ಮಲ್ಪನ ತುಳುನಾಡ ತುಡರ್ 2009 ಲೇಸಿಗ್ ಒಮಾನ್ದ ಸಮಸ್ತ ತುಳು ಅಪ್ಪನ ಜೋಕುಲೆದು ಕಡಲಾರೆ ತುಳುವ ಮುತ್ತು 2021 ಪನ್ಪಿನ ಬಿರ್ದು ಕೊರ್ದು ಮಾನಾಗೆ ಮಲ್ತೊಂದುಲ್ಲ. ಸೊಲ್ಮೆಲು ಅವ್ರನ್ನ ಸಾಧನೆ ಪಂಡೇರಿ ಇತ್ತೆ ಮಾನಾದಿಗದ ಪೀರಿಯಡ್ ಗುಲ್ದಿನ ಸ್ಟ್ಯಾನ್ಲಿ ರೆಡ್ ಪಾತ್ರ ಪಡೆದು ಕೇಳೋದು. ಯಾನು ಇಂಗ್ಲೀಷ್ ಪಾತ್ರವೇ ತುಳುಟು ಪಾತ್ರವಂತೆ ಭಂಗ ಹಾಕೊಂಡು. In this fast changing and technologically advanced world, it is paramount duty of every to preserve the culture, heritage and language to inspire and inform our future generation. Respected Mr. J.V. Ramakrishna, Dr. Satish Nambiar, Mr. Sashidhar Shetty, Chief Guest of the program, Mr. Divakar Shetty, Dr. C.K. Anchan, Mr. Abbas Wuchil, Mr. S.T.D. Prasad, Mr. Clarence Pinto, all lovely ladies, smart gentlemen, and smiling children of Tulunadu. Very good evening to you all. First and foremost, the Oman Tuluver Tuluving's magnanimous Tulunada Tudar 2021 program. It is indeed my privilege to be honored by the Tuluvas of Oman. I am so happy and proud to be a Mangalorean and above all part of Tulunadu. I belong to coastal Karnataka region and always loved every tradition and meaningful cultures of this region. Along with my wife Winifred Fernandez and family, I express my sincere gratitude to Mr. Ramananda Shetty, the convener and the executive committee members of Oman Tuluver, Tuluving of Indian Social Club, for bestowing a great honor on me. Tulunadu has centuries of beautiful history. Historically, Tuluvas, irrespective of their caste, creed, and religious diversities, worked hard to create and preserve their own unique identity in their language, culture, customs, and social celebrations, and further maintain the religious harmony. Tuluvas living in Muscat have always worked tirelessly to preserve their culture, heritage through cultural activities. Today's Tulunada Tudar 2021 is one of more unique extravaganza showcasing Tulunada's cultural heritage. Let me walk in the memory lane and take you all few years back. In order to showcase Tulunadu culture and heritage, few prominent members of Tulunadu residing in Muscat formed Tulukuta and came under the banner of Indian Cultural Association. To name a few stalwarts of that era, late Pitambar Alke, late Dr. Satish Salyan, Shekhar Salyan, late Japur Ramappa, late Micmax, Mr. Jairam Hegde, Timmaya Shetty, Richila Shrado, Shashi Shetty, and Dr. Anchan, and an active role played by Shankar Shetty, Ashok Suvarna, S.K. Pujari, and many other Tulu community leaders and personnel. Later on, ISC activities stopped temporarily due to local restriction. However, in 2016, under the wise leadership of Ramananda Shetty, a successful entrepreneur, and with the guidance of Mr. Sashi Shetty, gathered to start the activities. As you all know and aware, in 2018, Oman Tuluver, Tuluving was born and was affiliated to Indian Social Club, courtesy Dr. Satish Nambiar.
Honorary Chairman of Indian Social Club. Since then, whatever programs staged by Oman Tuluver wing of ISC are of very high standards. It's heartening to see all communities of Tulunadu, irrespective of caste, creed, and religion, coming together as a family. Kudos to Oman Tuluver. And before concluding, I take this platform to express my appreciation and gratitude to three personnel of Tulunadu. Dr. Satish Nambiar for uniting all linguistic communities of Indian origin under Indian Social Club, and for his support and guidance to all. Mr. Shashidhar Shetty and Mr. Divakar Shetty for promoting, supporting Tulu art and culture, and for their humanitarian works and leadership. Finally, once again, I thank Mr. Ramanda Shetty and his team for this honor. I wish them all the very best in all their future activities and endeavors. I pray that Almighty bless and protect Oman Tuluver wing and Tulunadu community of Muscat, Oman. Thank you all. Jai Tulunadu. ಪರಿಪೂರ್ಣದ ಪಾತಿರ ಪಂಡಿರಿ ಹಿರಿಯರೇನ ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ಕುಡಂಜು ಮಲ್ಲ ಚಪ್ಪೆಲ್ಲದೊಟ್ಟಿಗೆ ಮಾನಾದಿಗದ ತುಳುನಾಡದ ನಮ್ಮ ಕಡಲಾರದ ತುಳುವ ಮುತ್ತು ಪಂಡುವ ಪ್ರಶಸ್ತಿ ತಂದು ನಾನು ಈ ಬಿರುದು ತೊನ್ನ ಸ್ಟ್ಯಾನ್ಲಿ ಫೆರ್ನಾಂಡಿಸ್ ದಯ ಮೆಲ್ತಿ ಈನ ಗೌರವಾನ್ವಿತ ಜಾಗಡು ಕುಲೊಂದು ನಾನು ದುಂಬುಗು ನಡಪನಂಚಿನ ಪೂರ ಪೊರ್ಲುಡು ಲೇಸ್ಲೆನ್ನು ತೂವೋಡು ಪನ್ನೊಂದು ಮನೆಯವರಿಗೆ ಮಲ್ತೊಂದು ಬಂದಲೆ ಖಾಲಿ ನನ್ನ ರಡ್ಡೆ ನಾಲ್ ಜೋಕ್ಲೆಗೆ ಎಲ್ಲಿ ಒಂಜಿ ಮಾನಾದಿಗಂಡು ದಯಗಿಂದ ಕೇಂಡ ಅಕ್ಕಲು ಓಮಾಂದ ಊರುಡು ಓಮಾಂದ ತುಳುವ ಬೊಳ್ಳಿ ಪನ್ಪಿನ ಪೀಠಣದೆ ತೊಂದೇರು ಸಾಧಕೇರು ಸುರುಕಾದೆ ಯಾನೆ ಭಕ್ತಿ ಕಿಶನ್ ಶೆಟ್ಟಿ ಮೇರೇನೆ ಮಿತ ಚಾವಡಿಗಿಲೆ ತೊಂದುಲ್ಲೆ ದಯಗಿಂದ ಕೇಂಡ ಇನಿ ಓಮಾಂದ ಊರುಡು ನಮ್ಮ ಓಮಾಂದ ಕ್ರಿಕೆಟ್ ಟೀಮಡು ಗೊಬ್ಬಂದು ಓಮಾಂದ ಊರುಡು ಅವು ಏತೋ ಲೇಸ್ಲೇಡೆ ಪಾಲು ಪಡೆ ಒಂದು ನೃತ್ಯ ಆದುಪ್ಪು ಇಜಿಂದಾಂಡ ಪದ ಪನ್ಪಿನ ಆದುಪ್ಪು ಐದು ಒಕ್ಕ ಡ್ರಾಯಿಂಗ್ ಕಾಂಪಿಟಿಷನ್ ಆದುಪ್ಪು ಇಂಚಿನ ಪೂರ ಸಂಗಲೆಡೆ ಪಾಲು ಪಡೆ ಒಂದು ಪುಗಾರ್ತೆ ಪಡೆದು ನಮ್ಮ ತುಳುನಾಡದ ಒಂಜಿ ಪೊಣ್ಣು ಇನಿ ಓಮಾಂದ ಕ್ರಿಕೆಟ್ ಟೀಮಿಗೂ ಈತ್ಯದ ಸಂದರ್ಭದ ಗೊಬ್ಬನಂಚಿನ ಒಂಜಿ ಪೊಣ್ಣು ಈ ಪೊಣ್ಣನೆ ದಯ ಮಲ್ತದೆ ಆಲ್ನ ಪೊಪ್ಪಲ ಅಮ್ಮಲ ಒಟ್ಟಿಗೆ ಮಿತ್ ಚಾವಡಿಗೆ ಬರ್ತದೆ ಮಾನಾದಿಗೆದ ಬೀಟೋಡು ಭಕ್ತಿ ಕಿಶನ್ ಶೆಟ್ಟಿ ಕುಲ್ಲೋಡು ಪಣ್ಣದ ಕೇಳೋದಿಲ್ಲ ದೇಮಲ್ತಿ ಕಿಶನ್ ಶೆಟ್ಟಿ ಬೊಕ್ಕ ಸೂಕ್ಷ್ಮ ಕಿಶನ್ ಶೆಟ್ಟಿ ಸಾಧಕರನ್ನ ಪಿರವಡು ಅಪ್ಪಮ್ಮನ ನಿಕ್ಲಿಗೆ ಗೊತ್ತುಂಡು ಆಕಲ್ನ ಶತ ಪ್ರಯತ್ನ ಒಪ್ಪುಂಡು ಐದು ಬೊಕ್ಕನೆ ಜೋಕಲು ಒಂಜಿ ಮೂರ್ತಿ ಆದೆ ಲೋಕ ಗೊತ್ತಿರುವರು ಅಂಚಿನ ಮೂರ್ತಿದ ಈ ಪೊರ್ಲುಡು ದೇಮಲ್ತಿದೆ ಭಕ್ತಿ ಒಂಜಿಗಳಿಗೆ ಬತ್ತೆ ಕುಲ್ಲೋಡು ಮೂಲು STD ಪ್ರಸಾದ್ ದಯಮಲ್ತಿದೆ ಅಂಚನೆ STD ಪ್ರಸಾದ್ ಸರ್ ದಯಮಲ್ತೆ ದಯಮಾಡಿ ಶಾಲೆ ಪಾಡ್ದೆ ಶಶಿಧರ್ ಶೆಟ್ಟಿ ದಯದೇದೆ ಪೂಪುರ್ಪ ಕೊರಡು ಕ್ಲೆರೆನ್ಸ್ ದಯದೇದೆ ಓಮಾಂಡ್ ತುಳುವ ಬೊಳ್ಳಿ ಆ ಒಂಜಿ ಪದಕೊನು ಕ್ಲೆರೆನ್ಸ್ ಕೊರಡು ಪಣ್ಣದಕ್ಕೆ ಏನೊಂದಿಲ್ಲ ಮಲ್ಲ ಚಪ್ಪಾಲೆ ತೊಟ್ಟುಗು ಜೋಕಲು ಸಾಧಕರಿಂದ ಆಯ್ತಾ ಪುರಾಡು ಅಪ್ಪಮ್ಮನ ಪ್ರಯತ್ನ ಐಕ್ ಒಡದೆ ಆಗ್ಲೇನ ಈ ಮಾನಾದಿಗ ಸಂದರ್ಭಗಳು ಮಿತ್ತ ಚಾವಡಿಗೆಲ್ಲ ಇದ್ದೀನಿ ಕೈತ ದೂಲು ದಿತ್ತಿನ ಯಾವಂದು ಖಂಡಿತ ಯಾವಂದು ನಾನಾತ್ ಬರಡು ಕರಿನ ಒಂಜರೆ ವರ್ಷದ ದಿಂಚಿ ಆ ಕೈಟಿ ಏತು ದೂಲುಂಡು ಅವು ಪೂರವರ ತಲುಪಲಿ ಸುರುಕು ಬೈದನವ ಪೆರ್ಮೆದ ಅಪ್ಪಮ್ಮೆಗೆ ಕುಡೋರ ಎಂಗ್ಳು ಮಾತೆಲ್ಲ ಸೊಲ್ಮೆ ಸಂದ ಒಂದು ಓಮಂಡೆ ತುಳುಬಳ್ಳಿ ಮಾನಾದಿಗೆ ದೇತನ್ನ ಭಕ್ತಿ ಕಿಶನ್ ಶೆಟ್ಟಿ ಆರ್ನ ಜೀವನುಡು ನಾನಾಥ ಸಮಯ ಕ್ರೀಡಾ ಕ್ಷೇತ್ರ ಶೈಕ್ಷಣಿಕ ಕ್ಷೇತ್ರ ಅಂಚನೆ ಕಲಾಕ್ಷೇತ್ರಡು ಮಿಂಚಿನ ಬೊಳ್ಳಿಯಾದ ಮಿಂಚಡು ಬಂಡದು ನಮ್ಮ ಆರಾಧನೆ ಮಲ್ಪಣಂಚಿನ ಆ ದೇವರ ಪ್ರಾರ್ಥನೆ ಮಲ್ತೊಂದು ಮಾನಾದಿಗೆ ಪೀಠ ಬಿಡ್ದು
ನಿಖಿಲೇನ ಜಾಗಡುಕಲೊಂದು ನನ್ನ ದುಂಬದ ಲೇಸನ್ ತೋಡ್ಪಣದು ಮಾತೆ ಬಿನ್ನೆರನ ಪರವದಕ್ಕೆ ಅನ್ನೋದು ಅಂಚನೆ ನಮ್ಮೊಟ್ಟಿಗೆ ಕುಡರಿ ಸಾಧಕರು ಏರಂದು ಕೇಂದ್ರ ಮಿಸ್ಟರ್ ಸುಶಾಂತ್ ಶೆಟ್ಟಿ ಸುಶಾಂತ್ ಓಮನ್ ಶೆಟ್ಟಿ ದಯಮಲ್ತದೆ ಓಮನ್ ಶೆಟ್ಟರ ಬೊಕ್ಕ ವಿದ್ಯೆನೊಟ್ಟಿಗೆ ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳೋದಿಲ್ಲ ಮೇರ್ನ ಸಾಧನೆ ದಾದಂತ ಕೇಂದ್ರ ಇಂಟರ್ ಸ್ಕೂಲ್ ಚೆಸ್ ಚಾಂಪಿಯನ್ಶಿಪ್ ಇಬ್ಬರಿ ಓಮಾನ್ ಮಲ್ದಿನಂಚಿನ ಐಟೆ ಸುರುತ ಪ್ರಶಸ್ತಿ ರೋಟರಿ ಕ್ಲಬ್ ಕಾರ್ಕಳ ಇಂಟರ್ ಚೆಸ್ ಚಾಂಪಿಯನ್ ನಡೆ ಮೇರ್ನ ಸಾಧನೆ ಐಟ್ಲ ಸೆಕೆಂಡ್ ಹೋನರ್ಡ್ ಬೈ ವರ್ಲ್ಡ್ ಫೆಸ್ಟ್ ಚೆಸ್ಟ್ ಫೆಡರೇಷನ್ ಅಂಚನೆ ಇಂಟರ್ ಸ್ಕೂಲ್ ಚೆಸ್ ಚಾಂಪಿಯನ್ಸ್ ಗೋಬ್ರಾ ಇಂಟರ್ನ್ಯಾಷನಲ್ ಚೆಸ್ 2020 ಬ್ಯಾಂಗ್ಳೂರು ಸ್ಕೂಲ್ ಆಫ್ ಇಂಡಿಯನ್ ಇನ್ ನ್ಯಾಷನಲ್ ಲೆವೆಲ್ ಐದು ಒಕ್ಕ ನಲಂದ ಚೆಸ್ ಅಕಾಡೆಮಿ ಶಿವಮೊಗ್ಗ ಮಲ್ತಿನಂಚಿನ ಸ್ಟೇಟ್ ಲೆವೆಲ್ಡ್ ಇಂಡಿಯನ್ ಸೋಷಲ್ ಕ್ಲಬ್ ಸೊಹಾರ್ ಮಲ್ತಿನಂಚಿನ ಚೆಸ್ ಕ್ರೀಡೆಡ್ ಸುರುತ ಸ್ಥಾನ ಆತ್ಯಾತೆ ಮರಣಿ ಜೆಮ್ಸ್ ಮಿಲಿಯನ್ ಸ್ಕೂಲ್ ಶಾರ್ಜಾ ಮೊಕಲು ಮಲ್ತಿನಂಚಿನ GCC ಲೆವೆಲ್ ಕಾಂಪಿಟಿಷನ್ ಸುರುತ ಸ್ಥಾನ ಚೆಸ್ ಈತು ಪೂರ ಸಾಧಕ ಮಲ್ದಿನಾರೆ ನಮ್ಮ ಮರಣಿ ಒಂಜಿ ಕರಿನ ಪೋಯಿನ ವಾರದಾನಿ ಒಂದೇ ಗ್ರೌಂಡ್ ನಡತಿನಂಚಿನ ಬ್ಯಾಡ್ಮಿಂಟನ್ಲ ರಡ್ನೆ ಪ್ರಶಸ್ತಿ ಪಡೆಯಿನ ಸುಶಾಂತ್ ವಾಮನ್ ಶೆಟ್ಟಿ ಮಲ್ಲ ಚಪ್ಪಾಲ ದೊಟ್ಟುಗು ಅರೆಗೆ ಮಾನಾದಿಗೆ ಮಲ್ಪರೆ ಶಾಲು ಪಾಡು ಬಂದು ದಿವಾಕರ್ ಶೆಟ್ಟಡಕ್ಕೆ ಅನ್ನೋದಲ್ಲೇ ದಯಮಲ್ತೆ ಸ್ವಲ್ಪ ಚಪ್ಪಾಳೆ ಸುಶಾಂತ್ ವಾಮನ್ ಶೆಟ್ಟಿ ಅರೆಗೆ ಪೂಪುರ್ಪನು ಡಾಕ್ಟರ್ ಅಂಚನ್ ಕೊರಡು ಬಣ್ಣದಕ್ಕೆ ಏನೊಂದಿಲ್ಲ ಡಾಕ್ಟರ್ ಅಂಚನ್ ಪೂಪುರ್ಪ ಕೊರಡು ಅರಿ ಫ್ಲವರ್ ಅಂಚನೆ ಶ್ರೀಯುತ ಗೌರವಾನ್ವಿತ ರಾಮ್ಕಿಶೋರ್ ದಯಮಾಡಿ ಅವರಿಗೆ ಪ್ರಶಸ್ತಿಯ ಫಲಕವನ್ನು ನೀಡಬೇಕಾಗಿ ಕೇಳ್ತಾ ಇದ್ದೇನೆ. ಒಮಾಂಡ ತುಳುವ ಬೊಳ್ಳಿ ಸಾಧನೆ ನಿಖಿಲನ ಎದುರು ಪಂಡೆ ಆ ಸಾಧನೆಗೆ ನಮ್ಮ ಕೊರ್ಪಿನಂಚಿನ ಶೈನಿಂಗ್ ಸ್ಟಾರ್ ಬೊಳ್ಳಿ ಮಿಂಚೋಡು ಚಪ್ಪಾಳೆ ಮಸ್ತೆ ಸೊಲ್ಮೇಲು ನಾನಾತ ಸಮಯ ಅವೇ ಕ್ರೀಡಾ ಕ್ಷೇತ್ರಡು ಮಿಂಚಿನ ಬೊಳ್ಳಿಯಾದೆ ನಮ್ಮ ಭಾರತ ದೇಶನು ಈರೆಗೊಂಜಿ ಪ್ರತಿನಿಧಿಸುನಂಚಿನ ಆ ಒಂಜಿ ಅವಕಾಶ ಆ ಕಲಾಮಾತೆ ಶಾರದೆ ಕೊರಡೆ ನಮ್ಮನಂಚಿನ ದೇವರ ಕೊರಡು ಪಂಡಿತೆ ಕುಡರ ಮಾತಿರಡ ಸುಗಿತೊಂದು ಕುಡರ ಸೊಲ್ಮೆ ಸಂದ ಒಂದು ಓಮಾಂಡೆ ತುಳುವ ಬೊಳ್ಳಿ ಮಲ್ಲ ಚಪ್ಪಾಲೆ ದೊಟ್ಟಗ ಸುಶಾಂತ್ ವಾಮನ್ ಶೆಟ್ಟಿ ನೆಡ್ದು ಬೊಕ್ಕ ಕ್ರೀಡಾ ಕ್ಷೇತ್ರ ನಿಕ್ಲೆ ಪಣರೆ ಮದತ್ ಬುಡಿಯೆ ಮೊಕ್ಲೆಗೆ ಕೋರಿನೆಂಚಿನ ಕ್ಷೇತ್ರದಾದಂತ ಕೇಂದ್ರ ಕ್ರೀಡಾ ಕ್ಷೇತ್ರ ಅಕುಲು ಮಲ್ದಿನ ಸಾಧನೆ ನನ್ನ 2 ಜನಕ್ಕೂ ಮಾನಾದಿಗೊಂಡು ಅಕುಲು ಸಾಧನೆ ವೈಟಂದು ಕೇಂದ್ರ ಕಲಾಕ್ಷೇತ್ರಡು ಕ್ರೀಡಾ ಕ್ಷೇತ್ರದ ಕಲ ಆಯ್ಬೋಕ ಇತ್ತ ಕಲಾಕ್ಷೇತ್ರಕ್ಕೆ ಬರೋದಿಲ್ಲ ಕಲಾಕ್ಷೇತ್ರಡು ಮಿಂಚಿನ ಅಕುಲು ಯಾರಂದು ಕೇಂದ್ರ ರೋಶಿನಿ ರಮಾನಂದ ಪ್ರಭು ದಯ ಮಲ್ತಿದೆ ವೇದಿಕೆ ಬರಡು ಅವರ ಜೊತೆಗೆ ರಮಾನಂದ ಪ್ರಭು ಮತ್ತು ನಿಮ್ಮ ಧರ್ಮಪತ್ನಿಯೊಂದಿಗೆ ದಯಮಾಡಿ ವೇದಿಕೆ ಬರಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಮೇರ ಸಾಧನೆ ದಾದಂತ ಕೇಂದ್ರ ಅಖಿಲ ನಟರಾಜನ್ ಅಂತರ್ ಶಾಸ್ತ್ರಿಕ ಸಂಘ ನಾಗ್ಪುರ್ ನೆಟ್ಟು ಮಲ್ದಿನಂಚಿನೆಟ್ಟು ಫಸ್ಟ್ ಅವಾರ್ಡ್ ಆಲ್ ಇಂಡಿಯಾ ಡ್ಯಾನ್ಸ್ ಅಕಾಡೆಮಿ ಐಟ್ 3rd ಪೊಸಿಷನ್ ಓಮಿಕ್ ಕಲ್ಚರಲ್ ಡಿಜಿಟಲ್ ನ್ಯಾಷನಲ್ ಲೆವೆಲ್ ಕೋಲ್ಕತ್ತಾ 4th ಪೊಸಿಷನ್ ಐದೊಕ್ಕ ಸಾಂಸ್ಕೃತಿಕ ಸಂಗಮ್ ಗುವಾಹಟಿ ಮಲ್ದಿನಂಚಿನೆಟ್ಟೆ ಬೆಸ್ಟ್ ಅವಾರ್ಡ್ ಆಲ್ ಇಂಡಿಯಾ ಕಲ್ಚರಲ್ ಸೊಸೈಟಿ ಸಂಸ್ಕೃತ ಉತ್ಸವಡು 2nd ಪೊಸಿಷನ್ ಐದೊಕ್ಕ ನೃತ್ಯ ಕಿನ್ಕಿನಿ ಸಂಸ್ಕೃತಿಕ 2nd ಪೊಸಿಷನ್ ಸೃಷ್ಟಿ ಡ್ಯಾನ್ಸ್ ಅಕಾಡೆಮಿ ದಶಾವ ಓಸೋಡು ಮಲ್ದಿನಂಚಿನ ಟೈಟಲ್ ಕಲಾಮಣಿ ಪ್ರಶಸ್ತಿ ನಾಟ್ಯ ನರ್ತನ ದೇಹರೌದು ಮಲ್ದಿನಂಚಿನಟ್ಟು ಮೆರಿಟ್ ಸರ್ಟಿಫಿಕೇಟ್ 2nd ಪೊಸಿಷನ್ ಕನಕ್ ಕಲಾ ಕೇಂದ್ರ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ 2nd ಪೊಸಿಷನ್ ಇಂಟರ್ ಹೌಸ್ ಮ್ಯೂಸಿಕ್ ಕಾಂಪಿಟಿಷನ್ ಇಂಡಿಯನ್ ಲೈಟ್ ವೋಕಲ್ ಸೋಲೋ 2nd ಪ್ರೈಸ್ ಪೋಸ್ಟರ್ ಮೇಕಿಂಗ್ ಕಾಂಪಿಟಿಷನ್ ಟಾಪಿಕ್ ಸೇವ್ ದ ಮದರ್ ಆಫ್ ಅರ್ತ್ ನೆಟ್ 2nd ಪ್ರೈಸ್ ಇಂಡಿಯನ್ ಸ್ಕೂಲ್ ಟ್ಯಾಲೆಂಟ್ ಫೆಸ್ಟಿವಲ್ 2020 A++ ಗ್ರೇಡ್ ಅಂಚನೆ ಇಂಡಿಯನ್ ಸ್ಕೂಲ್ ಕ್ಲಬ್ ಕರ್ನಾಟಕ ವಿಂಗ್ ಮಲ್ತಿನಂಚಿನ ಆರ್ಟ್ ಕಾಂಪಿಟಿಷನ್ ಸೇವ್ ಗರ್ಲ್ ಚೈಲ್ಡ್ ಕಾನ್ಸೆಪ್ಟ್ ಇಸ್ ವೆರಿ ಕ್ಲಿಯರ್ ಸೇವ್ ಗರ್ಲ್ ಚೈಲ್ಡ್ ಫಸ್ಟ್ ಪ್ರೈಸ್ ಹಾಕಿನಂಚಿನ ಅಂಚನೆ ಪಾರ್ಟಿಸಿಪೇಟೆಡ್ ಇನ್ ISWKK ಮಸ್ತ್ ಸಂಗೀತ ಸೌರಭ 2020 ಇಂಚಿನ
ಸುಮಾರು ಸಾಧನೆ ಮಲ್ದಿನ ಪೆರ್ಮೆದ ವಿಷಯ ಬಂದುಲೆ ದಯಕ್ ಬಂಡ ಈತ ಮಲ್ಲ ಸಾಧನೆ ಮಲ್ಪಣ ಆತೆ ಸುಲಭತೆ ಅಪ್ಪೆಮ್ಮನ ಪ್ರೋತ್ಸಾಹ ಗುರಿ ಹಿರಿಯರ ಆಶೀರ್ವಾದ ನಮ್ಮ ತುಳುನಾಡ ಸಂಸ್ಕೃತಿ ಮಲ್ಲ ಚಪ್ಪಾಲೆ ದೊಟ್ಟಗು ರೋಶನಿ ರಮಾನಂದ ಪ್ರಭು ದಯ ಮಲ್ತಿದೆ ಡಾಕ್ಟರ್ ನಂಬಿಯಾರ್ ಸರ್ ಅವರಿಗೆ ಡಾಕ್ಟರ್ ನಂಬಿಯಾರ್ ಸರ್ ಶಾಲು ಪಾಡುಡು ಅಬ್ಬಾಸ ಉಚ್ಚಿಲ ಅರೆಗೆ ಪೂಪುರ್ಪ ಕೊರಡು ಅಂಚನೆ SDD ಪ್ರಸಾದ್ ಉಲ್ಲೇರು ತುಳುನಾಡದ ನಮ್ಮ ಓಮಾಂಡು ಪುನಃ ತುಳುವ ಬೊಳ್ಳಿ ಪ್ರಶಸ್ತಿನೇ ಡಾಕ್ಟರ್ SDD ಪ್ರಸಾದ್ ಕೊರಡು ಪಂಡ ಕೇಳುದಿಲ್ಲ ಬಂದ್ರೆ ಮಲ್ಲ ಚಪ್ಪಾಲೆ ದಯಪಂಡ ಸಾಧನೆ ಕೂಡ ಪಣದುಲ್ಲೆ ನಿಖಿಲ್ನ ಜೋಕಲ್ಲ ಬರ್ಪಿನ ದಿನೋಡು ಇಂಚಿನ ಸಾಧನೆ ಮಲ್ಪಡು ಲೋಕೋಗು ಆಕಲು ಪುಗಾರ್ತೆ ಪರೋಡು ಆಕಲ ಸಾಧನೆ ಪರಿಚಯ ಮಲ್ಪಡನ್ನ ಬೇಲೆ ನಮ್ಮ ಮಲ್ಪಡು ಪನ್ಪಿನ ಆಕಲ್ನ ಸಾಧನೆ ಅಲ್ಲ ಕಲಾಕ್ಷೇತ್ರ ನನಾತು ದುಂಬರೇ ಓಮಾಂದ ಊರುಡು ಈ ಕಲಾಕ್ಷೇತ್ರಡು ಮೊಕ್ಕಲು ಮಿಂಚೋಡು ಮೊಕ್ಕಲ್ನ ಪಿರೌಡು ಪ್ರಯತ್ನ ಓರಿ ನೃತ್ಯ ಕಲ್ಪವನ ಆರಾಧೆ ತೀರ್ಥ ಕಟ್ಟಿಯಲು ಭಾರಿ ಶ್ರಮ ಬರೋದಿಲ್ಲ ಅಲೆಗ್ಲೊಂಜಿ ಮಲ್ಲ ಚಪ್ಪಾಳೆ ಖಂಡಿತ ತೀರ್ಥ ಕಟ್ಟಿಯಲು ಇಂಚಿನ ಆರ್ನ ಶಿಷ್ಯರಿತ್ತೇರಂದಾಂಡ ಖಂಡಿತ ಮಿಂಚುನಿಕ್ಕೆ ದಾಲ ಸಂಶಯ ನೀಚಿ ಕಡೆತ ಒಂಜಿ ಮಾನಾದಿಗೆ ಕುಡುಂಜಿ ಬಾಲೆ ಮುಂದೆ ಕಲಾಕ್ಷೇತ್ರಡು ಮಿಂಚುನಂಚಿನ ಒಂಜಿ ಪೆರ್ಮದ ಬಾಲೆ ಏರಂದು ಕೆಂಡಡ ಶಾರ್ವರಿ ಸುರೇಂದ್ರ ಶೆಟ್ಟಿ ದಯ ಮಲ್ತದೆ ಸಾರ್ವರಿ ಸುರೇಂದ್ರ ಶೆಟ್ಟಿ ಆರ್ನ ಸುರೇಂದ್ರ ನೆಲ ಬೊಕ್ಕ ಮಮತಕ್ಕಲ ಒಟ್ಟಿಗೂ ಮಿತ ಚಾವಡಿಗೆ ಬರೋಡು ಬಂದು ಕೇಳೋದಿಲ್ಲ ಮಲ್ಲ ಚಪ್ಪಲ ದೊಡ್ಡ ಬಾಲೆ ಸಾರ್ವರಿ ಸುರೇಂದ್ರ ಶೆಟ್ಟಿ ಈ ಬಾಲೆದ ಸಾಧನೆ ದಾದಂದು ಪಂಡ ಕೇಂದ್ರ ಆಲ್ ಇಂಡಿಯಾ ಸೋಷಲ್ ಡಿಸ್ಟೆನ್ಸಿಂಗ್ ಆನ್ಲೈನ್ ನ್ಯಾಷನಲ್ ಸೋಲೋ ಡ್ಯಾನ್ಸ್ ಕಾಂಪಿಟಿಷನ್ ಫಸ್ಟ್ ಪ್ರೈಸ್ ಪ್ರತಿಯೋಗ ಚೆನ್ನೈ ಡ್ಯಾನ್ಸ್ ಕಾಂಪಿಟಿಷನ್ ನೋಟೇಬಲ್ ಪರ್ಫಾರ್ಮರ್ ನಾಟ್ಯಕಲಾ ಕಲ್ಚರಲ್ ಸೆಂಟರ್ ಬ್ಯಾಂಗ್ಳೂರು ನೆಟ್ ಥರ್ಡ್ ಪ್ರೈಸ್ ನ್ಯಾಷನಲ್ ದಸರಾ ಕಾಂಪಿಟಿಷನ್ ಆಲ್ ಇಂಡಿಯಾ ಡ್ಯಾನ್ಸ್ ಅಸೋಸಿಯೇಷನ್ ಅಚೀವ್ಡ್ ಎ ಗ್ರೇಡ್ ಸೆಕ್ಯೂರ್ಡ್ ಸೆಕೆಂಡ್ ಪ್ರೈಸ್ ಸಂಸ್ಕೃತ್ ಸಂಗಮ್ ಇಂಟರ್ನ್ಯಾಷನಲ್ ಡ್ಯಾನ್ಸ್ ಕಾಂಪಿಟಿಷನ್ ಬೆಸ್ಟ್ ಅವಾರ್ಡ್ ಹಾಡು ಹೆಜ್ಜೆ ISC ಕರ್ನಾಟಕ ವಿಂಗ್ ಮಲ್ದಿನೈಟ್ ಫಸ್ಟ್ ಪ್ರೈಸ್ ಫಸ್ಟ್ ಸೃಷ್ಟಿ ಕಲಾ ವೈಭವ ಉಡುಪಿ ಮಲ್ದಿನೈಟ್ ಟೈಟಲ್ ಅವಾರ್ಡ್ ಕಲಾ ವರ್ಷಿಣಿ ಆಲ್ ಇಂಡಿಯಾ ಕಲ್ಚರಲ್ ಸೊಸೈಟಿ ಸಂಸ್ಕೃತಿ ಉತ್ಸವ ಮಲ್ದಿನೈಟ್ ಥರ್ಡ್ ಪ್ರೈಸ್ ಶಕ್ತಿ ಇಂಟರ್ನ್ಯಾಷನಲ್ ಡ್ಯಾನ್ಸ್ ಕಾಂಪಿಟಿಷನ್ ಟೈಟಲ್ ಅವಾರ್ಡ್ ನೃತ್ಯ ಕಲಾ ಅನುಕ್ತಿ ಅಂಚನೆ ದ ಇಂಟರ್ನ್ಯಾಷನಲ್ ಅಡೋಸಲೆಂಟ್ ಸಮೇತೆ 2020 CBFs performed solo Indian classical dance representing Indian School of Algobra. ಐದೊಕ್ಕ ಈತು ಮಲ್ಲ ಸಾಧನೆ ಮಲ್ದಿನಂಚಿನ ನಮ್ಮ ತುಳುವ ಜೋಕುಲು ಮಲ್ಲ ಚಪ್ಪಾಲ ದೊಡ್ಡಗು ಓಮಾಂಡ ತುಳುವ ಬಳ್ಳಿ ಸಾಧಕ ಪಡೆದ ಪ್ರತಿನಂಚಿನ ಸಾರ್ವರಿ ಸುರೇಂದ್ರ ಶೆಟ್ಟಿ ಮೇರೆಗೆ ಶಾಲು ಪಾಡ್ರೆ ಯಾನೆ ರಾಮ್ಕಿ ಸರಡಕ್ಕೆ ಅನ್ನೋದಿಲ್ಲ ಸರ್ ದಯಮಾಡಿ ಅಂಚನೆ ಶಶಿಧರ್ ಶೆಟ್ಟಿ ದಯಮಲ್ತೆ ಪೂಪುರ್ಪಲ ಪೂಪುರ್ಪ ಕೊರ್ದು ಶಶಿಧರಣ್ಣೆ ಡಾಕ್ಟರ್ ಅಂಚನೆ ದಯಮಲ್ತೆ ಓಮಾಂಡೆ ತುಳುವ ಬೊಳ್ಳಿ ಮಲ್ಲ ಚಪ್ಪಲ ತೊಟ್ಟು ಬಂದಲೆ ಓಮಾಂಡೆ ತುಳುವ ಬೊಳ್ಳಿ ಈ ಪ್ರಶಸ್ತಿನೇ ಡಾಕ್ಟರ್ ಅಂಚನ್ ಕೊರಡು ಬಂದು ಕೇಳಿದ್ರೆ ಯಾವಂದೆ 1 ವರ್ಷದ ಮಾತ್ರ ಬೊಟ್ಟದಾರೆ ನನ್ನಲ್ಲಿ ಎಡಮತಿ ನಂಗೋಲು ಬಾಕಿಂಡು ಮಲ್ಲ ಚಪ್ಪಲ ದೊಟ್ಟಗ ಕಲಾಕ್ಷೇತ್ರಡು ನನಾತ್ ಕಲಾಕ್ಷೇತ್ರಡು ನನಾತೆ ಈ ಜೋಕುಲು ಮೆಂಚುಡು ಮೊಕಲ್ನ ಕಲೆ ಲೋಕಗು ತೋಜಾದ ಕುರುಪಿನ ಬೇಲೆ ನಮ್ಮ ಮಲ್ಪಗ ಪನ್ಪಿನ ಪಾತೆರ ದೊಟ್ಟಗು ನನ್ನ ದುಂಬುಗುಲ ಎಕಡೆ ಪಂಡಿಲೆಕನೆ ನಿಖಿಲ್ನ ಜೋಕ್ಲೈನ ಇಂಚೆನೆ ನೀಕುಲು ತಯಾರು ಮಲ್ಪಲೆ ದಾಯಗಿಂದ ಕೇಂದ್ರಡ ಮೂಲು ಪ್ರಶಸ್ತಿ ಕೂಡ ಜೋಕ್ಲಿನ ತಯಾರು ಮಲ್ಪಣ ತಾಂಡ ನಮ್ಮ ಓವೇ ಕೆಲಸ ಮಲ್ಪಂದಂಡಲ್ಲ ಆಯ್ತಾ ಪಿರೋಡು ಉದ್ದೇಶ ಮುಖ್ಯಗೆ ಉದ್ದೇಶ ಎಡ್ಡಾದ ತನದಂಡ ನಮ್ಮ ಮುಟ್ಟುನ ಗುರಿನ ಖಂಡಿತ ಆಯ್ನಾತ ಬೇಗ ಮುಟ್ಟುವಾಗೆ ಐತೊಟ್ಟಿಗೂ ನಮ್ಮ ಜೀವನಡು ದೀಪನಂಚಿನ ಪ್ರತಿ ಪಜ್ಜೆಡ್ಲ ಎಡ್ಡೆತನ ಒಪ್ಪುಣಿಗೆ ಪನ್ಪಿನ ಈ ಜೋಕುಲು ಸಾಧಕರ ಮುಖ್ಯಲ್ಲ ಇನಿ ಆ ಮಾನಾದಿಗದ ಒಂಜಿ ಬಿರ್ದದ ಚಾವಡಿಡು ಕುಲೊಂದು ಕುಲ್ಲುನ ಪೊರ್ಲು ತುನಗನೆ ಪೆರ್ಮೆ ಹಾಕೊಂಡು ನನಾತ ಸಮಯ ಕಲಾಮಾತೆ ಶಾರದೆ ಮೊಗ್ಲಿಗೆ ಆಶೀರ್ವಾದ ಕೊದ್ದು ಮೊಗಲ ಭವಿಷ್ಯನು ಉಜ್ಜಲ ಮಲ್ಪಡು ಪಂಡದ ಪ್ರಾರ್ಥನೆ ದೊಟ್ಟಗು ಕುಡರ ಸೊಲ್ಮಿನ ಸಂದ ಒಂದಿಲ್ಲ
ಮಾನಾದಿಗೆದ ಬೇಲೆ ಅಂಡಿ ಲೇಸನ ದುಮುಕೊನೈ ಖಾಲಿ ಒಂದು ಪೊರ್ತುಗು ನಿಖುಲು ಪೂರ ಕಾತೊಂದು ಪುನಃ ಪೊರ್ಲುದ ಕಾರ್ಯಕ್ರಮ ಶುರು ಮಲ್ತೊಂದುಲ್ಲ ನಿಖಿಲೆಗೆ ಗಣ್ಯರ ದಯ ಮಲ್ತು ಕುಲ್ಲೋಡು ಪಂಡದಕ್ಕೆ ಏನೊಂದುಲ್ಲೆ ಪನ್ಪಿನೆಟ್ಟು ಚೂರು ತಡ ಆದತ್ತಂಡ ಕ್ಷಮೆಗೆ ಏನೊಂದುಲ್ಲೆ ನಿಖಲು ನಿಖಲ ಸೀಟ್ ಹಿಡಿಕಲೊಂದು ಪೋರ್ಲುಡು ಲೇಸಿನ ದುಮ್ಮುಕಣರೆ ಎಂಕ್ಲೆಗೆ ಅವಕಾಶ ಕೊರಡು ನಿಖಲೆಗೆ ಕೆಬಿ ಕೊಂಡೆ ಮಲ್ತದೆ ಇಂಪಾಯಿನ ಪದಕಿಯನ್ನು ಹಂಚಿನ ಸಂದರ್ಭ ಬರೋದುಂಡು ಕಣ್ಣಿಗೆ ನೃತ್ಯನು ತೂಪಿನ ಮಾನಾದಿಗೆದ ಪೀಠಡು ಕೊಲ್ದಿನ ಕಲಾ ಚಾತುರ್ಪನ್ ತೋಜಪಾನ ಈ ಪುರ್ಲಗೊಂಡದ ಜೋಕಲ್ಲ ನಲಿಕೆನು ತೋರಲ್ಲರು ಆತೆ ಯಕ್ಷಗಾನ ಬರ್ರಂಡು ಭಾಗವತಿಗೆ ಬರ್ರಂಡು ಕಡೆಕ್ಕೆ ತೂಪಿನಂಚಿನ ಒಂಜಿ ಪುರ್ಲಗಂಡದ ನಾಟಕ ಉಂಡು ದಯಮಲ್ತದೆ ಬೈದಿ ವಿನ್ನೇರೆ ಎರ್ಲ ಬೈಜೇರಿಂದ ಲೆಪ್ಪುಲೆ ಈತು ಪೂರ ಲೇಸು ನಿಕ್ಲೆಗೆ ಓಡೋದು ಮಲ್ತಿನಂಚಿನ ಲೇಸು ಕಡೆ ಮುಟ್ಟ ಕುಲೊಂದು ಪೊರ್ಲುನು ಲೇಸೆಡು ತೋಡು ಪಂಪಿನ ನಿಖಲ್ನ ಮನವರಿಗೆ ಮಲ್ತೊಂದು ಇನಿ ಉದಿಪನದ ಲೇಸು ಮಲ್ತಿನಂಚಿನ ಗೌರವಾನ್ವಿತ ಜಿ.ವಿ. ರಾಮಕೃಷ್ಣ ಮೆರಣ್ಯಾನೆ ರಡ್ಡು ಪಾತೆರ ಲೆತ್ತೊಂದಿಲ್ಲ ಸರ್ ಉದ್ಘಾಟಿಸಿದ ತಾವು ಎರಡು ಮಾತನ್ನು ಆಡಬೇಕಾಗಿ ಕೇಳ್ಕೊಳ್ಳಿ. ಎಲ್ಲರಿಗೂ ನಮಸ್ಕಾರ. ದೀಪಾವಳಿಯಾದ ಶುಭಾಶಯಗಳು. ಅವರು ತುಂಬ ಚುಟುಕಾಗಿ ಮಾಡಿದರು. ಎತ್ತು ಬೇಗ ಪಂಡಿರವಂಡ ಹೆಂಗೆ ಶಾಲದ ಎತ್ತದ ಮಿತ್ವಾಡೋದು ತುಂಬು ಚಪ್ಪಲೆ ಬತ್ತ ಆತಂಡೆ ಶ್ರೀಯುತರಿಗೆ ಧನ್ಯವಾದ ಸಲ್ಲಿಸ್ತಾ ಇದ್ದೀನಿ. ಅಂಚನೆ ನಮ್ಮೊಟ್ಟಿಗೂ ಕುಡೂರಿ ಗಣ್ಯರುಳ್ಳಿರಿ ಡಾಕ್ಟರ್ ಸತೀಶ್ ನಂಬಿಯರ್ ಸರ್, ಹಾನರಬಲ್ ಚೇರ್ಮನ್ ಇಂಡಿಯನ್ ಸೋಷಿಯಲ್ ಕ್ಲಬ್, ರಡ್ಡು ಪಾತ್ರ ಬಂದು ಕೇಳಿದ್ರೆ Mr. Ramanand Shetty, convener, Tulu Wing, members of the managing committee, honorable dignitaries on the dais here, ladies and gentlemen. I am normally known to speak very short, 2 minutes. Maybe I'll make it lesser than that today. I just need to wish all of you happy Toduru Parba. And just to reminisce for a minute, Oman Tuluver, under the dynamic leadership of Ramanand Shetty and 4 others who together call themselves Pancha Pandavere, were running Oman Tuluver, and in what a way. Very, very successful, program after program with absolute gusto. At this time, we had a Tulukuta earlier, and we were not forming another one. So I suggested to Mr. Ramanand Shetty, why don't you come under our umbrella, and you will have a license to perform. It will be all official with permissions from the government, which they readily accepted. And the very first program, their inaugural function, was blessed by the presence and was inaugurated by Virendra Dharmasthala Hegde. That itself is so, His Holiness's blessings is wholly with them, and that shows by the way they're performing so far. I wish all of you a happy Diwali and Todur Barba, and I wish the Tulu wing under Mr. Raman Shetty every success in all their endeavors in future. Thank you. ಪುರ್ಲಕಡೆದ ಪಾತಿರ ಬನ್ಯ ಗೌರವಾನ್ವಿತ ಡಾಕ್ಟರ್ ಸತೀಶ್ ನಂಬೇರ್ ಸರ್ ಮೇರೆಗೆ ಸೊಲ್ಮೇಲ್ ಸಂದ ಒಂದಲ್ಲ ಇನಿ ಈ ಚಾವಡಿಡ ಬತ್ತು ಈ ಪುರ್ಲದ ಲೇಸಾರ ಪ್ರಮುಖ ಕಾರಣನೇ ಆರ್ನ ಮಾರ್ಗದರ್ಶನ ಈ ಕಡೆ ಪಂಡಿಲೇಕ ಹಿರಿಯರ್ ನಕಲು ಮಾತಾ ಆಚೂರದ ಕೊರಿಯರಿಂದಂಡಲ ನಮಗೆ ಪ್ರತಿಯೊಂದು ಮಾರ್ಗದರ್ಶನ ಕೊರ್ದು ಇನಿ ಈ ವೇದಿಕೆ ತಯಾರು ಮಲ್ತುಕೊಂಡರೆ ಡಾಕ್ಟರ್ ಸತೀಶ್ ನಂಬಿಯಾರ್ ಸರ್ ಮರಣಿದ ದಿನೊಟ್ಟು ನಿಖಿಲಿಗೆ ಗೊತ್ತುಂಡು ಇನ್ನಿತ ಈ ಪೊರ್ಲಗಂಡ ಲೇಸ ಆಪುಂಡ ಇಜ್ಜ ಪನ್ಪಿನ ಒಂಜಿ ಸಂಕಲ್ಪೊಡು ಎಂಕಲು ಇಪ್ಪುನಂಚಿನ ಸಂದರ್ಭ ಎಂಕಲ ಪಾತೆರಲಾಂಡಿ ಉಡಲ್ದೋಲಾಂಡಿ ಈತು ಪೂರ ತಯಾರು ಮಲ್ದ ದಾವು ಪನ್ಪಿನ ಗೊತ್ತುಜ್ಜಿ ಬಾರಿ ಪೋಡಿಗಿಡಿತ್ತ ಆಂಡ ಕರೆಕ್ಟ್ ಸಮಯಗೂ ಫೋನ್ ಮಲ್ತದೆ ಆಪುನಂಚಿನ ಪೂರ ವ್ಯವಸ್ಥೆ ಮಲ್ತುಕೊನ್ನ ಹಿರಿಯ ಡಾಕ್ಟರ್ ಸತೀಶ್ ನಂಬ್ಯಾರ್ ಸರ್ ಮೇರೆಗೊಂಜಿ ಮಲ್ಲ ಚಪ್ಪಾಲೆ ನಿಕ್ಲಿಗೆ ಮಾತಿರಗಳ ತೆರಿದುಪ್ಪು ಆರೆ ನಮ್ಮನೆ ಊರ್ದಾರೆ ಒಂಜಿ ಆರ್ಲಾ ಪೆರ್ಮೆದ ತುಳುವೆ ಅಂಡ ನಮಕ್ಕೆ ಈತ ದುಂಬುಕೊಣರ ಕಾರಣ ಯಾರು ಕುಡೊಂಜಿ ಚಪ್ಪಲದೊಟ್ಟಿಗೆ ಸೊಲ್ಮೇಲೆ ಸಂದ ಒಂದು ಈತೆ ಕುಡೋರಿ ಗೌರವಾನ್ವಿತ ವ್ಯಕ್ತಿ ನಮ್ಮೊಟ್ಟಿಗಲೇರು ಅರೇನೆ ರಡ್ಡು ಪಾತಿರ ಎಂದು ಕೇನೊಂದುಲ್ಲೆ ಶಶಿಧರ್ ಶೆಟ್ಟೆ ಮಲ್ಲಾರೆ ದಯ ಮಲ್ತದೆ ಸಶನೆ ರಡ್ಡು ಪಾತಿರ ರೂಪಾನಂದು ಕೇನೊಂದುಲ್ಲೆ मस्त पातेरोजी अंड
ರಾಮಕೃಷ್ಣರ್ನ ಸಮಯ ಅಂಚನೆ ಡಾಕ್ಟರ್ ನಂಬಿಯಾರ್ನ ಸಮಯ ಒಂಚೂರು ಎನ್ನೊಟ್ಟಿಗೆ ಸೇರ್ಪೊಂದು ಒಂಜಿ 4 ಪಾತ್ರ ನಿಗಲ್ನ ದುಂಬುಡು ದೀಪೆ ಭಾರತೀಯ ಸಮಾಜ ವೇದಿಕೆದ ಗೌರವಾನ್ವಿತ ಅಧ್ಯಕ್ಷರು ಕರಿನ 4 ದಶಕಡು ನಮ್ಮ ಅನಿವಾಸಿ ಭಾರತೀಯರನ್ನ ಮಾತ ಸುಖ ಕಷ್ಟೊಡ್ಲ ಪಾಲಾದ ಅಗಲಿಗೆ ಬೆರಿಗೆ ಸಹಾಯ ಉಂಟುದು ಅಗಲ್ನ ಕಣ್ಣೀರನ್ನು ಒರೆಸೊಂದುತ್ತಿನ ಎನ್ನ ಆತ್ಮೀಯರಾಯನ ಡಾಕ್ಟರ್ ಸತೀಶ್ ನಂಬಿಯಾರ್ರೆ ಅಂಚನೆ ಒಮಾನ್ಗೆ ಬತ್ತಿನ ಹಿಡ್ದಿಂಚಿ ಈ ಒಂಜಿ ದಂಪತಿಲು ಕಂಡನೆ ಬಿಡದಿ ಅವು ವಾವಾ ನಮ್ಮುಂದ ರೀತಿಡು ಜನಕುಲೆಗೆ ಒಂದು ಎಲೆಯ ಮರೆಯ ಕಾಯಿ ಅಂತೆ ಸಹಾಯ ಮಾಡ್ತಾ ಇದ್ದಾರೆ ಎಂಬುದು ಅವರಲ್ಲೇ ನಿಕಟವಾಗಿ ಅವರ ಜೊತೆ ಇದ್ದವರಿಗೆ ನಮ್ಮಂಥವರಿಗೆ ಮಾತ್ರವೇ ಗೊತ್ತು. ಎಡಗೈ ಬಲಬರಿಗೆಗೂ ಗೊತ್ತಾಗಬಾರ್ದಂತೆ ಅದೇ ಥರ ಈ ದಂಪತಿಗಳು ಡಾಕ್ಟರ್ ಕವಿತಾ ಮತ್ತು ಶ್ರೀ ರಾಮಕೃಷ್ಣರವರು ನಮ್ಮ ಎಲ್ಲ ಕಾರ್ಯಕ್ರಮಕ್ಕೆ ಕನ್ನಡೇತರ ಸಂಘಗಳಿಗೆ ಹಿಂದೆ ನಿಂತು ಅದು ಆರ್ಥಿಕವಾಗಲಿ ಮಾನಸಿಕವಾಗಲಿ ಕಲೆಯಾಗಲಿ ಯಾವ ರೀತಿಯಲ್ಲಿ ಕೇಳಿದರೂ ಇಲ್ಲ ಅಂತ ಹೇಳುವಂಥ ಕೊಡುಗೆಲ್ಲ ಕೊಡುಗಾಯಿ ದಾನಿಗಳು ನನ್ನ ಆತ್ಮಮಿತ್ರರು ಶ್ರೀ ರಾಮಕೃಷ್ಣರವರೇ. ಹಾಗೆ ಕೆರೆ ನೀರನ್ನು ಕೆರೆಗೆ ಚೆಲ್ಲಿ ತಾನು ಸಂಪಾದಿಸಿದ್ದು ತನಗೆ ಮಾತ್ರ ಅಲ್ಲ, ಅದು ನನ್ನ ಜೊತೆಗಿದ್ದವರಿಗೆ ಮತ್ತು ಸಮಾಜಕ್ಕಿಂತ ಆ ಒಂದು ದೇವನ್ನಿಟ್ಟುಕೊಂಡು ಬಲಗೈಯಿಂದ ಕೊಟ್ಟದ್ದನ್ನು ಎಡೆ ಕೈ ಅಲ್ಲ ಇಂದು ಪಂಪಿನಂಚಿನ ಒಂಜಿ ಧ್ಯೇಯನು ಒಂಜಿ ಸಿದ್ಧಾಂತನು ದಿವೊಂದು ದಿನ ರಾತ್ರಿ ಬೆನ್ಪಿನ ಎನ್ನೆವೆ ಅನಿಯೇ ಎನ್ನೆವೆ ನೆತ್ತೆರಡು ಪುಟುಂಬ ದಿನ ಎನ್ನ ಸಹೋದರಿ ದಿವಾಕರ್ ಶೆಟ್ರೆ ಅಂಚನೆ ನನೊಂಜಿ ಪರಮ ಮಿತ್ರೆ ಸಮಾಜ ಸೇವೆಡು ಅವು ಧಾರ್ಮಿಕ ಸೇವೆ ಆಡು ವಾನ ಮುಂದೆಲ್ಲ ಸೇವೆ ಆಡು ಅವು ಯಾನುಲ್ಲ ಒಂದು ಬಂದು ಪ್ರತಿ ಸರ್ತಿಲ ನಮ್ಮ ಬೆರಿ ಸಹಾಯ ಉಂತೊಂದು ನಂಗೆ ಮಾತ ಸಹಾಯನ ಮಲ್ತೊಂದು ಹೆಚ್ಚಿನ ವಿಷಯ ಪನ್ನಡ ದಾಲಜ್ಜಿ ಇನ್ನು ಪೇಪರ್ ಓದು ನಗಲಿಗೆ ಮಾತರೆಗಲ ಅರ್ನ ಕೆಪಾಸಿಟಿ ದಾದ ಅರ್ನ ತಾಕತ್ತು ದಾದ ಪನ್ಪಿನ ಅವು ಪೂರೆಲ್ಲ ಗೊತ್ತುಂಡು ಎನ್ನ ಪರಮ ಮಿತ್ರೆ ಇಕನಾಮಿಸ್ಟ್ ಡಾಕ್ಟರ್ ಸಿ.ಕೆ. ಅಂಚನ್ರೆ ಅಂಚನೆ ಕನ್ನಡ ಸಂಘದ ಪ್ರಮುಖರಾಯಿನ ಎನ್ನ ಆತ್ಮೀಯರಾಯಿನ ಶ್ರೀ ಪ್ರಸಾದರೇ ಮೂಲ ಆಪಿನ ಪ್ರತಿ ಒಂಜಿ ವಸಲೆಲ್ಲ ನಮ್ಮ ಊರಿಗೂ ತರಪಡದು ನಮ್ಮ ಮೂಲ ದಾದ ಮಲ್ಪನ ಕಾರ್ಯಕ್ರಮ ಮಲ್ಪನ ಅವನು ಸುರೂಟು ಬತ್ತಿದ್ದು ಅವೇನು ಒಂಜಿ ರೆಕಾರ್ಡ್ ಮಲ್ತಿದ್ದು ನಂಗೆ ಮಾತ ಒಂದೆನ್ನ ಒಂಜಿ ಮಾಧ್ಯಮಡು ಅವೇನು ಮುಟ್ಟಾವನ ಅಂಚಿನ ಕೆಲಸ ಮಲ್ಪನ ಎನ್ನ ಮಿತ್ರರಾಯನ ಕ್ಲಾರೆನ್ಸ್ ಪಿಂಟೊರೆ ಅಂಚನೆ ಸಮಾಜ ಸೇವೆ ಸಾಂಸ್ಕೃತಿಕ ಸೇವೆದ ಮಾತಾ ಮುಂದಾಳತ್ವನ ವಹಿಸನಂಚಿನ ಡಾಕ್ಟರ್ ಶ್ರೀಮಾನ್ ಉಚ್ಚಿಲ್ರೆ ಅಂಚನೆ ಜ್ಯೋತಿಷ್ಯ ವಿದ್ವಾನ್ ಜ್ಯೋತಿಷ್ಯವರ್ಯ ಪೂಜ್ಯರಾಯನ ಶ್ರೀ ವಾಸುದೇವ ಭಟ್ರೆ ನಿಗಲೆ ಅಂಚನೆ ಜೀವನೋಡು ಮಸ್ತ್ ಕೆಲಸ ಮಲ್ತದ್ದು ಸಮಾಜ ಸೇವೆ ಮಲ್ತದ್ದು ನನ್ನ ನನ್ನ ಬರೀಟು ಕೊಲ್ಲುವೆ ನನ್ನ ಎಂಕ್ ಯಾವ ಪನ್ನಾಗ ಈ ಒಮಾನ್ ತುಳುವೇರು ಈರು ಉಂತಿನ ಯಾವ ರುಜಿ ಈರು ನನ್ನೆಲ್ಲ ಬೇಲೆ ಮಲ್ಪೋಡು ಪಂದು ಅರ್ನ ಬೇರೆ ತಟ್ಟದು ಒಂದು ಕುಡೊಂಜಿ ಕುದುರೆಗೆ ಹೊಸ ಲಾಲು ಕಟ್ಟಿಲಕ್ಕ ಲಾಲು ಕಟ್ಟಾದು ಇನ್ನು ಸನ್ಮಾನಕ್ಕೆ ತೊಂದೆಂಚಿನ ಎನ್ನ ಆತ್ಮೀಯ ಮಿತ್ರ ಎಸ್.ಕೆ. ಪೂಜಾರ್ರ ಅಂಚನೆ ಫೆರ್ನಾಡಿಸರ ಅವೇ ಲೆಕ್ಕನೆ ಇನಿ ಮಾತ ಕ್ಷೇತ್ರಗಳ ದುಂಬರಿಪಿನ ನಮ್ಮ ಜವಣ ಜೋಕುಲ ನಿಗಳಿಗೆ ಮಾತ್ರೆಗಳ ಅಂಚನೆ ಮೂಲ ಸೇರ್ದಿನಂಚಿತ್ತಿನ ಎನ್ನ ಪೂರ ಬಂಧು ಮಿತ್ರರ ಇಷ್ಟ ಬಾಂಧವ್ಯರ ಭಗಿನಿಯರೇ ರಮಣ ಶೆಟ್ ನಮ್ಮ ಇನಿ ತುಳು ಭಾಷೆದ ವಿಷಯಡು ತುಳು ಸಂಸ್ಕೃತದ ವಿಷಯಡು ಆ ಭಾಷೆನ ನಮ್ಮ ಅಭಿವೃದ್ಧಿ ಮಲ್ಪಡೋ ಪನ್ಪಿನಂಜಿ ಉದ್ದೇಶಡು ನಮ್ಮ ಇನಿ ಮೂಲ ಮಾತ ಸೇರ್ದ ಈ ತುಳು ಭಾಷೆ ಒಂದು ಮೂಲ ಆವಡು ಒಂದು ಪನ್ಪಿನ 1784 ವಿಷಯಡು 83 ವಿಷಯಡು ಇಂಚೆನ ಒಂಜಿ ಮುಸ್ಸಂಜೆಗೆ ಬೈಯಾಡು ಅಪಗದ ತುಡಿ ನಿತ್ತೆರದ ಜವನರು ಸೇರಿದು ಒಂಜಿ ಬೈಯಾಡು ನಮ್ಮ ತುಳು ಜವನರು ಸೇರಿದು ಈ ಒಂಜಿ ಭಾಷೆಗೆ ಒಂಜಿ ಸಂಘಟನೆ ಬೋಡು ಒಂಜಿ ಸಂಘಟನೆ ಇತ್ತಿಂದ ಮಾತ್ರ ಒಂಜಿ ಭಾಷೆ ಬುಳಾರ ಸಾಧ್ಯ ಉಂಟು ದೇಪಣ್ಣಗ ತುಳು ಭಾಷೆ ಐತ ಲಿಪಿ ಅತಪಂತರ ಆ ಒಂದು ಬರ್ಪಿನಂಚಿನ ಸಮಯ ಭಾಷೆ ನಮ್ಮ ಮಸ್ತ್ ಜನ ಪಾತ್ರರು ಆಂಡ ಹೆಚ್ಚಿನಗಲಿಗೆ ಸ್ವಲ್ಪ 90% ಜನಕುಲೆಗೆ ಶೇಕಡ ನೆತ್ತ ವಿಷ್ಣು ಕೊಂಜಿ ತುಳು ಲಿಪಿ ಉಂಟು ಪನ್ಪಿನ ಗೊತ್ತುಜಿ ಅಂಚಂತಿನ ಸಮಯಡು 4 ಜವನೀರು ಒಟ್ಟು ಸೇರೊಂದು ಒಂಜಿ ತುಳು ಕೂಟ ಮಲ್ಪಗ ಬಂದು ಆಣಿದ ಜನರಲ್ ಸೆಕ್ರೆಟರಿ ಆದಿತ್ತಿನ
ನಮ್ಮ ಭಾಗ್ಯ ತೊಲೆಯಿನಿ ಡಾಕ್ಟರ್ನ ಕೈತಲ್ಲಿ ನಮ್ಮ ಪೋಯ ಡಾಕ್ಟರ್ ನಂಬ್ಯಾರ್ನ ಪೈತಾರೆ 6 ಪಂಡ್ಯರು ಒಂದು ಎನ್ನಾಲ ಮಾತೃ ಭಾಷೆ ನಿಗುಲು ಆಯ್ನಾತ್ ಬೇಗ ಒಂದೇನು ನೀವು ರಿಜಿಸ್ಟರ್ ಮಲ್ಪುಲೆಂಬಂತ ಐಡ್ ಬೊಕ್ಕ ಮಲ್ತಿನ ಅಂಚಿನ ಒಂಜಿ ಇತಿಹಾಸ ತುಳುಕೂಟ ಮಸ್ಕತ್ತಡ್ ಮಲ್ತಿನ ಅಂಚಿನ ಒಂಜಿ ಕಾರ್ಯಕ್ರಮಲು ಅಂಚಿನ ಒಂಜಿ ಕಲೆಯನ್ನು ಪ್ರೋತ್ಸಾಹಿಸನಂಚಿನ ಬೇತ ಓವುಲ ಸಂಘ ಸಂಸ್ಥೆ ಮೂಲ ಮಲ್ದಿಜಿ ಪಂದ್ಯಾನ ಹೆಮ್ಮೆಡು ಒಂಜಿ ತುಳು ಅದು ನಿಗಲಿದ್ರೆ ಹಿಂಗೆ ಪಂಡ್ರೆ ಭಾರಿ ಸಂತೋಷ ಆಪು ತುಳು ಭಾಷೆದ ಪೊರ್ಲೆ ಅಂಚೆ ಬಂದುಲೆ ನಮ್ಮ ಒಂಜಿ ಆ ಮಣ್ಣದ ಪೊರ್ಲ ಅಂಚ ರಮಾನಂದ ಶೆಟ್ರು ಸುರುಟು ಭಾಷೆ ನಮ್ಮಲ್ಲಿ ಒಂಜಿ ಯಾರನ್ನ ಪಾತರ ಪನ್ನ ಪಂಡರೆ ನಮ್ಮ ಬಾರ್ಕೂರುಡ್ದು ಚಂದ್ರಗಿರಿ ಎತ್ತು ನಮ್ಮ ಆ ಒಂಜಿ ಪಂಕ್ತಿನಿ ತಿದ್ದೋಡು ತುಳು ಭಾಷೆ ಅಂದು ಪನ್ಪಿನ ನೀಲಾವರಡ್ದು ಪಸದು ಗೋಕರ್ಣ ಮುಟ್ಟ ಎತ್ತುಂಡು ಅಂಚಿ ಸಹ್ಯಾದ್ರಿದ ತುತ್ತ ತುದಿಡ್ದು ಪಸದು ಕಡಲದ ಬರಿಮುಟ್ಟ ಕಡಲಪ್ಪೆ ನಮ್ಮ ತುಳು ತಾಯಿನ ಪಾದನು ದಿನೋಲ ತೆಕೊಂದು ಬೊಲ್ದುಡ್ದು ಒಂದು ಚಿನ್ನ ಪೊರ್ಲುದ ಮಣ್ಣು ನಮ್ಮ ತುಳುನಾಡು 22 ಸಮುದಾಯದಗಳು ನಮ್ಮ ತುಳುನಾಡುಡ್ಲೇರು ಅಗಲು 22 ಸಮುದಾಯದಗಳು ಬೇತೆ ಬೇಷೆ ಥರದ ಪಾತ್ರವೇರು ಅವು ತುಳು ಹಾಡು ತಮಿಳು ಹಾಡು ತೆಲುಗು ಹಾಡು ಕನ್ನಡ ಹಾಡು ಕೊಂಕಣಿ ಹಾಡು ಬಂಗಾಲಿ ಹಾಡು ಬ್ಯಾರಿ ಭಾಷೆ ಹಾಡು ಬೆಲ್ಚಡ ಭಾಷೆ ಹಾಡು ಒಂದು ಪೂರ ಭಾಷೆಲ ಅಗಲ್ಲ ಇಲ್ಲಾಡು ಪಾತಿವರು ಆಂಡ ನಮ್ಮನ್ನು ಮಾತಾಡೋಣ ಒಂಜಿ ಒಗ್ಗಟ್ಟು ದೀತಿನಂಚಿನ ಒಂಜಿ ಪೊರ್ಲುದ ಭಾಷೆ ಬಂಡವು ತುಳು ಭಾಷೆ ಅವ ಮಣ್ಣು ತುಳುನಾಡದ ಮಣ್ಣು ಆ ಭಾಷೆ ನೀನು ನಮ್ಮ ಪೊರ್ಲುಡು ಅಭಿವೃದ್ಧಿ ಮಲ್ಪೋಡು ನಮ್ಮ ಎಡ್ಡೆಡ್ ಸಂಘಟಿತರವಡು ಆ ಸಂಘಟಿತನ ಆ ಸಂಘ ಶಕ್ತಿ ಇತ್ತಿಂದ ಮಾತ್ರನೇ ಒಂಜಿ ಭಾಷೆ ಮಿತ್ತು ಪೊರೆ ಸಾಧ್ಯ ಉಂಟು ದುಂಬುದ ಕಾಲೋಡು ಮಲಮಲ್ಲ ಭಾಷೆಲು ಭಾರಿ ವಿಜೃಂಭಣೆ ಮಲ್ತೀನಿ ಭಾರಿ ಒಂಜಿ ಮಲ್ಲ ಉದ್ದಕ್ಕೆ ಪೋಯಿನಂಚ ಪಂಡ ಆಗಲೇ ಆ ಭಾಷೆಯನ್ನು ಪೋಷಿಸಾನಂಚಿನ ರಾಜ ಮಹಾರಾಜರಿರ್ತಾರೆ ಆಗಲ್ಲ ಆಸ್ಥಾನ ಇತ್ತಂಡು ಆ ಆಸ್ಥಾನೋಡು ಎಡ್ಡೆಡ್ಡ ಕವಿ ಸಾಹಿತ್ಯ ಕಲೆ ಸಂಗೀತಕ್ಕೂ ಮಾತ ಪ್ರೋತ್ಸಾಹನ ಕೊಡ್ದು ಅಗಲು ಸಾಹಿತ್ಯನಗಲಿನ ಕಲೆಗಾರನ ಮಾತು ಅಗಲು ತಾಂಕೊಂದುತ್ತೇರು ತುಳು ಭಾಷೆ ಪ್ರತಿ ಸರ್ತಿಲ ಈ ತುಳುನಾಡದ 1 ಇಂಚು ಕದಂಬರುಪ್ಪೇರು ಅಂಚಿಡ್ದು ಸಾಮುದ್ರಲುಪ್ಪೇರು ಇಂಚಿಡು ಒಡೆಯರುಪ್ಪೇರು ಪುಳಕೇಶುಲು ಹೊಯ್ಸಲರು ಪಾಂಡ್ಯರು ಮಾತೆಲ್ಲ ನಮ್ಮನ್ನು ಆಳದು ನಮ್ಮ ಮಾತನ್ನೆಲ್ಲ ಅಡಿಮೆ ಆದೇ ನಮ್ಮ ಮೂಲದ ಕಪ್ಪ ಕಾಣಿಕೆನೇ ಕೊರಿಯಂದಂತಂದ್ರೆ ನಮ್ಮ ಭಾಷೆನ ಅಭಿವೃದ್ಧಿ ಮಲ್ಪನಗುಲು ರಾಜ್ಯರ್ಲೆತ್ತಿಜೇರು ಇನಿ ದೇವರ ದಯಟು ನಮನೆ ರಾಜೆ ನಮನೆ ಓಟು ಕೊರ್ಪಿನಗಲು ಆಂಡಲ ಓಟು ಗೆತ್ತೊನ್ನಗಲು ನಂಗೆ ದಾಲ ಮಲ್ತಿಜರನ್ನ ಆಂಡಲ ನಮ್ಮ ಭಾಷೆನ ಅಭಿವೃದ್ಧಿ ಮಲ್ಪೋಡು ಆಯ್ತ ಅಕ್ಷರಲಿನ ಅಭಿವೃದ್ಧಿ ಮಲ್ಪೋಡು ಆಯ್ತ ಲಿಪಿನ ಅಭಿವೃದ್ಧಿ ಮಲ್ಪೋಡು ಪನ್ಪಿನ ಒಂಜಿ ಉದ್ದೇಶಡು ಯಾನು ರಮಾನಂದ ಶೆಟ್ಟಡ ಆಯ್ತ ಪುಸ್ತಕಲೇನು ಮಾತಾಕಣ ಬತ್ತು ಕೊರಿಯವರ ಆತೊಂಜಿ ಮುತುವರ್ಜಿಡು ಕೊರೋನಾ ಪನ್ಪಿನ ಈ ಒಂಜಿ ಮಹಾಮಾರಿದ ಟೈಮ್ ಉಡ್ಲ ಆ ಜನಕ್ಕಲೇನು ಪೂರ ಒಟ್ಟು ಮಲ್ತಿದ್ದು ಸುಮಾರು ಒಂಜಿ 200 ಜನಕ್ಕೂ ನಮ್ಮ ತುಳು ಲಿಪಿನ ಬರೆಯರ ಕಲ್ಪಾಯ ಅವೊಂಜಿ ಭಾರಿ ಒಂಜಿ ಸಂತೋಷ ಸಂಗತಿ ಈ ಜವಣೆರೆಗೆ ನಮ್ಮ ಐಕೆ ಏಪಲ ನಮ್ಮ ಚೂರರಣೆ ಅದು ಪೋಡು ತುಳು ಭಾಷೆ ದ ಲಿಪಿ ಕುಡೊಂಜಿ ನಿಗಲಿಗೆ ಪನ್ಪ ಗೊತ್ತು ಪಂದು ಇನಿ ಮಲಯಾಳಡು ಲಿಪಿ ಉಂಡು ಪಂಡಗ ಅವು ತುಳು ಲಿಪಿ 19ನೇ ಶತಮಾನಡು ತುಳು ಲಿಪಿನ ಅಗುಲು ಅಡಾಪ್ಟ್ ಮಲ್ದೇರು ಅವು ನಂಗೆ ಗೊತ್ತಿಜ್ಜಿ ಆ್ಯಕ್ಚುಲಿ ನಮ್ಮ ಇನ್ನಿಲ್ಲ ಏನೋ ಅನ್ಪೇರು ಪೆಟ್ಟುಬೂರೊಂದುಂಡು ಬೇನೆ ಒಂದುಂಡು ಬುಲ್ಪೆರೆ ನಂಗೆ ಬರ್ಪುಜಿ ನಮ್ಮ ಅಂಚಿನಗಲು ನಮ್ಮ ಮಾತೆರೆನ್ನ ಮೋಕೆಡು ಪ್ರೀತಿಡು ಅರ್ತಿ ಪ್ರೀತಿಡೆ ನಮ್ಮ ಏಪಲ ಅದಿ ಒಂದು ತಿನ್ನಗಲು ಸೊ ಅಂಚ ಈ ಭಾಷೆ ನಂಗೆ ನುಪ್ಪು ಕೊಡ್ತೀನಂಚಿನ ಭಾಷೆ ನಮ್ಮನ್ನು ಪೂರ ಸಮುದಾಯವನ್ನು ಒಟ್ಟು ಮಲ್ತೊಂದು ಇತ್ತಿನ ಭಾಷೆ ತುಲೆ ಧರ್ಮ ಮತ ಜಾತಿ ಪಂಗಡ ಪಂಕ್ತಿ ಅವು ಪೂರೆಲ್ಲ ಒಂಜಿ ಬರಿಟುಂಡು ಆಂಡ ಆ ತುಳು ಭಾಷೆ ನಮ್ಮನ್ನು ಒಟ್ಟು ಮಲ್ಪುನು ಆ ತುಳು ಭಾಷೆ ನಿಗಲು ಮಾತೆರ್ಲ ಅವೇನು ಬುಲೆಪಾವನ ಸಂರಕ್ಷಿಸವನ ಅವೇನು ಪಸರಿಸವನ ಅಂಚಿನ ಕೆಲಸ ನಿಗಳ್ಡ ಮಾತೆರ್ಲವಡು ನಮ್ಮ ಮಾತೆರ್ಲ ಐಕು ಒತ್ತುಂತೋಡು ಒಂಜಿ ಟೈಮುಡು ತುಳುಕೂಟ ಮುಗಿನ ಪಗ ತುಳುಕೂಟ ಕಾರಣಾಂತರಡು ಮುಲ್ತ ರೂಲಿಂಗ್ದು ಒಂದೆಟ್ಟು ಮುಲ್ತ ಸರ್ಕಾರದ ಒಂಜಿ ನಿಯಮಡು ತುಳುಕೂಟನ್ನು ಉಂತೋಡಾಂಡು ಆಂಡಲ ಐತೊಟ್ಟು ಮಲ್ಪಿತ್ತಿನ ಒಂತ ಧಾರ್ಮಿಕ ಕೆಲಸ ಗಣೇಶೋತ್ಸವವನ್ನು ನಾವು ಮಲ್ತೊಂದೇವುಲ್ಲ ತುಳುತ ನಾಡಿಡ್ದು ಕಲಾವಿದರು ಬರೊಂದುತ್ತೇರು ಅಗುಲು ಬರೊಂದು ಪನ್ನಗ ಮೂಲಿ ಏರ್ಲ ತುಳುನಾಡ್ದು ಒಂಜಿ ಸಂಘಟನೆ ಪಂದೆ ಇಜ್ಜಿ ಸಂಘಟನೆ ದಾಂತಿನ ನನ್ನ ದಾದ ಮಲ್ಪುನು ಪಂದು ಎಂಕುಲೆ ದಿವಾಕರ್ ಶೆಟ್ರನ ಸಹಾಯಡು ಯಾನೇ ಒಂಜಿ ಒಮಾನ್ ತುಳುವೇರು ಪನ್ಪಿನ ಒಂಜಿ ಪೊಕ್ಕಡೆ ಪುದರ್ದಿದ್ದು ಆ ಪುದರಡು ಸುಮಾರು ಸಾಹಿತ್ಯ ನಕಲಿನ ಕಲಾವಿದರೇನು ಬತ್ತಿನಂಚಿನ ಸಂಗೀತಗಾರನ ಮಾತ ನಮ್ಮನ ಒಂಜಿ ಎಲ್ಲಿಯ ಕೂಟ ಎಸ್ ಕೆ ಪೂಜಾರ್ ಅಂಚಿನಗಲಿನ ಮಾತ ಸೇರ್ಪ ಒಂಜಿ ಎಂಗಲು ಸನ್ಮಾನ ಮತ ಮಲ್ಪ ಹೊಂದುತ್ತ ಕಡೆಗೆ
ಇಂದೇ ಡಾಕ್ಟರ್ ಪನ್ನೆಕ ಪಂಚ ಪಾಂಡವರು ಜವಣಿಯರು ಬರ್ತಾರೆ ಅಣ್ಣ ಆ ಪುದರ್ ಎಂಕುಲ್ ದೇಪ ಪಂಡ ಭಾರಿ ಸಂತೋಷದ ವಿಷಯ ಏರಾಂಡಲ್ ಒಂಜಿ ಬೋಡು ನಮ್ಮ ಭಾಷೆನ ದುಮ್ಮಿಕೊಂಡು ಪೋಪಿನಗಲು ಆ ಭಾಷೆದ ಮೂಲ ಉಲ್ಲೇರು ಜನಕುಲು ಹೃದಯವಂತ ಜನರು ಉಲ್ಲೇರು ಹೃದಯವಂತರಾಯ್ಕೆ ಸಹಾಯ ಮಲ್ಪಿಯರು ಆಗಲೇನು ಪೂರ ಒಟ್ಟು ಮಲ್ತದ್ದು ಇನ್ನೊಂದು ತುಂಬಿಕೊಂಡು ಏನು ಭಾರಿ ಸಂತೋಷಡು ಆ ಪುದರ್ನ ಆಗಲ್ನ ಮಟ್ಟೆಲ್ಗೆ ಪಾಡಿಯ ಇಡ್ಬೇಕಾಗಲು ಆ ಪೊರ್ಲು ನಡಪೊಂದುಲ್ಲೇರು ಸಂಘ ಸಂಸ್ಥೆ ಎಲ್ಲ ಒಂಜಿ ದುಂಬು ಪೋಡುಂದ ಅಂಡ ಐಟ್ ಮಸ್ತ್ ತ್ಯಾಗ ಮಲ್ಪೊಡು ನಿಗಲಿಗೆ ಮಾತೆರೆಗಳ ಸಂಘ ಸಂಸ್ಥೆ ಬೆನ್ಪಿನಿತ ನಿಗಲ ಮಾತೆರೆಗಳ ಎನ್ನ ಒಂಜಿ ಕೆಬಿ ಪಾತೆರದ ಅದಂದು ಪನ್ನಗ ಆಳಾಗಿ ದುಡಿದರೆ ಅರಸನಾಗಿ ಮೆರೆಯಬಹುದು. ಆಜ್ಞೆ ಕೊಡೋವನಾದರೆ ನೀನು ಆಜ್ಞೆಯನ್ನು ಪಾಲಿಸುವನಾಗಿರಬೇಕು. ಕೊಡೋರ ನಮ್ಮ ಎನ್ನುಡು ಆಜ್ಞೆ ನಂಗೆ ಕೊರ್ರೆತ್ತಿ ನಿನ್ನ ಅಂಡ ಆ ಆಜ್ಞೆನ ಪಾಲಿಸಾರ ನಮ್ಮ ಕಲ್ಪೊಡು ಇಂಚಿನ ಮಾತು ಒಂಜಿ ಗುಣಲೆನು ನಮ್ಮ ಒಟ್ಟುಡ್ದಿ ಒಂದು ಇನಿ ಈ ಪೊತ್ತಾಯಿನಂಚಿನ ತುಡರ್ ತುಳುನಾಡ್ದ ಈ ತುಡರ್ ಇಂಚನೆ ನಂದಾದೀಪವಾದ ಒಮಾನಕ್ಕೆ ಬರ್ಪಿನ ಪ್ರತಿ ಒಂಜಿ ಹೊಸ ತುಳುವೆರೆಗೂ ಅವೊಂಜಿ ದಾರಿ ದೀಪವಾದ ಇಂಚನೆ ಮೆರೆಯೊಂದು ಪೊಡು ನೆಟ್ಟೊಟ್ಟಿಗೂ ನನ್ನ ಹೊಸ ಜವನೆರ್ಲ ಬತ್ತು ಸೇರಿದು ಒಂದು ದಿನ ರಡ್ಡು ರಾತ್ರಿ 4 ಪೊಲಿ ಕಡಲಿಡು ಸೀರೆ ಉರ್ಕಾಯಿ ಲೆಕ್ಕ ದಿಕ್ಕೆಲ್ಡು ಪೇರೂರ್ಕಾಯಿ ಲೆಕ್ಕ ಪೆರದ ಪೆತ್ತಡ್ಡು ಕಿಂಜಿಲು ಪೊಯ್ ಲೆಕ್ಕ ಪೊಲಿ ಯಾವುದು ದುಂಬರಡು ಪಂದಕ್ಕೆ ಅನ್ನೊಂದು ನನ್ನ ಪಾತೆರ ನಿಗಲಿಗೆ ಬೋರ ಅದು ಆಂಡಲ ಉಡಲ್ದ ಪಾತ್ರೆಯನ್ನು ಪಂಡ ಕೇನೆಂಚಿನ ನಿಗಲಿಗೆ ಮಾತ್ರೆಗಳ ಕುಡೋರ ಎನ್ನ ಉಡಲ್ದ ಸೊಲ್ಮೆಲೆನ ತಂದ ಒಂದು ಎನ್ನ ಪಾತ್ರೆಯನ್ನು ಮುಗಿಪುವೆ. ಜೈ ತುಳುನಾಡ್, ಜೈ ಕರ್ನಾಟಕ, ಜೈ ಹಿಂದ್. ಬಾರಿ ಪೊರ್ಲುದ ಪಾತೆರಲು ಪಂಡೇರು ಒಮ್ಮಂದ ಒರುಡು ಕರಿನ 40 ವರ್ಷದಿಂಚಿ ತುಳುನು ಬುಲೆಪಾಡು ತುಳು ಭಾಷೆ ಬುಲೆವುಡು ಪ್ರಯತ್ನ ಮಾಡ್ತೇರೆ. ಕಾರಣ ಅಂತರೊಡ್ದು ಕರಿದು ಪೋಂಡಲ ಇನಿ ಜವಣಿಯರು ಎದುರು ಬರೋದಿಲ್ಲೇರು ಏರಾಣಲ ವಿನ ದುಂಬುಗೊಂಡೊಪ್ಪಿನಾಗಲು ಉಲ್ಲೇರಿಂದ ಪಣ್ಣಾಗ ಪೆರ್ಮೇಡು ಬೇರಿ ಬೊಟ್ಟುದು ಪೋಲೆನಿಕಲ್ ದುಂಬು ಪಂತೇರಂದಂಡ ಹಿರಿಯರಾಯನ ಶಶಿಯನ್ನೇ ಅವಳು ಎಸ್ಕೆ ಪೂಜಾರ್ಲು ಅಂಚನೆ ಬಾಕಿ ಡಾಕ್ಟರ್ ಅಂಚನ್ನುಲ್ಲೇರು ಹಿರಿಯರಿತ್ತಿನಾಗಲೇ ಮಲ್ಲ ಚಪ್ಪಾಲೆ ಖಂಡಿತ ಆರು ಪಂಡಿಲಕನೆ ಓಮಾನ್ ತುಳುವೇರು ಪನ್ಪಿನ ಪುದರನೆ ತನ್ನ ಇಲ್ಲಡದು ಏರಂದಂಡಲ ಎಂಕಲು ಪೋದಕ್ಕೇನಾಗ ಪೊರ್ಲುಡು ಕುಸಿಟ್ಟು ಅವೇನು ಎಂಕಲ್ನ ಕೈಕು ಕೊರ್ದು ನಿಗಲು ದುಂಬು ಕೊನೋದು ಏತ ಸಮಯ ಒಂದೇನು ಬುಲೆಪಾರ ಆಪಂಡು ಆತ ಸಮಯ ಬುಲೆಪಾಲೆ ಮಲ್ಲ ಮರ ಮಲ್ಪಲೆ ಆ ಮರತ ಎಗ್ಗೆದ ಅಡಿಟ್ಟು 100 ಜನ ಬತ್ತದು ಆಸರ ದೆತೊನ್ನಂಚಿನ ಜೀವದ ಮಲ್ಲ ಮರ ಅದು ಬುಲೆಪಾಲೆ ಪಂತಿನ ಹಿರಿತನದ ಪಾತೆರ ಪಂಡ ಅವು ಸಶಣ್ಣನ ಆ ಪಾತೆರದ ಒಟ್ಟಿಗೆ ಎಂಕುಲಿನಿ ದುಂಬು ಪೋಯ ಕರಿಣ 2018 ಸುರುಮಲ್ತಿನಂಚಿನ ಓಮಾನ್ ತುಳುವೇರು ಪನ್ಪನ ಒಂಜಿ ಪೊರ್ಲುದ ಕೂಟ ಇನಿ ಈ ಜಾಗಗು ಬತ್ತ ಕುಲ್ದುಂಡ ಮಾತ ಹಿರಿಯರ್ನಲ ಖಂಡಿತ ಆಕಲ ಪುದರ್ ಪನ್ಪಿಜಿ ಉಡಲದ ಉಲೈಡ್ ಆಕಲೆಗೆ ಖಂಡಿತವಾದಿ ಆನ ದೇವಡ ಆಕಲ ಸದಾಕಾಲ ಆಯುರಾರೋಗ್ಯ ಆಯುಷ್ಯ ಕೊಡ್ದು ಆಕಲ ಜೀವನ ಪರ್ಯಂತ ನನಾತ್ ಕಲಾ ಮಾತಿನ ಸೇವೆ ಮಲ್ಪನಂಚಿನ ಯೋಗ ಕೊರಡು ಪನ್ಪಿನ ಮಾತ್ರ ಎನ್ನ ಉಡಲ್ದ ಉಡಿಪುನಿಕೇನೊಂದುಲ್ಲೆ ಬಂದುಲೆ ತುಳು ಭಾಷೆ ಕಲ್ಪವಡು 4 ಜನಕ್ಕೂ ಅವು ಅವಕಾಶ ಬರಡು ಪಂಡದು ತನ್ನ ಊರುಡ್ದು ಬನ್ನಾಗ ಒಂಜಿ ಆತ ಪುಸ್ತಕಗಳು ಕಣದಿನಾರೆ ಸಶನ್ ಹೆಂಗೆ ಕಂದು ಕೊಡ್ತಿನಾರು ಇತ್ತೆಲ್ಲ ಎನ್ನ ಕಾರಿಡು ಪೋಣದಂಡ ಕೆಲವರೆಗೆ ಅವೇನು ಕೊನೋದು ಕೊರ್ತಾ ಆಯ್ತೊಟ್ಟು ಕ್ಯಾಲೆಂಡರ್ ಕಾಣತ್ತೇರಿ ಕಣಪಿನ ಮಲ್ಲತ್ತೆ ಅಂಡ ಉದ್ದೇಶ ಆಯ್ತ ಪಿರೋಡು ಉಪ್ಪುನಂಚಿನ ಭಾಷೆ ಬುಲೆಯೋಡು ಸಂಸ್ಕೃತಿ ಬುಲವಡು ನಮ್ಮ ಪೊಯ್ನಲ್ಪ ಆಚಾರ ವಿಚಾರ ಬುಲೆಯೋಡು ಪತ್ತಪ್ಪ ತುಳುವರ ಜೋಕುಲು ಒಟ್ಟುಗವಡು ಪನ್ಪನ ಆ ಮನಸ್ಸದ ಉಡಲ್ದ ಆ ಬೇನೆ ಆ ಆಸೆ ಅವಿಡೆ ಬತ್ತಿಗೆ ಆಪುಜಿ ಇಜಿಂದ ನನ್ನೋರಿ ಉಲ್ಲಿ ಅಕ್ಕಲ ಕೈಗೆ ಕೊರ್ಕ ಬುಲೆವಡು ಪನ್ಪನ ಆ ಮನಸ್ಸೆ ಇಂಚ ಉಪ್ಪುನ ಮಾತಾ ತುಳುವರೆಗಳ ಬರಡು ನನ್ನ ದುಮ್ಮುಗಳ ನಿಕುಲ್ಲ ಎಂಕ್ಲೆಗೆ ಇಂಚಿನೇ ಸಾಕಾರ ಮಲ್ತೊಂದು ತುಳು ಭಾಷೆ ಬುಲೆವಡೆ ಮೂಲು ಈಗಿನ ಎತ್ತನಂದಲ್ಲ ಒಂಜು ಪಾತೆರ ಪನ್ನರೆ ಯಾನೆ ಏಪಲ ಆಸೆ ಪಡೆವೆ ದಾದಂದು ಕೇಂದ್ರ ಮೂಲು ಏಪಲ ಒಂಜು ಪಾತೆರ ಪನ್ಪೆ ಸಂಸ್ಥೆ ನಮಕ್ ಅಗತ್ಯತೆ ನಮ್ಮಲ್ಪನ ಕರ್ತವ್ಯ ನಮ್ಮಲ್ಪನ ಸೇವೆ ಒಮಾನ್ ತುಳುವೇರು ಏಪ ಮುಟ್ಟಲೊಪ್ಪು ಅಂಡ ನಮ್ಮ ದಾದ ಮಲ್ದನ್ ಪನ್ಪಿನ ಅವು ನಮ್ಮ ಪಿರವುಡು 10 ಜನಕ್ಕೂ ನಿಕುಲು ಸೇವೆ ಮಲ್ಪನಂಚಿನ ಯೋಗ ಕೊರ್ಲೆ ಕಲಾ ಮಾತಿನ ನಿಕುಲು ಆರಾಧನೆ ಮಲ್ಪಲೆ ತುಳು ಅಪ್ಪೆನ ಬುಲೆಪಾಲೆ ತುಳು ಭಾಷೆ ನೀವು ಬುಲೆಪಾರೆ ನಿಕಲ ಮಾತೆರ್ನ ಸಾಕಾರ ಸಂಪೂರ್ಣ ಇಕ್ಲೆ ಬೋಡುಡು ಇಲ್ಲಿಡು ತುಳು ಭಾಷೆನ ಬುಲೆಪಾಲೆ ನಿಕ್ಲೆಗೆ ಭಾಷೆನ ಕಲ್ಪಾಲೆ ನಿಕುಲು ನೆಕ್ಕು ಎನ್ನೊಟ್ಟಿಗೆ ಉಲ್ಲರಂದು ಬಂಡಲ ಈ ಸಭಾಂಗಣದ ಆ ಒಡಿಲು ರಟ್ಟುಡು ಅಂಚಿನ ಚಪ್ಪಲ ನಿಕಲ ಕೈಟ್ ಬರೋಡು ಬರ್ರಿ ಇಂಕ ಬಂದುಲೆ ತುಳು ಭಾಷೆ ಈ ಊರುಡು ಬುಲೆಪೊಡು
ಹಿರಿಯರ ನಕಲುಲ್ಲೇರೆ ಮಕ್ಕಳ ಸಂಪೂರ್ಣ ಸಹಕಾರದೊಟ್ಟು ನಿಕ್ಕುಲ್ಲ ಎಂಕಲೊಟ್ಟು ಸೇರು ಅನ್ಪಿನ ಆಶೆದೊಟ್ಟಿಗೆ ದುಂಬು ಬೋಂದುಲೆ ನನ್ನ ರಡ್ಡು ಪಾತಿರಲ್ಲೇರೆ ಡಾಕ್ಟರ್ ಅಂಚನ್. ನಮಸ್ಕಾರ. ಶಶಿ ಅಣ್ಣ ಪಾತ್ರ ನಂಬಕ್ಕೆ ನಂಗೆ ಪಾತ್ರದಲ್ಲಿ ಒರಿಜಿನ ದರ್ ಇಸ್ ನಥಿಂಗ್ ಟು ಸೇ ವೆನ್ ಶಶಿ ಅಣ್ಣ ಟೇಕ್ಸ್ ಓವರ್ ದ ಸ್ಟೇಡಿಯಂ ಸ್ಟೇಜ್ ಎತ್ತಿನ ಪೂರ ಗಣ್ಯ ಅತಿಥಿಲೆ ரெண்டு ಜನಕ್ಕೆ ನಂಗೆ ಮೂಲು ಸ್ಟ್ಯಾಂಡಿಂಗ್ ಓವೇಷನ್ ಕೊರೋಡ ಆಪುಂಡು. ಒನ್ ಇಸ್ ಶಶಿಧರ್ ಅಣ್ಣ ಆ್ಯಂಡ್ ಡಾಕ್ಟರ್ ಸತೀಶ್ ನಾಂಬಿಯರ್. ಕೈಂಡ್ಲಿ ರೇಸ್ ಅಪ್ ಆ್ಯಂಡ್ ಗಿವ್ ಎ ಸ್ಟ್ಯಾಂಡಿಂಗ್ ಓವೇಷನ್ ವಾಟ್ ದೇ ಹ್ಯಾವ್ ಕಂಟ್ರಿಬ್ಯೂಟೆಡ್ ಟು ಅವರ್ ಕಮ್ಯುನಿಟಿ. ಇಟ್ಸ್ ನಾಟ್ ಈಸಿ. The kind of work what they have contributed over since decades is just thankful. We have senior members here who have contributed to the enlargement of the Indian diaspora. I think it's a great honor. Pranams to everyone. I think you're all guiding force to the younger generation, and we have a lot of responsibility to carry. It's not easy. Ramanan sir, what a wonderful work. Ovula onje kelasa manpuna gat easy at. It looks very nice to come up. We may sit down there, but aita period kulludu onje kelasa manpoda anda. The kind of efforts what goes beyond, it's only they know about it. These people have been truly been carrying the lights of ನಮ್ಮ ಊರ್ದ ತುಳುತ ಆ್ಯಕ್ಚುಲಿ ಲಾಯಂಪನ್ ಮೊಕುಲು ಇಡೇ ಕಂತದ್ದು ಮನ್ಪುನ್ ಪನ್ನಾಗ ಬಾರಿ ಮಲ್ಲ ಹೆಮ್ಮೆದ ವಿಷಯ. ಐ ಥಿಂಕ್ ಇಟ್ಸ್ ಅಕ್ಲಾಸ್ ಟು ಯು. ಗಾಡ್ ಬ್ಲೆಸ್ ಯು ಆ್ಯಂಡ್ ಯುವರ್ ಫ್ಯಾಮಿಲಿ, ಬಿಕಾಸ್ ವಿದೌಟ್ ಯುವರ್ ಫ್ಯಾಮಿಲಿ ಸಪೋರ್ಟ್ ಯು ಕಾಂಟ್ ಡೂ ದಿಸ್. ದೇವರ್ ನಿಕ್ಲಿನ ಎಡ್ಡೆಡ್ ಕಾಪಾಡೋಡು. ಟುಡೇ ಯು ಹ್ಯಾವ್ ಹಾನರ್ಡ್ ಎಸ್ ಕೆ ಅಣ್ಣ, ಸ್ಟ್ಯಾನ್ಲಿ ಸರ್, hearty congratulations. The youngsters, the young kids, that's a great kindness from you to recognize the talents. I think that's where we all need to come forward and support you. Okay, I think it's with these words, thank you again. And we all should pledge to come forward and we all should contribute. I think that's what is important actually. Namadeyata apunda, pura ottu barka. Let us all support together. Without this, nothing will happen. I mean, so kindly request each one of you, keep your ego, keep your personality, keep everything, religion, caste, everything. Pura budle. ಮೂಲ ಒಂಜಿ ಡಿಫ್ರೆಂಟ್ ರಿವಿಷನ್ ಗತ ನಮ್ಮ ಮಂಡುಲ್ಲ. ಹ್ಯಾಪಿ ನ್ಯಾಷನಲ್ ಡೇ ಟು ಎವ್ರಿ ಒನ್ ಆಫ್ ಯು. ಐ ಥಿಂಕ್ ಹಾರ್ಟಿ ಕಾಂಗ್ರ್ಯಾಚುಲೇಷನ್ಸ್ ಆ್ಯಂಡ್ ಅ ಬ್ಲೆಸ್ಡ್ ನ್ಯೂ ಇಯರ್. ಹ್ಯಾಪಿ 2022 ಟು ಈಚ್ ಒನ್ ಆಫ್ ಯು. ಗಾಡ್ ಬ್ಲೆಸ್. ಮಸ್ತೆ ಸೋಲ್ಮೇಲೆ ಪೊರ್ಲುದ ಪಾತೆರ ಪಂಡಿಂಚಿನ ಡಾಕ್ಟರ್ ಅಂಚನ್ ಸಿಕೆ ಮೇರೆಗೆ ಒಮನ್ ತುಳುವೆರ ಪರಮ ಸೋಲ್ಮೆ ಸಂದ ಒಂದು ವೇದಿಕೆ ಡುಪನ ನನೋರಿ ಗಣ್ಯರು ಹಬ್ಬ ಸೂಚಿಲ ರಡ್ಡು ಪಾತೆರ ಪಂಡಿಂದ ಕೇಳೊಂದುಲ್ಲೆ. ಎನ್ನ ತುಳು ಒಂಚೂರು ಬ್ರೋಕನ್ ತುಳು ಅದು ಇಟ್ ವಾಸ್ ಸೋ ಡಿಸ್ಕನೆಕ್ಟೆಡ್ ಸಿನ್ಸ್ ಲಾಂಗ್ ಟೈಮ್. ವಿ ಪುಟ್ ಅಪ್ ಇನ್ ದ ಗಲ್ಫ್ ರೀಜನ್. ಈ ಜಾತಿಲ ಭಾಷೆಗಳ ದಾಲ ಹೋಲಿಕೆ ಇಜ್ಜಿನ ಪಂಡದು ಇಂದೊಂಜಿ ಗ್ರೇಟ್ ವಿಟ್ನೆಸ್ ಪಂಡದು ಈ ಚಾವಡಿನಿ ನಮ್ಮ ರಮಾನಂದರ್ ಪಂಡ್ಲೆಕ್ಕ ಎಂಕೊಂಜಿ ಅವಕಾಶ ಕೊರ್ನ ರಮಾನಂದರ್ಲ ಬೊಕ ಎನ್ನ ಆತ್ಮೀಯ ಫ್ರೆಂಡ್ ಮೋಣಬ್ಬಾಜಿಗಲ ಯಾನು ಚಿರರಣಿಯಾದೊಳ್ಳೆಂದು ಈ ವೇದಿಕೆಡು ಯಾನು ಟ್ರೈ ಮಲ್ತೊಂದೊಳ್ಳೆ ಒಂಜಿ ಇಂಗ್ಲೀಷ್ಲ ಬರೆಯರೆ ಬಲ್ಲಿ ಆಂಡ್ಲ ತುಳುಟೆ ಎಂಕೆ ಅಡ್ರೆಸ್ ಮಲ್ಪೊಡೊಂದು. ತುಳುನಾಡ ತುಡರ್ ಚಾವಡಿದ ಗಣ್ಯ ವ್ಯಕ್ತಿ ಡಾಕ್ಟರ್ ಸತೀಶ್ ನಂಬ್ಯಾರ್, ಶಶಿಧರ್ ಶೆಟ್ಟಿ ಬೊಕ್ಕ ಗಣ್ಯ ಬಿನ್ಯರು ಚಾವಡಿಡು ಕೊಲ್ಲುದನ ಬೊಕ್ಕ ಬಂಧುಲು ಎನ್ನ ಆತ್ಮೀಯ ಅತಿಥುಲೆ ಒಂಜೆ ಎಂದೇಟು ನಮಸ್ತೆ. ಅಂಡ ಈ ಜಾತಿಲ ಬೊಕ್ಕ ಈ ಭಾಷೆಗಳ ಹೋಲಿಕೆ ಇಜ್ಜಿನ ಪಂಡದು ಐ ರಿಕಾಲ್ ಮೈ 8th 9th ಸ್ಟ್ಯಾಂಡರ್ಡ್ ಎಕ್ಸ್ಪೀರಿಯನ್ಸ್. ಎನ್ನ ಅಮ್ಮೇರು ಲೇಟ್ ಮರ್ಹೂಮ್ ಹಾಜರ್ ಆರ್ ಗ್ರೋಸರಿ ಓನರ್ಸ್ ಉಚ್ಚಿಲಡು ಸೋಮೇಶ್ವರ ಉಚ್ಚಿಲ. ಇಟ್ ಈಸ್ ನಾಟ್ ಉಡುಪಿ ಉಚ್ಚಿಲ. ಪಂಡ ಬಂದರಡು ಒಂಜಿ ಜನ ಇತ್ತರು ಬಲ್ಲ ಬಿಸ್ನೆಸ್ ಮ್ಯಾನ್ ಆರ್ನ ಪುದಾರ್ ಕಮಲಾಕ್ಷಣಿ. ಈ ಕಮಲಾಕ್ಷಣಿ ಒಂಜಿ ಶಾಲ್ ಪಾಡ್ದು ಒಂಜಿ ಕುರ್ತಾ ಸಂಡೇ ಒಂಜಿ ಅಂಬಾಸಡರ್ ಕಾರ್ಡ್ ಎಂಕಲ್ ನಡೆ ಬರ್ಪೇರ ಬತ್ತದ ಫಸ್ಟ್ ಅಂಗಡಿ ಅನ್ನ ಅಮ್ಮೇರ್ನು ಅವು ಪಂಡ ಆರು ಬತ್ತದು ಪೋಕರಾಜರು ಎಂಚವ್ಲಾರು ಮಗೆ ಪೂರ ಬರೆದ್ರೆ ಅಡಿ ಬರ್ದೀತೇನಾ ಅವು ಕೊಣಲೆ ಎಂಚಿಂದು ಅನ್ಮಂಡೆ ಸರ್ ಪೂರ ರೆಡಿ ಉಂಡು ಇರ್ನ ಅವು ಏತು ಗೋಣಿ ಮುಂಡೆ ದೈಲವಡೆ ನೀನು ಈ ಬ್ಯಾರಿ ಭಾಷೆ ಪಲ್ಕವರ್ನ ಬ್ಯಾರಿ ಭಾಷೆ ಪಲ್ಕವರೇರೆ. ಸಿ ಜೆಂಟಲ್ಮ್ಯಾನ್ ಲೇಡೀಸ್, there is no barriers in this world
for this religion and the language. ಏರಾನ್ಲ ಅವರಿಗೆ ಇತ್ತೆ ಇಫ್ ಯು ಟ್ರಾವೆಲ್ ಲಂಡನ್ ಯು ಟ್ರಾವೆಲ್ ಯುರೋಪ್ ಇರು ಪೆಡಸ್ಟಿನದು ಪೋಣಾಗ ಒಂಜಿ ಅಪರಿಚಿತ ತಿಕ್ಕಂಡ ಇರು ಎಕ್ಸ್ಕ್ಯೂಸ್ ಮಿ ಸರ್ ಓ ಇರು ಇಂಡಿಯನ್ ಅತ್ತೆ ಅಂದೆ हाँ कहाँ से आप? अच्छा मैं इंडिया से हूँ. अच्छा अच्छा इंडिया से कहाँ से? कर्नाटका. कर्नाटका मैंगलोर. मैंगलोर करावली. So immediately the communication will be devoted to the Tulu. ಆತು ಒಂಜಿ ಪೊರ್ಲುದ ಭಾಷೆ ಪಂಡ ಎಂಕಲ್ 10th PUC ಪೂರ ಮಲ್ಪುನಾಗ ಸರೌಂಡಿಂಗ್ ಎಂಕಲ್ನ ಫ್ರೆಂಡ್ಸ್ ಪೂರನೇ ಪೂರ ನಾಟ್ ನೆಸಸರಿ ಸೇ ಟು ದ ಮುಸ್ಲಿಮ್ಸ್. ಆಟಿ ಚೌತಿ ಹಬ್ಬ ಈದ್ ರಮದಾನ್ ವಿ ಆರ್ ಆಲ್ ಮಿಂಗ್ಲಿಂಗ್ ಎನ್ನ ಒಂಜೇ ಕನ್ಕ್ಲೂಷನ್ ಮೂಲ ಪಂಡ ನಮ್ಮ ಅನಿವಾಸಿ ಭಾರತೀಯರು NRIs ಪಂಪೇರು ನಮ್ಮ ಯಾಪಲ ಸೌಹಾರ್ದತೆ ದುಪ್ಪೋಡು ಮನಸ್ಸದು ಉಲ ಹಿಡ್ದು ಶೋಕೇಸತ್ ಅವು ಒಂಜಿ ತೋಜ ಇರತ್ತು ಯಾನು ತುಳುನಾಡ ತುಡಾರದ ವೇದಿಕೆ ಉಲ್ಲೆ ನಮ್ಮ ರಮಾನಂದ ಶೆಟ್ಟಿ ನನ್ನ ಲೇದೇರು ಬೊಕ್ಕ ಆರು ಈತ್ ಪಾತೇರ್ನೆಗಲ ಎನ್ನ ಚಿರರಣಿಯಾದ ಈ ರಡ್ಡು ಪಾತೆರೆಗೆ ವಿರಮ ಕೊರೊಂದುಲ್ಲೆ. ನಮಸ್ತೆ, ಥ್ಯಾಂಕ್ ಯು ವೆರಿ ಮಚ್ ಆಲ್ ದ ಗೆಸ್ಟ್. ಪೊರಿ ಪೊರ್ಲುದ ಪಾತೆರೆ ಬಂಡಿರಿ ನಮ್ಮ ಈ ಮಿತ್ತರ್ಮೆದ ಈ ಪೊರ್ಲಗಡ್ಡದ ಚಾವಡಿ ಖಂಡಿತ ಇನಿ ತುಳುನಾಡೆ ಸಾಕ್ಷಿಯಾಡೆ ಸರ್ವ ಧರ್ಮದ ಜಾತಿ ಮತ ಭೇದ ಬಿಡ್ದು ಖಾಲಿ ಸಹೋದರತ್ವ ಪಂಪಿನ ಒಂಜೇ ಸೂರುದಡಿಟ್ಟು ಆ ಚಾವಡಿದಡ್ಡು ಕುಲೊಂದಿರಂದು ಪಂಪಿನಕ್ಕೆ ಸಾಕ್ಷಿ ಹಿಂದೆ ತುಳುನಾಡ ತುಡರೆ ಮಲ್ಲ ಚಪ್ಪಲ ಐಕುಬಾಡದೆ ಮಾತಾ ಜಾತಿದಗಳು ಜಾತಿ ಮತ ಭೇದ ನಮ್ಮ ಕತ್ತೆ ನಮ್ಮ ಊರಿಗೆ ಪುದರುಂಟು ನಮಕ್ ಸಂಬಂಧ ಅಗತ್ಯ ಜಿ ಪೋಯಂದಾಂಡ ಸುರುಟಿಗೇನು ಎಂಚೊಲ್ಲರಣ್ಣ ಆ ಅಣ್ಣೆಲತ್ತು ನಮ್ಮ ಮೆಗ್ಗೆಲತ್ತು ಎಂಚೊಲ್ಲರಪ್ಪೆ ಅಪ್ಪೆಲತ್ತು ನಮ್ಮ ಆಕಲ ಜೋಕುಲ್ಲತ್ತು ಅಣ್ಣ ಬಂದುತು ಬೆಲೆ ಎಂಚೊಂಡು ಈ ಸಂಸ್ಕೃತಿ ತುಳುನಾಡು ಬುಂಡ ನಿಗ್ಲೆಗೆ ಬೇತೆ ಓಲ ತಿಕ್ಕಂದು ಬೊಕ್ಕ ಪೋನಾಗ ಅವೇ ಭಾಷೆಲಿಡು ಪಾತಿರೊಂದು ಪೋಪ ಅಂಡ ತುಳುನಾಡಿಗೆ ಐಕು ಬೋಡದೆ ಕುಡ್ಲನ್ನು 10 ಭಾಷೆ ಒರಂಬ ಭಾಷೆ ಲೆತ್ತೊಂದು ಇರಂದಂಡ ಒರಂಬ ಪುದರಡು ಇನಿ ಲೋಕಡೆ ವಿಶ್ವಡೆ ಪುಗಾರ್ದೆ ಪರಿದಿನಂಚಿನ ಒಂಜೆ ಕ್ಷೇತ್ರ ಪಂಡ ನಮ್ಮ ತುಳುನಾಡು ನಮ್ಮ ಕುಡ್ಲ ಅಂಚಾದುಪಿನ ತುಳು ಭಾಷೆ ಬುಳೆಪಾಡು ಪೊರ್ಲ ಪಾತೆರ ಪಂಡೇರಿ ಕುಡರ ಹಬ್ಬ ಸುಚ್ಚಿಲ ಅರೆಗೆ ಸೊಲ್ಮೇಲೆ ಸಂದ ಒಂದು ವೇದಿಕೆ ಪುನಃ ಅನ್ನೆ ದೇವಕರಣ್ಣೆಲ್ಲರು ದೇವಕಣ್ಣ ರಡ್ಡು ಪಾತೆರ ಮಾತ ಸೇರ್ದಿನ ಬಂಧುಲೆಗ್ ಎನ್ನ ನಮಸ್ಕಾರ ಬೊಕ ಹ್ಯಾಪಿ ದಿವಾಲಿ ಬೊಕ ಹ್ಯಾಪಿ ನ್ಯಾಷನಲ್ ಡೇ. ಸುರುಕಾದ ರಮನಾಥ್ ಶೆಟ್ರಿನ್ಲ ಅರ್ನ ಒಟ್ಟು ಗಿತ್ತಿನ ಪೂರ ಸಹಪಾಠಿಲು ಸುದೀನ್ ಸಾಹೇಬನ ಬರ್ಪುಜಿ ಬೊಕ ರಾಜೇಶ್ ಬೊಕ ಅರುಣ್ ಮಗುಲು ಈತ ಪೊರ್ಲುಡು ಈತ ಶೋಕುಡು ಈ ಸೀಸನ್ ಇಲ್ಲ ಮಲ್ಪೇರು ಬಂದು ಏರ್ಲ ಎನ್ನೊಂದಿನಂಚಿನ ಒಂಜಿ ಕಾರ್ಯಕ್ರಮ ಮಲ್ಪರೆ ಮಗಲ್ ಈತ ಗಡ್ಸ್ ಬೈದು ಅಗಲ್ನ ಸ್ವಂತ ಅಗಲಿನಕ್ಕೆ ಆಯ್ನ ಎನ್ಕರೇಜ್ಮೆಂಟ್ ನಮ್ಮ ಆ್ಯಪಲ್ಲ ಶಬಾಷ್ ಮಲ್ಪಡಾಪು ಭಾರಿ ಖುಷಿ ಇಡು ಪೊರ್ಲುಡು ಮಲ್ದೇರು ಎಂಕಲೆಗ್ಲ ಭಾರಿ ಖುಷಿ ಆಂಡು ಅಂಚೆನೆ ನಮ್ಮ ಎನ್ನ ಸ್ಟೇಜ್ ಹಿಡಿತಿನ ಎಂಕಲ್ನ ಒಟ್ಟು ಪೂರ ಎನ್ನ ಹಿರಿಯರ ನಗಲೆಗೆ ಎನ್ನ ಫ್ರೆಂಡ್ಸ್ ನಗಲೆಗೆ ಎನ್ನ ಅಗ್ರಚರಿಗೆ ಡಾಕ್ಟರ್ ನಂಬ್ಯಾರಿಗೆ ಮಿಸ್ಟರ್ ರಾಮಕೃಷ್ಣ ಬಗಮೂಲ ಎನ್ನ ಫ್ರೆಂಡ್ ಪ್ರಸಾದ್ ಉಲ್ಲೇರು ಕ್ಲಾರೆನ್ಸ್ ಉಲ್ಲೇರು ಮಗಲೇ ಮಾತ್ರೆಗಳ ನಮಸ್ಕಾರ ಮಲ್ತೊಂದು ಖುಷಿ ಆತನ ಸ್ಟ್ಯಾನ್ಲಿಯರಿಗೆ ಆ ಕಡೆ ಸನ್ಮಾನ ಮಲ್ಪನತ್ತೋದು ಪೊರ್ಲು ಗಂಟದ ಡ್ರೆಸ್ ಉಡ್ ಬೈದಾರ ಭಾರಿ ಖುಷಿ ಆಂಡು ಎನ್ನ ಆತ್ಮೀಯರು SK ಪೂಜಾರರು ಆರೆಗ್ಲ ಯೋಡಿದಾರ್ ಬೇಟ್ ಭಾರಿ ಭಾರಿ ಖುಷಿ ಆಣಕ್ಕೆ ನಮಸ್ಕಾರ ಕೊಡೋರ ಹ್ಯಾಪಿ ದಿವಾಲಿ. ತುಡರ ಪರ್ಬ ಪೊರ್ಲುದ ಪರ್ಬ ತುಡರೆ ಬೆಳಗಾದೆ ಬಾಳ್ವೆನ ನಂದಾದೀಪ ಮಲ್ಪಣಂಚಿನ ಪೊರ್ಲ ಪರ್ಬದ ಪೊರ್ಲ ಪಾತೆರನ ದೇವಕರನ್ನಾಗೆ ಕುಡರ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮನ್ ತುಳುವೆರ್ನ ತುಳುವೆಗೆದ ಪರವಾಗಿ ಸ್ವಲ್ಪ ಸಂದೊಂದು ನನ್ನೂರಿ ಗಣ್ಯರು ರಡ್ಡು ಗಣ್ಯರು ಎರಡು ಪಾತೆರ STD ಪ್ರಸಾದ್ ಉಲ್ಲೇರು ಕನ್ವೀನರ್ ನಮ್ಮ ಕರ್ನಾಟಕ ವೆಂಗಿದ ರಡ್ಡು ಪಾತೆರ ಪಾಂಡರು ಪಂದಕ್ಕೇನೊಂದು. ಗುಡ್ ಈವ್ನಿಂಗ್, ನಮಸ್ಕಾರ ಎಲ್ಲರಿಗೂ ಹಾಗೂ ದೀಪಾವಳಿ ಹಬ್ಬದ ಶುಭಾಶಯಗಳು. ವೇದಿಕೆಯಲ್ಲಿರುವ ISC ಚೇರ್ಮನ್ ಡಾಕ್ಟರ್ ಸತೀಶ್ ನಂಬಿಯಾರವರೇ ಹಾಗೂ ಇಂದಿನ ಮುಖ್ಯ ಅತಿಥಿಗಳಾದ ಮಿಸ್ಟರ್ GV ರಾಮಕೃಷ್ಣವರವರೇ ಹಾಗೂ ನಮ್ಮ ಫೇವರೇಟ್ ಸಹೋದರರಾದ ಶಶಿಯಣ್ಣ ಮತ್ತು ದಿವಾಕರಣ್ಣವರೇ, ಅಂಚನವರೇ ಹಾಗೂ ಕ್ಲೈರಿನ್ಸ್ ಅವರೇ. ಸೊ ರಮಾನಂದ ಶೆಟ್ಟಿಯವರು
ನಿಮ್ಮ ತುಳುವಂಗದ ಕನ್ವೀನರ್ ಅಲ್ಲ ಅವರು ದೊಡ್ಡ ಲೀಡರ್ ಅಂತ ನಾನು ಹೇಳ್ತೀನಿ ಇದರಲ್ಲಿ. ಯಾಕೆಂದರೆ ಇದೇ 4 ವರ್ಷದ ಹಿಂದೆ ಒಂದು ದುಬೈನಲ್ಲಿ ಒಂದು ತುಳು ಪ್ರೋಗ್ರಾಮ್ ಇತ್ತು. ತುಳು ಪ್ರೋಗ್ರಾಮ್ನಲ್ಲಿ ಡಾಕ್ಟರ್ ಬಿ ಆರ್ ಶೆಟ್ಟರವರಿದ್ದರು, ಸರ್ವತ ಶೆಟ್ರೆ ಇದ್ದರು, ಮತ್ತು ನಮ್ಮ ರಮಾನಂದ ಶೆಟ್ಟರಿದ್ದರು. ಆಗ ಅವರು ಒಂದೇ ಮಾತು ಹೇಳಿದರು, ನಿಮ್ಮನ್ನ ನಾನು ಮಿಸ್ ಮಾಡ್ಕೊಳ್ತಾ ಇದ್ದೀನಿ ದುಬೈಯಿಂದ, ನೀವು ನಿಮ್ಮನ್ನ ಇಂಥ ಒಂದು ಕಲಾವಿದ, ಇಂಥ ಒಂದು ಲೀಡರ್ ನಾನು ಮಿಸ್ ಮಾಡ್ಕೊಳ್ತಾ ಇದ್ದೀನಿ ಅಂತ ಅವರು ಹೇಳಿದರು. ಆಗ ರಮಾನಂದ ಶೆಟ್ಟರು ಒಂದೇ ಹೇಳಿದರು, ಅಣ್ಣ ನಾನು ನನ್ನ ಸೇವೆ ಮಸ್ಕಟ್ನಲ್ಲಿ ಇನ್ನೂ ಬಾಕಿ ಇದೆ, ಅದಕ್ಕೋಸ್ಕರ ನಾನು ಇಲ್ಲಿ ಬರ್ತಾ ಇದ್ದೀನಿ, ನಾನು ತುಳು ವಿಂಗು ನಾನು ಕಟ್ತೀನಿ ಇಲ್ಲಿ ಅಂತ. ಅದು ಇನ್ನೂ ಸ್ಟಿಲ್ ಐ ರಿಮೆಂಬರ್. ಸೊ ಈ ಒಂದು ರಮಾನಂದ ಶೆಟ್ಟರು ಇವತ್ತು ಇಂದಿನ ಕಾರ್ಯಕ್ರಮದಲ್ಲಿ ಈ ಕೊಂಕಣಿ ಆಗಿರ್ಬೋದು, ಕರಾವಳಿಯಲ್ಲಿದ್ದ ಎಲ್ಲ ಪ್ರತಿಭೆಗಳನ್ನು ಪ್ರೋತ್ಸಾಹಿಸಿ ಅವರಿಗೊಂದು ಸನ್ಮಾನ ಮಾಡಿದ್ದು ನಿಜವಾಗಲೂ ಇದೊಂದು ಸಂತೋಷ ಸುದ್ದಿ. ಇದೇ ರೀತಿ ಮುಂದುವರಿಯಲಿ ಎಂದು ನಾನು ಎಲ್ಲರ ಹತ್ರನೂ ಒಂದು ಹಾರೈಸುತ್ತೇನೆ. ವಿಶ್ ಯು ಆಲ್ ದ ಬೆಸ್ಟ್ ರಮಣ ಶೆಟ್ರೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಥ್ಯಾಂಕ್ ಯು. ಮಸ್ತೆ ಮಸ್ತೆ ಸೊಲ್ಮೇಲು ಪ್ರಸಾದನಾಗಿ ಇತ್ತೆ ಕ್ಲಿಯರೆನ್ಸ್ ರೆಡಿ ರೆಡಿ ಮಾತೀರ ಯಾನು ಆ್ಯಕ್ಚುಲಿ ಪಂಡಿತ್ತೆ ಎಂಗೆ ಪಾತ್ರೆ ತುಳು ಟು ಫ್ಲೂಯೆಂಟ್ ಆಪುಜಿಂದ. ಸೊ ಐ ವಾಂಟ್ ಟು ಟಾಕ್ ಟು ಯು ಇನ್ ಇಂಗ್ಲೀಷ್. ಐ ನಾಟ್ ಪ್ರಿಪೇರ್ಡ್ ದಿಸ್, ಇಟ್ ಇಸ್ ಸ್ಪಾಂಟೇನಿಯಸ್ ಐ ಆಮ್ ಟಾಕಿಂಗ್. I know this gentleman for last, I think, 2.5, 3 years. A brilliant organizer. He has got fire within him to bring the Tulunadu people together. And today, this program is a witness. If you ask him anytime to translate a few words in Tulu, he translates brilliantly. Is within him is Tulu, love of Tulu is too good, and that is what is exhibited always in all the programs. Today, I want to wish him all the very best, not only in Tulu language, Tulu culture to showcase, but also in his personal life, his personal prosperity. We want all the good to him and to his all the members of Tulu Wing. On behalf of Mangalorean Konkani Wing, I want to wish all the very best to you, and not only today, all the days to come. Thank you very much. Have a wonderful day. ಸೊಲ್ಮೇಲು ಮಿತ್ತ ಚಾವಡಿತ್ರ ಮಾತಾ ಗಣ್ಯರಿಗೆ ಇತ್ತೆ ಲೇಸನ ತುಂಬಿಕೊಂಡರೆ ಅನೋಕೆ ಒಂದೊಂದಲ್ಲೇ ಮಲ್ಲ ಚಪ್ಪಲ ದೊಡ್ಡಗೆ ದಯಮಲ್ತಿದೆ ಕಾರ್ಯಕಾರಿ ಸಮಿತಿ ದಕ್ಕಲು ಬೇಡಿಕೆಡಿತ್ತಿನ ಗಣ್ಯರಿಗೆ ಒಂಜಿ ನೆನಪಿನ ಕಾಣಿಕೆ ಕೊರಡು ಪಂಡದ ಕೇನೊಂದಿಲ್ಲ ಸುರುಕಾದೆ ಕ್ಲರೆನ್ಸ್ ಅರೆಗೊಂಜಿ ಇಲ್ಯ ನೆನಪಿನ ಕಾಣಿಕೆ ಐದೊಕ್ಕ SED ಪ್ರಸಾದ್ ಅಂಚೆನೆ ದಿವಾಕರ್ ಶೆಟ್ರ್ ಅರೆಗೊಂಜಿ ನೆನಪಿನ ಕಾಣಿಕೆ ಆಯ್ತಾ ಬೇರಿಕೆ ಗೌರವಾನ್ವಿತ ರಾಮ್ ಕಿಶೋರ್ ಉಳ್ಳಿರ ಅರೆಗಳ ಒಂಜಿ ನೆನಪಿನ ಕಾಣಿಕೆ ಅಂಚೆನೆ ಡಾಕ್ಟರ್ ಸತೀಶ್ ನಂಬಿಯರ್ ಅರೆಗಳ ಒಂಜಿ ಮಲ್ಲ ಚಪ್ಪಾಲೆ ಬಂದುಲೆ ಆಯ್ತಾ ಬೇರಿಕೆ ಶಶಿಧರ್ ಶೆಟ್ರನ ಅರೆಗಳ ಒಂಜಿ ನೆನಪಿನ ಕಾಣಿಕೆ ಕೊರಡು ಪಣದು ಕೇನೊಂದುಲ್ಲೆ ಐದೊಕ್ಕ ಶಶನ್ ಐದೊಕ್ಕ ಡಾಕ್ಟರ್ ರಂಚನ್ ಮೇರೆಗೊಂಜಿ ನೆನಪಿನ ಕಾಣಿಕೆ ಕೊರಡು ಐದ ಬೇರಿಕೆ ಅಬ್ಬಾಸ್ ಉಚ್ಚಿಲ ಮಲ್ಲ ಚಪ್ಪಾಲೆ ಬಂದುಲೆ ನಿಖಲ್ನ ಲೆಕ್ಕನೆ ಮೊಕ್ಕಲ್ನೆಲ್ಲ ಪ್ರೋತ್ಸಾಹ ಅಗತ್ಯ ಅದಿದೆ ಆ ಫೋಟೋ ಕೊಂಜಿ ಓಪನ್ ಮಾಡಿ ಮಲ್ಲ ಚಪ್ಪಾಲೆ ಸೊಲ್ಮೇಲು ಕುಡೋರ ಮಾತಾ ಹಿರಿಯ ತುಳುವೆರೆಗೆ ಎಂಗ್ಲೆಗೆ ಮಾನಾದಿಗೆ ಮಲ್ಪರ ಅವಕಾಶ ಮಲ್ತು ಕೊರಿಯರೆ ಅಂಚನೆ ಮಾತೆರೆಗೆ ಆಶೀರ್ವಾದ ಕೊರಿಯರೆ ಎಂಗೆಲ್ಲ ಲೆಪ್ಪೊಲಿಗೆ ಹೋಗ್ಕೊಡ್ದು ಬತ್ತದೆ ವೇದಿಕೆಡೆ ಎಂಗಲೊಟ್ಟಿಗೆ ಸೇರುಂಡೇರೆ ಕುಡೋರ ಮಾತಾ ಹಿರಿಯ ತುಳುವೆರೆಗೆ ಮಲ್ಲ ಸೊಲ್ಮೇಲು ಸಂದ ಒಂದು ಮಾತೆರ್ಲ ದದೀದು ಕುಲೊಂದು ಇನಿ ನಡಪನಂಚಿನ ಪೊರ್ಲ ಕಂಡದ ಲೇಸಿಗೆ ನಿಖಲು ಸಾಕ್ಷಿ ಆವಡು ದಯಗಂತ ಕೆಂಡಡ ಯಕ್ಷಗಾನ ಪಂಡೆ ಯಕ್ಷಗಾನ ಉಂಡು ಭಾಗವತಿಕೆ ಉಂಡು ನಾಟಕ ಉಂಡು ನಲಿಕೆ ಉಂಡು ಪದ ಉಂಡು ನನ್ನದಾದ ಬೋಡು ನಿಖಲಿಗೆ ಲೇಸನೆ ದುಂಬುಗೊಂದುಲ್ಲಾರೆ
ಸುರುಕಾದೆ ಒಂಜಿ ಪೊರ್ಲುದ ಉದಿಪನೆದ ಪದಪನರೊಲ್ಲೆರೆ ಲೇಸು ಉದಿಪನ ಆಂಡೆ ಮಲ್ಲ ಚಪ್ಪಾಲೆ ದೊಟ್ಟಗೆ ಪೆರ್ಮೆದ ಓಮಾಂದ ಕಲಾವಿದೇರೆ ನಿಖಲ್ನ ಎದುರು ಬರೊಂದುಲ್ಲೇರೆ ಚಪ್ಪಾಲೆ ಕೊರ್ಜಾರಂದ ಅಂಡ ಆಕಲು ಪರ್ತೆ ದೆಪ್ಪರೆ ಬಲ್ಲಿ ಬಂತೇರೆ ಮಲ್ಲ ಚಪ್ಪಾಲೆ ದೊಟ್ಟಗೆ ಉದಿಪನೆದ ಪದಪನರೆ ತಯಾರಂದುಲ್ಲೇರೆ. పొర్లు తూలే మల్లిగే పూతమాలే ముల్త జనకుల మనసు నిర్మల మాత దేవిరే నలీలే ముల్త జనకుల మనసు నిర్మల మాత దేవిరే నలీలే తులునాడ పొర్లు తూలే మల్లిగే పూతమాలే ಜನಕಲ ಮನಸ್ಸು ನಿರ್ಮಲ ಮಾತ ದೇವಿರೆ ನಲೀಲೆ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತಮಾಲೆ ಮುಲ್ತ ಜನಕಲ ಮನಸ್ಸು ನಿರ್ಮಲ ಮಾತ ದೇವಿರೆ ನಲೀಲೆ. वरदरं विष्णुं शशिवर्णं चतुर्भुजं ಮಂಜುನಾಥನ ಮಹಿಮೆ ತೂಪರ ಧರ್ಮಸ್ಥಳದ ಶಕ್ತಿ ಮೋಂಡನೆ ಮುಕ್ತಿ. ಮಂಜುನಾಥನ ಮಹಿಮೆ ತೂತರ ಧರ್ಮಸ್ಥಳದ ಶಕ್ತಿ ಮೋಂಡನೆ ಮುಕ್ತಿ. ತುಳುನಾಡ ಪೊರ್ಲು ತೂಲೆ ಮಲ್ಲಿಗೆ ಪೂತಮಾಲೆ ಮುಲ್ತ ಜನಕಲ ಮನಸ್ಸು ನಿರ್ಮಲ ಮಾತ ದೇವಿರೆ ನಲೀಲೆ.
ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕಲ್ನ ಮನಸ್ಸು ನಿರ್ಮಲ ಮಾತ ಜುವಿರನಲಿ ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕಲ ಮನಸ್ಸು ನಿರ್ಮಲ ಮಾತ ದೇವಿರನಲಿ ಭಜನೆ ಪಂಡದು ತೇರು ಒಯ್ತದು ದೇವಿ ಜಾತ್ರೆದ ಗೌಜಿ ತುಳುವಪ್ಪೆನ ಮದ ಪೂಜಿ ಭಜನೆ ಪಂಡದು ತೇರು ಒಯ್ತದು ದೇವಿ ಜಾತ್ರೆದ ಗೌಜಿ ತುಳುವಪ್ಪೆನ ಮದ ಪೂಜಿ ತುಳುವಪ್ಪೆನ ಮದ ಪೂಜಿ ತುಳುವಪ್ಪೆನ పొర్లగంటద పద కేన్నగనే కెవీర్ మన అవనంచిన ತುಳುನಾಡ ಪುಲ್ಲು ತೂಲೆ ಮಲ್ಲಿಗೆ ಪೂತ ಮಾಲೆ ಮುಲ್ತ ಜನಕಲ ಮನಸ್ಸು ನಿರ್ಮಲ ಏತು ಪೊರ್ಲುದ ಲಿರಿಕ್ಸ್ ಬರೀತಾರೆ ಪದ್ಯ ಬನ್ನಿನಂಚಿನ ಅನುರಾಧ ಚಂದ್ರೇಶ್ ಗಣೇಶ್ ಬಜಕೋಳಿ ಕಿಶನ್ ಶೆಟ್ರೆ ಕಿಶನ್ ಆಚಾರ್ಯ ಬೊಕ್ಕ ಭಕ್ತಿ ಕಿಶನ್ ಶೆಟ್ರಿಗೆ ಮಲ್ಲ ಸೊಲ್ಮೇಲೆ ಸಂದ ಒಂದು ಮಲ್ಲ ಚಪ್ಪಲ ದೊಡ್ಡಗ ಸೊಲ್ಮೇಲೆ ಸಂದ ಒಂದು ಇತ್ತ ನಿಖಲ್ನ ಎದುರು ಎದುಕೊನ್ನ ನೃತ್ಯ ಬರ್ರೆ ಉಂಡು ಬ್ರಾಹ್ಮರಿ ನೃತ್ಯ ಅಕಾಡೆಮಿ ನೆತ್ತ ಸದಸ್ಯರಾದ ಶ್ರೀಮತಿ ವಿದೂಷಿ ತೀರ್ಥ ಕಟೀಲ್ ಮೇರ್ನ ಮಾರ್ಗದರ್ಶನಡು ಬರ್ಪಿನಂಚಿನ ಎದುಕೊನ್ನ ನೃತ್ಯ ನಿಕ್ಲೆದುರು ವೇದಿಕೆ ರೆಡಿಯಾಪಿನ 1 ನಿಮಿಷದ ನಡುಟು ನಿಕ್ಲಿಗೆ ಒಂದು ಎಲ್ಯ ತುಳುತ ಬಗ್ಗೆ ಪ್ರಶ್ನೆ ನಿಕೇನುವೆ ಉತ್ತರ ಏರ್ಲ ಪನ್ಪರ್ದಾಂಡ ನಿಕ್ಲಿಗೆ ಇನಾಮ್ ಗೆಂದೊಲಿ ದಾದಂದು ಕೇಂಡಡ ಎದುರು ಕಥಕ್ಕೇನ್ಲಿ ಉತ್ತರ ಪಲ್ಲೆ ಇನಾಮ ಗೆಂದಲೆ ಎದುರು ಕಥೆನಿಕೆ ನೋಡು ಉತ್ತರ ಪನೋಡು ಇನಾಮನ್ ಗೆಂದೋಡು ತುಗ ಏರುಲ್ಲ ರೆಡಿಯಾಲೆ ಎದುರು ಕತೆ ದಾದಂದು ಕೇಂಡಡ ಕೂಲಿ ಇಜ್ಜಂದಿನ ಏರು ಪರು ಇಜ್ಜಂದಿನ ಕಂಡೊಡು ಮೇಯೊಂದು ಉಂಡು ಪನೊಡು ದಾದ ಏರ್ ಪಂಡೇರು ತೋಜುಲ್ಲ ಏರ್ ಬಣ್ಣಿ ಸುಧೀರ್ ಶೆಟ್ರಿಗೆ ಒಂಜಿ ನಾಮ ಕೂಲಿ ಇಜ್ಜಂದಿನ ಏರು ಪರು ಇಜ್ಜಂದಿನ ಕಂಡೊಡು ಮೇಯೊಂದುಂಡು ದಾದಂದು ಕೇಂದ್ರಣ್ಣ ಓಡ ಸುಧೀರ್ ಶೆಟ್ರಿಗೆ ಒಂಜಿ ಇನಾಮ್ ಕೊರಡು
ಇಂಚೆನೆ ತಯಾರಾದ ಉಪ್ಪುಲೆ ಗಡಿ ಗಡಿ ಬರಂದುಪ್ಪೆ ತುಳಿತು ಬಗ್ಗೆ ಎದುರುಕತೆ ಕೇನ್ನರೆ ಉತ್ತರ ಪಣರೆ ಆತ್ಯಾತೆ ಗಾದೆಲ್ಲ ಬರ್ಪುಂಡು ಈ ನಮ್ಗಿಂದಿನ ಸುಧೀರ್ ಶೆಟ್ಟಿ ಇರುವೈಲ್ ಮೇರೆಗೆ ಚಪ್ಪಾಳೆ ಬಂದುಲೆ ಗಾದೆ ಗೊತ್ತುಂಡ ಎದುರುಕತೆ ನಿಖುಲ ರೆಡಿ ಆದುಪ್ಪಲೆ ಯುದ್ಧಕನ ನೃತ್ಯ ಪಾಲು ಪಡೆಯುವ ನಕಲು ಪ್ರೇರಣಾ ರಾಶಿ ಪಾರ್ನಿಕ ಲಾಸ್ಯ ರೋಷಿಣಿ ಶಾರ್ವರಿ ದೀಕ್ಷಾ ಬೊಕ ಚಂದನ ಜಂತರಿ ಗಿಡನಗರ ತಜೀಂ ತಜೀಂ ತಜೇ ಕುಜಂ ತಕಿಟ ಜಗನಗ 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 ಜಂತರಿ ಗಿಡನಗರ ಜೇ ಕುಜಂ ತಕಿಟ ತದ್ದಿತೋಂ ಜಂತರಿ ದಗ ಜೇ ಕುಜಂ ತಕಿಟ ತದ್ದಿತೋಂ ಜಗದರಿ ದಗ ಜೇ ಕುಜಂ ತಕಿಟ ತದ್ದಿತೋಂ ಜಗದರಿ ದಗ ಜೇ ಕುಜಂ ತಕಿಟ ತದ್ದಿತೋಂ ಜಗದರಿ ದಗ ಜೇ ಕುಜಂ ತಕಿಟ ತದ್ದಿತೋಂ ಜೇ ಕುಜಂ ತಕಿಟ ತದ್ದಿತೋಂ ಜೇ ಕುಜಂ ತಕಿಟ ತದಿಗಿಡರೋ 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 ಜೇ ಕುಜಂ ತಕಿಟ ತಗದರಿಗಿಡರೋ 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 ಜೇ ಕುಜಂ ತಕಿಟ ತಗದಿಗಿಡರೋ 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 ಜೇ ಕುಜಂ ತಕಿಟ ಜಗನಗ ಜಂತರಿ ಗಿಡನಗರ ತಜಂ ತಜೇ ತಜೇ ಕುಜಂ ತಕಿಟ ಜಗನಗ ಜಂತರಿ ಗಿಡನಗರ ಆನಂದನರ್ತನ ಗಣಪತಿ ಭಾವಯೇ ಸದಾನಂದನರ್ತನ ಗಣಪತಿ ಭಾವಯೇ
सदानन्द नर्तन गणपतिं भावये परमानन्द नर्तन गणपतिं भावये परमानन्द नर्तन गणपतिं भावये चिदाकार मूलाधार ओंकार गजवदनं परमं परमानन्द नर्तन गणपतिं भावये चिदाकार मूलाधार ओंकार गजवदनं परमं परमानन्द नर्तन गणपतिं भावये चिदाकार मूलाधार ओंकार गजवदनं परमं परमानन्द नर्तन गणपतिं भावये चिदाकार मूलाधार ओंकार गजवदनं परमं परमानन्द नर्तन गणपतिं भावये सानंद मुनीन्द्र गणनुत शिव शंकर मानस विलीनमानं सानंद मुनीन्द्र गणनुत शिव शंकर मानस विलीनमानं तन्त्रीलय समन्वित गंधर्व चारुण वराणुदेयमानं तन्त्रीलय समन्वित गंधर्व चारुण वराणुदेयमानं दीन जनमन्दारम् अनुपमदुव्य कळेबर शोभायमानं दीन जनमन्दारम् अनुपमदुव्य कळेबर शोभायमानं भासमानं असमानं भजमानं भक्तजन सम्मानं भासमानं असमानं भजमानं भक्तजन सम्मानं पामगमारि सा सरि सा तगद किट जणुत किट तळानुतक पामगमारि सा सरि सा तगद किट जणुत किट तळानुतक धीनुत धीनुत ता तैगता धीनुत धीनुत ता तैगता तणं तरिता तक झणं तणं तरितै तां तणं तरि तणं तणं तरि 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 धिमि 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 किट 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 झणु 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 परमानन्द नर्तन गणपतिं भावये चिदाकार मूलाधार ओंकार गजवदनं परमं परमानन्द नर्तन गणपतिं भावये
ನಿಕ್ಲಿಗೆ ಎಂಚಾಂಡಿ ಈ ನೃತ್ಯ ಈತ ಸೋಕದ ಜವಣಿಯರು ಪಿರ ಉಳ್ಳೇರು ದಾಯಿಗೆ ನಿಕ್ಕಲು ವಿಸಿಲ್ ಪಾಡಿಚಾರು ವಿಸಿಲ್ ಬರ್ಪುಜ ನಾಚಿಗೆಲ್ಲ ಅಪ್ಪಣ ಅಂದ ಆ ಮಾಸ್ಕೊಂಡು ಪಾಡ್ರ ಒಂದು ಹೆಚ್ಚಿ ಆ ಒಂಜಿ ಎಲ್ಲಿಯ ಬಾಲ್ಯದ ನೃತ್ಯ ಅಂತೀರ ದಾದಿದು ಮಾತಿರ್ಲ ವೇದಿಕೆ ಬರಡು ಜೋಕಲು ಈ ಪಿಟ್ಟಿ ಬಾಬಾ ಎಂಚೆತ್ತಂడి ತೊಟ್ಟಿಗೆ ಒಂದು ನಿಂಚೇನೆ ಪತ್ತೊಂದು ಇಲ್ಲ ಪೋಯಿ ಇಂದಾಪಣೆ ಒಂಜಿ ಪೊರ್ಲ ಗಂಟೆದ ಗೊಂಬೆ ಅನ್ಕೊಳೋದು ಇಲ್ಲ ಅಡ್ಕೊಳ್ಳಾಗ ಹಾವ ಬಾವ ಹಬ್ಬ ಈ ಮೊಕ್ಲಿನ ಈ ಪ್ರಾಯಡು ನಮ್ಮ ಮಾತ ಖಾಲಿ ಆ ಚಾಕನ್ ಪತ್ತೊಂದು ಕಪ್ಪದು ಸ್ಲೇಟ್ ಹಿಡಿದು ಚಿಲ್ಲೊಂತಾನ ಅಂತ ಆಡ ಈ ಜೋಕಲ್ನ ನೃತ್ಯ ಭಾವ ಖಂಡಿತ ಕೊಡೊಂಜಿ ಮಲ್ಲ ಚಪ್ಪಾಲೆ ಈ ನೃತ್ಯ ತಂಡಗು ಆ ತೇತೆ ಮೊಕ್ಲಿನ ಈತ್ ಸೋಕು ರೂಪುರೇಖೆ ಕೊರ್ದು ತೀರ್ಥ ಕಟೀಲಿ ಆರ್ನ ಮಾರ್ಗದರ್ಶನ ಅರೆಗ್ಲ ಒಂಜಿ ಮಲ್ಲ ಚಪ್ಪಾಲೆ ಖಂಡಿತ ನೃತ್ಯ ಅಕಾಡೆಮಿ ದೊಟ್ಟಿಗೆ ಮಲ್ಪಣಂಚಿನ ಪುರ್ಲದ ಸೇವೆ ಭಾರಿ ಶೋಕ್ ಕಲ್ಪದೇರೆ ಕೊಡೋರ ಅಂಚನೆ ತೀರ್ಥಲ ಒಂಜಿಗಳಿಗೆ ದೇದೇ ಇದೆ ತೀರ್ಥ ಕಟೀಲ್ ಚಪ್ಪಾಳೆ ಈ ಜೋಕಲ ಶ್ರಮಕ್ಕೂ ಪೊರ್ಲಗಂಡಿನ ನೃತ್ಯ ನಿಗ್ಲೆಗೆ ತುಜಿಪಾದ ಕೊರಿಯರೆ ತೀರ್ಥ ಕಟೀಲ್ ಒಂದು ನಿಮಿಷ ಮೊಕ್ಲೆಗೆ ಪೊಲ್ಲದ ನೃತ್ಯ ಕಡ ಕಲ್ಪಾದ ಕೊರ್ಪಿನಾರೆ ತೀರ್ಥ ಕಟೀಲೆ ಸೊಲ್ಮೇಲು ಸರಸ್ವತಿನ ವರಪುತ್ರಿಯರಿಗೆ ವರಪುತ್ರಿಯರಿಗೆ ಇತ್ತೆ ನಿಕ್ಲೆನ ಎದುರು ಒಂಜಿ ಪೊರ್ಲುದ ಪದ ಪನರಲ್ಲೇರೆ ಒಮಾಂದ ಒರಿ ಪೆರ್ಮೆದ ಪದ ಪನ್ಪಿನಾರೆ ಕಿಶನ್ ಆಚಾರ್ಯ ಬಕ್ಕ ಆರ್ನ ವೈಫ್ ನಟು ಬರಂದುಲ್ಲೇರೆ ರಚನಾ ಕಿಶನ್ ಆಚಾರ್ಯ ಮೂವಿದ ಪುದರೆ ಮೈನಾ ಪನ್ಪಿನ ಒಂಜಿ ಕನ್ನಡದ ಪೊರ್ಲುದ ಪದ ಪನರಲ್ಲೇರೆ ಮೊದಲ ಮಲೆಯಂತೆ ಆಯ್ತಾ ಲಿರಿಸಿಸ್ಟ್ ಬರೀತಿನಾರೆ ಕವಿರಾಜ ಸಿಂಗರೆ ಶ್ರೇಯಾ ಘೋಷಲ್ ಬಕ್ಕ ಸೋನು ನಿಗಮ್ ಮಲ್ಲ ಚಪ್ಪಾಲೆ ದೊಟ್ಟುಗು ಮೊದಲ ಮಳೆಯಂತೆ ಎದೆಗೆ ಇಳಿದೆ ಮೆಲ್ಲಗೆ ಮೊದಲ ಕನಸಂತೆ ಒಲವೇ ಒಲಿದೆ ಒಮ್ಮೆಗೆ
ಚಾಚಿದ ಕೈಗೆ ಆಕಾಶವೇ ಕಾಗೆ ಚೀಚಿದ ಹಾಗೆ ಮಳೆ ಬಿಲ್ಲೆ ಮೈಗಣ್ಣಿದೆ ಹೊಸ ಸಂವತ್ಸರ ಸಮನ್ವತ್ಸರ ಥ್ಯಾಂಕ್ ಯು. ಪುರ್ಲಕಂಠದ ಪದಪನ್ಯ ಕಿಶನ್ ಆಚಾರ್ಯ ಬೊಕ್ಕ ರಚನಾ ಕಿಶನ್ ಆಚಾರ್ಯ ಒಂಜಿ ಮಲ್ಲ ಸೊಲ್ ಮೇಲೆ ಮಲ್ಲ ಚಪ್ಪಾಳೆ ಹಾಕ್ಲೆಗೆ ಕಿಶನ್ ಆಚಾರ್ಯ ಬೊಕ್ಕ ರಚನಾ ಕಿಶನ್ ಆಚಾರ್ಯ ಇತ್ತೆ ನಿಖಿಲ ಎದುರು ಒಂಜಿ ಪುರ್ಲಕಂಠದ ಯಕ್ಷಗಾನ ನೃತ್ಯ ಪ್ರದರ್ಶನ ಮಲ್ಪರಲ್ಲಿರೆ ಕಾರ್ತಿಕ್ ಕುಂದಾರ್ ಪದವು ಪಂಡಿಕೆ ಎನ್ನಡ ಮೇಘಮಾಲೆ ಗಿರಿಯ ಮೇಲೆ ಪ್ರಸಂಗ ವಿದ್ಯುನ್ಮತಿ ಕಲ್ಯಾಣ ಭಾಗವತಿಗೆ ಶ್ರೀ ರಾಮಕೃಷ್ಣ ಹೆಗಡೆ ಹಿಲ್ಲೂರು ಬೊಕ್ಕ ಮದ್ದಳೆಡುಲಿರೈಕೆ ಶ್ರೀ ಗಜಾನನ ಭಂಡಾರಿ ಅಂಚನೆ ಚೆಂಡೆಡು ಶ್ರೀ ಗಣೇಶ್ ಗೌನಾರ್ ಕಾರ್ತಿಕ್ ಕುಂದರ್ನ ಮೋಕೆಡೆ ಎತ್ಕೊಂಡು ಯಕ್ಷಗಾನದ ಪ್ರದರ್ಶನ. Baro. Megha
ಕಾರ್ತಿಕ್ ಕುಂದಾರೆ ಮಲ್ಲ ಚಪ್ಪಾಲೆ ಈತ್ತೊಂಜಿ ಪೊರ್ಲುದ ನೃತ್ಯ ಮಲ್ತೇರು ಏತ್ ಶೋಕಡು ಆ ಪದಕ್ಕೂ ಆ ಪಜ್ಜದಿಯರು ಐತ ಪಿರೋದ ಶ್ರಮಕ್ಕೂ ಮಲ್ಲ ಚಪ್ಪಾಲೆದೊಟ್ಟಿಗೆ ಕಾರ್ತಿಕ್ ಕುಂದಾರೆ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೆರೆ ತುಳುವೆಗ್ಗೆದ ಮಾತ ಕಾರ್ಯಕಾರಿ ಸಮಿತಿದ ಪರವಾದ ಈರೆಗೆ ಉಡಲದಿಂಜಿ ಸೊಲ್ಮೆನ ಸಂದ ಒಂದು ಈರೆಗೆ ಕುಡಲ ಸೊಲ್ಮೆ ಸಂದ ಒಂದಿಲ್ಲ ತುಳುವೆರೆಗೆ ಒಂಜಿ ಕುಡೊಂಜಿ ಎಲ್ಲಿ ಮಟ್ಟದ ಒಂಜಿ ಪ್ರಶ್ನೆ ಅಪ್ಪ ಇಲ್ಲಾಗೆ ಪೋನಗ ಕುಶಿಟ್ಟು ಪೋಪಲು ಅಪ್ಪ ಇಲ್ಲಾಗ ಪೋನಗ ಕುಶಿಟ್ಟು ಪೋಪಲು ಕಂಡನನ ಇಲ್ಲಾಗ ಬಣ್ಣಗ ಬುಲಿತೊಂದು ಬರ್ಪೋಲು ಉಲ್ಲರಾಯರಾಂಡಲ ಅಪ್ಪೆ ಇಲ್ಲಾಗೆ ಪೋನಗ ಕುಶಿಟ್ಟು ಪೋಪಲು ಕೊಡಪಾನ ಅಂಡ ಉಗ್ಗೆಲದ ನೀರು ರಡ್ಲ ಪಂಡೇರು ಸರಿಯಾಗಿ ನಾಯ್ಕೆ ಒತ್ತರ ಮೇಲೆ ಉತ್ತರದಾದಂತ ಪಂಡ ಕೊಡಪಾನಡು ನೀರಿನ ನಮ್ಮ ಅವೇನು ಕನನಗ ಸೊಂಟೋಡು ಆಯ್ತಾ ನೀರು ಗೂಚೊಂದು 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 ಬರ್ಪುನೆಕ್ಕೆ ಪನ್ಪೆರೆ ಕಣ್ಣನ ಹಿಲ್ಲಾಗ ಬಣ್ಣಗ ಬಲಿತೊಂದು ಬರ್ಪೋಲು ಅಂಡ ಉಲೈ ಗುಯಲಿಗೆ ಪೋನಗ ಖುಷೀಟು ಪೋಪೋಲು ಮಲ್ಲ ಚಪ್ಪಾಳೆ ಪುದರ್ ಸುಪ್ರಭಾ ಸುಪ್ರಭಾ ಮೆರೆಗೆ ಒಂಜಿ ಮಲ್ಲ ಚಪ್ಪಾಳೆ ಅರೆಗೆ ಸುಪ್ರಭಾ ಮಂಜುನಾಥ್ ಓ ಸೋರ್ದಕಲು ಓಕೆ ಇತ್ತೆ ನೆಕ್ಸ್ಟ್ ಭಾಗವತಿಗೆ 6ನೇ ಪತಿದೇವರೇನ 5 ದುಂಬು ಬಹುಮಾನ ತೆಕ್ಕೊಂಡು ಕುಡಂಜಿ ಎಲ್ಲೇ ಪ್ರಶ್ನೆ ಊರುಡು ಒಂಜಿ ಮದಿಮಲ್ ಆವಂದಿನ ಪೊಣ್ಣು ಊರುಡು ಒಂಜಿ ಮದಿಮಲ್ ಆವಂದಿನ ಪೊಣ್ಣು ಕಾಡ್ಡೊಂಜಿ ತಪ್ಪು ತಾಳಂದಿ ಮರ ಉಲ್ಲರಾ ಊರುಡು ಒಂಜಿ ಮದಿಮಲ್ ಆವಂದಿ ಪೊಣ್ಣು ಕಾಡಿಡೊಂಜಿ ತಪ್ಪು ತಾಳಂದಿ ಮರ ಟಿಕ್ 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 ಇಜರೆ ಎಲ್ಲ ಸರಿ ಉತ್ತರ ಯಾನೆ ಪನ್ಪೆ ಊರುಡು ಬೈಮಾನ ಇಂಕಿ ಊರುಡೊಂಜಿ ಮದಿಮಲ್ ಆವಂದಿ ಪೊಣ್ಣು ಏರು ಪಂದು ಕೇಂದ್ರ ಅವು ನಮ್ಮ ನಿತ್ಯ ಪೂಜೆಂಕ್ ತಿನ್ಪ ಪೆರಡೇನು ನಿಕ್ಲಿಗೆ ಆತ್ಲಾ ಗೊತ್ತಿಜ್ಜ ಪೆರಡೆ 5 ಕಾಡಿಡು ತಪ್ಪು ತಾಳಂದಿನ ಮರವು ಒಂದು ಕೇಂದ್ರ ತಾರಿ ಮರತ ತಪ್ಪು ತಾರ್ಲುಜಿ ಅವು ಮಡಲೇ ಪೂರ್ಣ ತಿರ್ತು ಎಂಕ್ ಚಪ್ಪಾಲೆಜ್ಜ ಬಹುಮಾನಲ ಕೊರಡು ಚಪ್ಪಾಲೆಲ್ಲ ಹಾಕ್ಲೆ ಎಂಕ್ ತಾಲಜ್ಜ
ಮಲ ಮಲ ಸೊಲ್ಮೆ ತೊಟ್ಟುಗು ಭಾಗವತಿಗೆ ಅದಕ್ಕೆ ಪೋಂದುಲ್ಲ ಗಜಮುಖನೇ ಪನ್ಪಿನ ಶ್ರುತಿ ತೊಟ್ಟುಗು ಶ್ರೀ ಮಂಜುನಾಥರಾವ್ ಸೊಹಾರ್ ಇತ್ತೆ ಭಾಗವತಿಗೆ ನಿಕ್ಲನೆದುರು ಮಲ್ಲ ಚಪ್ಪಲ ತೊಟ್ಟೋಗು ಮಂಜುನಾಥ ರಾವ್ ಶ್ರೀ ಗುರುಗಣಾಧಿಪತಯೇ ನಮಃ. ಆ ಆ ಆ ಅಂಬುರುಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳ್ ಅಂಬಿಕಾಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಈ ಅಂಬುನಿಧಿಯಾತ್ಮಜಗೆ ಕೈ ಮುಗಿದು ಅಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುತ ವರ್ಣಿಪೆ ಕಥಾಮೃತವ ದೀಂ ದತ್ತಾಂ ದೀಂ ದಿಕುತಕ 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 ದದ್ದಿನ್ ದತ್ತ ದಿನ್ ದತ್ತಾಂ ತಕ್ಕಿಡಾನ್ ದಿನ್ ದತ್ತ ದದಿಗಿಣತು. ದೇವರ ಅನುಗ್ರಹ ಹಾಗೂ ನನ್ನ ಯಕ್ಷಗಾನ ಭಾಗವತಿಕೆಯ ಗುರುಗಳಾದ ಶ್ರೀ ಪ್ರಸಾದ್ ಚೆರ್ಕಾಡಿಯವರ ಅನುಮತಿ ಮತ್ತು ಆಶೀರ್ವಾದ ಹಾಗೆ ತಮ್ಮೆಲ್ಲರ ಆಶೀರ್ವಾದದಿಂದ ಕಳೆದ 1.5 ವರ್ಷದಿಂದ ಭಾಗವತಿಗೆಯನ್ನು ಕಲಿತಾ ಬರ್ತಿದ್ದೇನೆ. ಈಗ ಭಾಗವತಿಗೆ ಕಲಿಕೆಯನ್ನು ಮುಗಿಸಿ ಪ್ರಸಂಗಾಭ್ಯಾಸವನ್ನು ಮಾಡ್ತಿದ್ದೇನೆ. ಈ ಕ್ಷೇತ್ರದಲ್ಲಿ ಮುಂದೆ ಬರಲು ತಮ್ಮೆಲ್ಲರ ಸಹಕಾರ, ಪ್ರೋತ್ಸಾಹ, ಆಶೀರ್ವಾದ ಸದಾ ನನಗಿರಲಿ ಎಂದು ನಿಮ್ಮಲ್ಲಿ ಕೇಳಿಕೊಳ್ತಿದ್ದೇನೆ. ಹಾಗೆ ನನ್ನ ಈ ಒಂದು ಪುಟ್ಟ ಕಲೆಗೆ ಈ ವೇದಿಕೆಯನ್ನು ಕೊಟ್ಟಂತಹ ಒಮಾನ್ ತುಳುವರು ಹಾಗೂ ಅದರಲ್ಲಿ ಮುಖ್ಯವಾಗಿ ಕೂಡ ರಮಾನಂದಣ್ಣನಿಗೆ ಕೂಡ ನನ್ನ ಹೃತ್ಪೂರ್ವಕ ಅಭಿನಂದನೆ. ಈಗ ತಮಗೆಲ್ಲರಿಗೂ ಕೂಡ ಗೊತ್ತಿದೆ, ನಮ್ಮ ತೆಂಕುತಿಟ್ಟು ಆಗಲಿ ಬಡಕುತಿಟ್ಟಾಗಲಿ ಚೌಕಿಯಲ್ಲಿ ಹಾಡುವಂತಹ ಹಾಡು ಗಜಮುಖದವಗೆ ಗಣಪಗೆ. ಇದನ್ನು ನಾಂದಿ ಪದ್ಯ ಅಂತ ಹೇಳ್ತಾರೆ. ಗಣಪತಿಯನ್ನು ಪೂಜಿಸುವಾಗ ಈ ಪದ್ಯವನ್ನು ಹಾಡ್ತಾರೆ. ಈಗ ಇದರ ಛಂದಸ್ಸು ಕಾಂಬೋಡಿ ತ್ರಿವಿಡೆ, ರಾಗ ನಾಟಿ ರಾಗ, ತಾಳ ತ್ವರಿತ ತ್ರಿವಿಡೆ, ತ್ವರಿತ ಅಷ್ಟ ಮತ್ತು ಏಕತಾಳ. ಈಗ ನಿಮ್ಮ ಮುಂದೆ ಇದನ್ನು ನಾನು ಚೆಂಡೆ ಮತ್ತು ಮದ್ದಳೆ ಒಟ್ಟಿಗೆ ಹಾಡ್ತಿದ್ದೇನೆ. ಗಜಮುಖದವಗೆ ಗಣಪಗೆ
ಪರಶುಪಾಶಾಂಕುಶಧಾರಿಗೆ ಪರುಷದಿ ಭಕ್ತರ ಪೊರೆವಗೆ ಪುರಗಭೂಷಣನ ಕುಮಾರ ಗಜವದನನ ಚರಣ ಕಮಲ ಸಾರಥಿ ಅಂದಿರೆ ಆರತಿ ಬೆಳಗಿರೆ ಗಜಮುಖದವಗೆ ಗಣಪಗೆ ಧನ್ಯವಾದ. ಮಲ್ಲ ಚಪ್ಪಾಲೆ ಮಂಜುನಾಥರಾವ್ ಸೌಹಾರ್ದ ಬರ್ತದೆ ಪೊರ್ಲ ಕಂಠದ ಒಂಜಿ ತುಳುವಪ್ಪೆ ಮಗ್ಯಾದೆ ನಿಖಲ್ನೇ ಎದುರು ಯಕ್ಷಗಾನದ ಒಂಜಿ ಭಾಗವತಿಗೆ ಪ್ರದರ್ಶನ ಮಲ್ತೀರಿ ಕುಡುಂಜಿ ಮಲ್ಲ ಚಪ್ಪಾಲೆ ದೊಟ್ಟಿಗೂ ಇತ್ತೆ ಕಿತೆ ಒಂಜಿ ಪೊರ್ಲದ ಪದ ಬನರ ಬರೊಂದುಲ್ಲೇರಿ ಕಿಶನ್ ಆಚಾರ್ಯ ಬೊಕ್ಕ ಗಣೇಶ್ ಆಚಾರ್ಯ ಒಂಜಿ ಬಾರಿ ಶುಕ್ಕುದ ಕೊರಗಜ್ಜನ ಪದ ಬನರ ಬರೊಂದುಲ್ಲೇರಿ ಕಿಶನ್ ಆಚಾರ್ಯ ಬೊಕ್ಕ ಗಣೇಶ್ ಆಚಾರ್ಯ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ. ಕೊರಗತನಿಯ ಕೊರಗತನಿಯ ಬಾನದೇವೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ ಬಾನದೇವೆರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ. ஏழு கொப்பா கடத்து பத்துது காணிக்கா மெರೆಯ ಭಕ್ತಿ ದಂಟೆನ ನೆಲಕು ಊರುದು ಕಪಟು ನೂಕೆರಿಯ ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿ ಪೊಡು ನಿನನು ಪತ್ತು ಎಸಲು ಪುರ್ಪ ಪತ್ತದು ಸುಗಿ ಪೊಡು ನಿನನು ಎನ್ನ ಉಸುಲೊಡು ನಿನ್ನ ಪಾರ್ದನದ ನಿಪುಂಡು ನಿಜನೇ ಕೊರಗತನಿಯ ಕೊರಗತನಿಯ ಬಾನದೇವೆರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ ಬಾನದೇವೆರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗೆ. ಕಪ್ಪು ರಂಗಡು ಮುಗುರು ತೆಲಿಕೆಡು ನಲಿಪು ನಾ ಪರ್ಲು ಬೀಡ ಚಕ್ಕುಲಿ ಎಸಲು ಅಗಲು ಕಾಪು ನಾನಿರಲು ಕಡೆ ಕಣ್ಣಡು ಕೊಡಿ ದುಃಖ
தெப்பு நக வருவா கடே கண்ணிடு கொடி துக்க தெப்பு நக வருவா ಪಂಡಿನಾಲೈದೊಂಡೆಡಾನಗ ಉತ್ತರ ಕೊರುವ ಕೊರಗ ತನಿಯ ಬಾನದೇವರೆ ಬುಲ್ಪುದಾರತೆ ಸ್ವಾಮಿ ಅಜ್ಜಗೆ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಾಗ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರು ದೈವ ಕೊರಗಜ್ಜ ಪಂಚವರ್ಣದ ಮಣ್ಣ ಕಣ್ಣು ಸತ್ಯ ಕರಿಯಜ್ಜ ಕೊರಗತನಿಯ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗ ಬಾನದೇವರೆ ಬುಲ್ಪುದಾರತಿ ಸ್ವಾಮಿ ಅಜ್ಜಗ. ಥ್ಯಾಂಕ್ ಯು. ಪುರ್ಲುದ ಪದ ಪಂಡೇರು ಕೊರಗಜ್ಜನ ಮಲ್ಲ ಚಪ್ಪಾಲೆದೊಟ್ಟಿಗೆ ಕಿಶನಾಚಾರ್ಯ ಬೊಕ್ಕ ಗಣೇಶ್ ಬಜೆಗೊಳಿ ಮೊಗಳು ಒಂಜಿ ಪೆರ್ಮೆದ ಕಲಾವಿದರು ಎಡ್ಡೆ ಪದ ಪನ್ಪಿನಕಲು ಅಂಚಿನ ಉದಯೋನ್ಮುಖ ಕಲಾವಿದರು ನಮ್ಮ ಓಮಾಂಡುಪು ನಮಗೆ ಮಾತೆಲ್ಲ ಪೆರ್ಮೆ ಮಲ್ಲ ಚಪ್ಪಾಲೆ ಕಿಶನಾಚಾರ್ಯ ಬೊಕ್ಕ ಗಣೇಶ್ ಬಜೆಗೊಳಿ ಸೊಲ್ಮೇಲು ಇತೆ ಒಂಜಿ ಬಾರಿ ಪೊರ್ಲುದ ನೃತ್ಯ ರೂಪಕ ತುಳುವೆರ ನಂಬೊಳಿಗೆದ ಪ್ರಕಾರ ತುಳುವೆರೆನ ನಂಬೊಳಿಗೆದ ಪ್ರಕಾರ ಕಡೀರ ಬೊಕ್ಕ ಕಡೀರ ಆಯ್ತಾ ನಡುತ್ತ ಉತ್ತರ ಪನೋಡು ತುಳು ಬೇರೆ ನಂಬೊಳಿಗ ಎಸ್ ಸುಷ್ಮಾ ಚಪ್ಪಾಳೆ ತುಳುವೆರ ನಂಬೊಳಿಗೆದ ಪ್ರಕಾರ ರಡ್ಡು ಸಂಸ್ಕೃತಿ ನಮ್ಮ ತುಳುನಾಡುಂಡು ಒಂಜಿನದಾದ ಕೆಂಡ ಕಡೀರ ಆನಗ್ಲ ಕಡೀರ ಪೊನ್ನಗ್ಲ ಮದ್ಮೆ ಮಲ್ಪರ ಬಲ್ಲಿಗೆ ಅಂಚೆನೆ ಒಂಜೆ ಬರಿತಕ್ಲೆಗ್ಲ ನಮ್ಮ ತುಳುನಾಡಿನ ನಂಬೊಳಿಗೆ ಪ್ರಕಾರ ಮದ್ಮೆ ಮಲ್ಪುಜೇರಿ ಸುಷ್ಮಾ ಕಿಶನ್ ಶೆಟ್ರಿಗೆ ಒಂಜಿ ಬಹುಮಾನ ಕೊರಡು ಪಡೆದು ಕೆನದುಲ್ಲೆ ಅಂಚನೆ ಅಕ್ಕ ಸುಷ್ಮಾ ಕುಡಂಜಿ ಪ್ರಶ್ನೆ ಇಂಗ್ಲೀಷಿಡು ಫಂಗಸ್ ಒನ್ ಪೇರು ಕನ್ನಡಡು ಶಿಲೀಂಧ್ರ ಒನ್ ಪೇರು ತುಳುಟುದಾದ ಒನ್ ಪೇರು ತುಳುಟು ಪಾಮಜಿ ಪುದರ ಅಂಡ ಪಾಮಜಿ ಅತ್ತವು ಐಕ್ ಸರಿಯಾನ ಒಂಜಿ ಉತ್ತರ ಉಂಡು ಫಂಗಸ್ ಐಕ್ ತುಳುಟುದಾದ ಪನ್ ಪೇರು ಅನ್ನೆ ಕೊರಿಯರ ಉತ್ತರ ಪೂಂಕೆ ಕೇಂದ್ರ ಜರ ಒಂದೇ ಪದ ಶಶಿ ಅಣ್ಣ ಗೊಂಜಿ ಇಜ್ಜಿಜ್ಜಿ ಅವು ಕೊರ ಬೊಕ್ಕ ಇಗ್ಲಿ ಫಿರ ಕೊರ್ಲಿ ತೊಂದರೆ ಅಜ್ಜಿ ಅವು ಕೊರಡೆ ಚಪ್ಪಾಳೆ ತುಳು ಕಲ್ತೊಂದುಲ್ಲರೇ ಕುಡೊಂಜಿ ಪ್ರಶ್ನೆ ಇಂಗ್ಲೀಷಿಡು ಟೂತ್ ಕನ್ನಡಡು ಹಲ್ಲು ತುಳುಟುದಾದ ಕೂಲಿ ಅತ್ತು ಆತ ಬೇಗ ಪನಡ್ಚಿ ಕೂಲಿ ಅತ್ತೆ ಅಲ ಕೂಡಲ ಒಂದೇ ತುಳು ಕುಟ್ಟೋಡು ಬರ್ತೇನೆ ಪರು ಆವು ಖಂಡಿತ ಪರು ದಾದ ಚಪ್ಪಲಿ ಜೈಕಲ ನಿಗುಲು ಕೇಂದುಪ್ಪಾರೆ ಇತ್ತೆಲ್ಲ ತುಳುನಾಡು ಕಮಲದ ಏರುತ್ತಾ ಅವು ಏತು ಪರು ಪಾಡ್ದನಕ್ಕೆ ಏನತ್ತಂದ ಏತು ಕೂಲಿ ದೀತನಿಂದಕ್ಕೆ ಏನು ಜೇರು ಏತು ಕೂಲಿ ವೈದ್ಯನಿಂದಕ್ಕೆ ಏನು ಜೇರು ಕೈ ಕಂಜಿಲೆಗ್ಲ ಅಂಚನೆ ಏತು ಪರು ಅವು ಪೂರ ಬುಡ್ಲಿ ತುಳುನಾಡು ಗಲಾಟೆ ಮಲ್ಪಂಜಾಕ್ಲು ಏರ್ಲಜ್ಜಿ ಸುರೂಟ್ ಪನ್ ಮೀನ ಪರು ತಲ್ಪೆ ಜಾಸ್ತಿ ಪಾತೇರಿಯ ಅಂದು ಕೂಲಿ ತಲ್ಪೆ ಅಂದು ಏರ್ಲ ಪನ್ಪುಜೇರು ಕೂಡ ಅನ್ಕೇನು ಹೆಂಗೆ ಚಪ್ಪಲಿಜ್ಜ
ಸೊಲ್ಮೇಲು ಪುರ್ಲಕಂಠದ ಒಂಜಿ ನೃತ್ಯ ರೂಪಕ ನಿಖಲ್ ಎದುರು ಬರೊಂದುಳ್ಳು ದಾದಂದು ಕೇಂದ್ರ ನಮ್ಮ ಸಮಾಜೋಡು ಪುಂಜಿವಿಲಿಗೆ ಒಂಜಿ ವಿಶೇಷ ಸ್ಥಾನ ಉಂಡು. ಅಪ್ಪ್ಯಾದು ಬುಡಿದ್ಯಾದು ತಂಗಡಿಯಾದು ಪಲಿಯಾದು ನೇಲೆಪ್ಪೆ ತಿದ್ದೆಪ್ಪೆ ಸಮಾಜೋಡು ಪ್ರತಿ ಒಂಜಿ ಸಂಬಂಧಗಳ ಭಾವನಾತ್ಮಕವಾಯಿನಂಚಿನ ಒಂಜಿ ವ್ಯಕ್ತಿತ್ವ ಪಂಡ ಅವು ಪೊಂಜುವೆಲೆಗೆ ಪೋಪುಂಡು. ಅಂಚಿನ ಒಂಜಿ ಸನ್ನಿವೇಶನು ಒಂಜಿ ಪೊಣ್ಣು ಪುಟ್ಟುದು ಮಲ್ಲಾಯಿ ಬೊಕ್ಕ ಆಲಿ ಬಾಲ್ಯ ಬುಡಿಯರಂದಂಡ ಯವ್ವನೋಡು ಶುರು ಮಲ್ತಂಡ ಯವ್ವನದ ಬೆರಿಕೆ ವೈವಾಹಿಕ ಪಂಡ ಮದ್ನಾದ ಪೋಪಲು ಮದ್ನಾಯಿನ ಬೆರಿಕೆ ಅಪ್ಪೆನ ಸ್ಥಾನ ಬರ್ಕೊಂಡು ಅಪ್ಪೆನ ಸ್ಥಾನ ಬತ್ತಿ ಬೊಕ್ಕ ವೃದ್ಧಾಪ್ಯ. ಈ ವೃದ್ಧಾಪ್ಯನಾಗ ಜೋಗ್ಲಿನ ಪಾತ್ರದ ಜೋಗ್ಲಿಗೆ ದಾದ ಕರ್ತವ್ಯ ಪಂಪಿನ ಒಂಜಿ ಪೊರ್ಲುದ ಸಂದೇಶದೊಟ್ಟಿಗೂ ಒಂಜಿ ನೃತ್ಯ ರೂಪಕ ಮಲ್ಲ ಚಪ್ಪಾಲದೊಟ್ಟಿಗೂ ಕುಡರ ತೀರ್ಥ ಕಟ್ಟಿയിൽ ಬೊಕ್ಕ ಆರ್ನ ಕೂಟ ಮೇ ಗೌರಿ ಭಾಗ್ಯ ಸರೋಜಾ ಎಲ್ಲ ಬರ್ರಮ್ಮಿ ಮ್ಯಾಗಳ ಮನೆ ಮಾದೇಗೌಡ್ರ ಮಗಳು ಮಾದೇವಿಗೆ ಮನೆ ಶಾಸ್ತ್ರ ಮಾಡ್ತವ್ರೆ ಬರ್ರಮ್ಮಿ ಬಿರ್ನೆ ಹೋಗ್ಮಾ. ಹೂ ಕಣಮ್ಮಿ ಕೆಂಪಿ ನಂಗೂ ಹೇಳವ್ರೆ. ಅದು ಅಲ್ದೆ ಶೋಭಾನ ಜಯಮುನ್ ಕೈಯಲ್ಲಿ ಪದ ಬೇರೆ ಆಡ್ಸಾರಂತೆ. ಹಂಗಾರೆ ಬಿರ್ಬಿರ್ನೆ ನಡಿಯಮ್ಮಿ ತಡ ಯಾಕೆ, ಹಂಗೆ ಕೇರಿಯರ್ಗೆಲ್ಲ ಹೇಳ್ಕೊಂಡು ಎಲ್ಲಡ್ಕೆನೆ ಸಿಕ್ತದೆ.
ತೆಗಿಬ್ಯಾಡ ಕಣ್ಣಾಗ ನೀರ ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು. ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು. ಕಡಿಯಲೊಲ್ಲೆ ನೀ ಕರುಳ ಬಳ್ಳಿ ಒಲವೂಡುತ್ತಿರುವ ತಾಯೇ ಬಿಡದ ಭುವಿಯ ಮಾಯೇ. ಅಮ್ಮ ನಿನ್ನ ಎದೆಯಾಳದಲ್ಲಿ ಗಾಳಕ್ಕೆ ಸಿಕ್ಕ ಮೀನು ಮಿಡುಕಾಡುತ್ತಿರುವೆ ನಾನು. ಒಂದು ತುತ್ತು ತಿನ್ನಮ್ಮ, ಒಂದೇ ಒಂದು ತುತ್ತು ಬಾಕಂದ. ನನ್ಗೆ ಬೇಡ, ನನ್ ಸಾಕಮ್ಮ. ಆಯ್ತು, ಇಲ್ಲಿ ನೋಡು ಬಂಗಾರ, ಮುಗಿತ್ ನೋಡು, ಒಂದೇ ತುತ್ತು, ಕೊನೆಗೊಂದು ತುತ್ತು. ಮೇಲೆ ಹಾರಿ ನಿನ್ನ ಸೆಳೆತ ಮೀರಿ ನಿರ್ಭಾರ ಸ್ಥಿತಿಗೆ ತಲುಪಿ ಬ್ರಹ್ಮಾಂಡವನ್ನೇ ಬೆದಕಿ ಮೇಲೆ ಹಾರಿ ನಿನ್ನ ಸೆಳೆತ ಮೀರಿ ನಿರ್ಭಾರ ಸ್ಥಿತಿಗೆ ತಲುಪಿ ಬ್ರಹ್ಮಾಂಡವನ್ನೇ ಬೆದಕಿ ಇಂಧನ ತೀರಲು ಬಂದೇ ಬರುವೇನು, ಇಂಧನ ತೀರಲು ಬಂದೇ ಬರುವೇನು ಮತ್ತೆ ನಿನ್ನ ತೊಡೆಗೆ ಮೂರ್ತ ಪ್ರೇಮದೆಡೆಗೆ ಮೂರ್ತ ಪ್ರೇಮದೆಡೆಗೆ. ರೀ, ಇನ್ನು ನನ್ನಿಂದ ಸಾಧ್ಯ ಇಲ್ಲ, ಎಲ್ಲದಕ್ಕೂ ಕಿರಿಕಿರಿ ಮಾಡ್ತಾರೆ. ನಿಮ್ಮ ತಾಯಿಗೆ ಏನಾದರೂ ಒಂದು ವ್ಯವಸ್ಥೆ ಮಾಡ್ಕೊಳ್ಳಿ, ಇಲ್ಲಾಂದರೆ ನಾನೇ ಮನೆ ಬಿಟ್ಟು ಹೋಗಬೇಕಾಗುತ್ತೆ. ಏನಮ್ಮ ನಿನ್ನ ರಗಳೆ, ಒಂದು ದಿನ ನೆಮ್ಮದಿಯಾಗಿ ಇರೋಕೆ ಬಿಡಲ್ಲ. ಒಂದು ಕೆಲಸ ಮಾಡು, ನನ್ನ ಪರಿಚಯದವರ ಆಶ್ರಮ ಇದೆ, ಅಲ್ಲಿ ಸ್ವಲ್ಪ ದಿನ ಇದ್ದು ಬಿಡು. ನನಗೂ ನೆಮ್ಮದಿ, ನಿಮಗೂ ನೆಮ್ಮದಿ. ಎಲ್ಲೋ ಹುಡುಕಿದೆ ಇಲ್ಲದ ದೇವರ ಕಲ್ಲು ಮಣ್ಣುಗಳ ಗುಡಿಯೊಳಗೆ. ಎಲ್ಲೋ ಹುಡುಕಿದೆ ಇಲ್ಲದ ದೇವರ ಕಲ್ಲು ಮಣ್ಣುಗಳ ಗುಡಿಯೊಳಗೆ. ಇಲ್ಲೇ ಇರುವ ಪ್ರೀತಿ ಸ್ನೇಹಗಳ, ಇಲ್ಲೇ ಇರುವ ಪ್ರೀತಿ ಸ್ನೇಹಗಳ ಗುರುತಿಸದಾದೆನು ನಮ್ಮೊಳಗೆ. ಎಲ್ಲೋ ಹುಡುಕಿದೆ ಇಲ್ಲದ ದೇವರ ಕಲ್ಲು ಮಣ್ಣುಗಳ ಗುಡಿಯೊಳಗೆ. ನೀನು ಬಂದಿಯಾ, ನೀನು ಬಂದಿಯಾ? ಬಾ ಬಾ ಬಾ, ನನ್ನ ಮಗ ಬರ್ತಾನೆ. ನಾಳೆ ನನ್ನ ಮಗ ಬರ್ತಾನೆ, ನಾಳೆ ನನ್ನ ಮಗ ಬರ್ತಾನೆ, ನನ್ನ ಮಗ ಬರ್ತಾನೆ, ನನ್ನ ಮಗ ಬರ್ತಾನೆ. ಹತ್ತಿರವಿದ್ದು
ದೂರ ನಿಲ್ಲುವೆವು ನಮ್ಮ ಹಮ್ಮಿನ ಕೋಟೆಯಲ್ಲಿ. ಎಷ್ಟು ಕಷ್ಟವೋ ಹೊಂದಿಕೆ ಎಂಬುದು, ಎಷ್ಟು ಕಷ್ಟವೋ ಹೊಂದಿಕೆ ಎಂಬುದು 4 ದಿನದ ಈ ಬದುಕಿನಲ್ಲಿ, 4 ದಿನದ ಈ ಬದುಕಿನಲ್ಲಿ. ಹಲೋ ಹಲೋ, ರಾಜೇಶ್ ಅಲ್ವಾ? ಅದೇ ರಾಜೇಶು. ನಾನು ಆಶ್ರಮದಿಂದ ಮಾತಾಡ್ತಿರೋದು. ನಿಮ್ಮ ಅಮ್ಮನಿಗೆ ಹುಷಾರಿಲ್ಲ, ಒಂದು ಗಳಿಗೆ ನಿಮ್ಮನ್ನು ನೋಡಬೇಕು ಅಂತ ಆಸೆ ಪಡ್ತಿದ್ದಾರೆ. ಒಮ್ಮೆ ಬಂದು ಹೋಗ್ತೀರಾ? ಅಯ್ಯೋ, ಏನ್ರಿ ನಿಮ್ದು ಕಾಟ, ನನಗೆ ಟೈಮ್ ಇಲ್ಲ, ನಾನು ಬರಲ್ಲ. ಏನಂತೆ, ಬರ್ತಾರಾ? ಹಾಂ, ಬರ್ತಾರಂತೆ. ನೀವು ಮಲ್ಕೊಳ್ಳಿ. ಸ್ವಲ್ಪ ನೀರು ಕೊಡ್ತೀರಾ? ಸರಿ, ತಂದೆ ತಾಳಿ. ಜನ್ಮ ನೀಡಿದ ತಂದೆ ತಾಯಿಯೇ ದೇವರು ನಮಗನ್ನ, 16 ದೇವರಿಗೆ ಹರಕೆಯ ಹೊತ್ತು ಹಡದರು ಮಗನನ್ನ. ಕೇಳಿರಿ ಕಣ್ಣೀರ ಕಥೆಯನ್ನ, ಕೇಳಿರಿ ಕಣ್ಣೀರ ಕಥೆಯನ್ನ. ಅಮ್ಮ ತಗೊಳ್ಳಿ, ನೀರು ತಂದೆ. ಅಮ್ಮ ಅಮ್ಮ ಹೋ, ಇವಾಗ ಬನ್ರಾ? ಯಾಕೆ ಬನ್ರಿ? ತಾಯಿ ಸತ್ತು ಹೋದ್ರು ಅಂತ ಗೊತ್ತಾಯ್ತಾ? ನಿಮ್ಮಂತ ಮಗನಿಗೆ ಜನ್ಮ ಕೊಟ್ರಲ್ಲ, ಈ ತಾಯಿಗೆ ಇಂಥ ಸಾವು ಬೇಕಿತ್ತು ಬಿಡಿ. ಜನ್ಮ ನೀಡಿದ ತಂದೆ ತಾಯಿಯೇ ದೇವರು ನಮಗನ್ನ, 16 ದೇವರಿಗೆ ಹರಕೆಯ ಹೊತ್ತು ಹಡದಾರು ಮಗನನ್ನ. ಕೇಳಿರಿ ಕಣ್ಣೀರ ಕಥೆಯನ್ನ. ಅಮ್ಮ, ಕ್ಷಮಿಸಿ ಬಿಡಮ್ಮ. ಅಯ್ಯೋ, ನಾನು ತಪ್ಪು ಮಾಡಿಬಿಟ್ಟೆ. ಅಮ್ಮ, ನನ್ನನ್ನು ಕ್ಷಮಿಸಿಬಿಡಮ್ಮ. ಅಮ್ಮ, ನನ್ನನ್ನು ಕ್ಷಮಿಸಿಬಿಡು. ದುಡ್ಡು ಕೊಟ್ಟರೆ ಬೇಕಾದ್ದು ಸಿಗುತ್ತೈತಿ ಜಗದಲ್ಲಿ ಕಾಣೋ, ಹಡೆದ ತಾಯಿಯನ್ನು ಕಳಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ. ತಮ್ಮ ಮರಳಿ ಬರುವಳೇನೋ, ತಮ್ಮ ಮರಳಿ ಬರುವಳೇನೋ. ದುಡ್ಡು ಕೊಟ್ಟರೆ ಬೇಕಾದ್ದು ಸಿಗುತ್ತೈತಿ ಈ ಜಗದಲ್ಲಿ ಕಾಣೋ, ಹಡೆದ ತಾಯಿಯನ್ನು ಕಳಕೊಂಡ ಮ್ಯಾಲ ಮತ್ತೆ ಸಿಗುವಳೇನೋ. ತಮ್ಮ ಮರಳಿ ಬರುವಳೇನೋ, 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 ತಮ್ಮ ಮರಳಿ ಬರುವಳೇನೋ. ಅಮ್ಮ, ನಾನು ಪಾಪಿ ಅಮ್ಮ, ನಾನು ದ್ರೋಹಿ, ನಾನು ನೀಚ ಅಮ್ಮ, ನಾನು ನೀಚ. ನಿನ್ನ ಕೈಯಿಂದ ನನ್ನನ್ನು ಹೆತ್ತು ಹೊತ್ತು ಸಲಹಿ ಸಾಕಿ ನನ್ನನ್ನು ಬಲಿಷ್ಠನಾಗಿ ಮಾಡಿದೆ. ಆದರೆ ಇವತ್ತು ನಾನು ನಿನ್ನನ್ನ ಕೊಂದು ಬಿಟ್ಟೆ ಅಮ್ಮ. ಅಮ್ಮ, ನಾನು ನಿನ್ನನ್ನು ಕೊಂದು ಬಿಟ್ಟೆ ಅಮ್ಮ, ನಾನು ಕೊಂದು ಬಿಟ್ಟೆ. ನಮ್ಮೂರ್ನವ್ರೇ, ದಯವಿಟ್ಟು ನೋಡಿ, ದಯವಿಟ್ಟು ನನ್ನ ಮಾತನ್ನು ಕೇಳಿ. ನಿಮ್ಮ ತಂದೆ ತಾಯಿಗಳಿಗೆ ಇಂಥ ಸ್ಥಿತಿ ಬಾರದ ಹಾಗೆ ನೋಡಿ. ಅವರನ್ನು ಒಂಟಿಯಾಗಿ ಬಿಡಬೇಡಿ. ಮುಪ್ಪು ಕಾಲದಲ್ಲಿ ಅವರನ್ನು ಒಂಟಿಯಾಗಿ ಬಿಡಬೇಡಿ. ಹಣ ಕೊಟ್ರೆ ಎಲ್ಲ ಸಿಗುತ್ತೆ,
ಆದ್ರೆ ಮುತ್ತಿನಂತ ಅಮ್ಮ ಮಾತ್ರ ಸಿಗ್ಲಿಕ್ಕಿಲ್ಲ. ಅಮ್ಮ ಅಮ್ಮ ನಾನು ನೀಚನಮ್ಮ. ಈತೊಂಜಿ ಪೊರ್ಲ ಕಂಡದ ಮೆಸೇಜ್ ಇಂದು ಪನೋಲಿ ನಿಕ್ಲೆಗೆ ದಾಯಗಿಂದ ಕೇಂಡ ನಮ್ಮ ಮಾತೆರ್ಲ ಮಲ್ಪನಂಚಿನ ಮಲ್ಲ ತಪ್ಪು ದಾದಂದು ಕೇಂಡ ಸಂದರ್ಭಗೂ ಸರಿಯಾದ ನಮ್ಮ ಬೇಲೆಲಿನ ಮಲ್ಪುಜ ಅಂಡ ಆ ಒಂಜಿ ಸಂದರ್ಭ ಕರಿಬೊಕ್ಕ ಐತ ಬಗ್ಗೆ ಪಶ್ಚಾತ್ತಾಪ ಪಡೆಪ ಅಂಡ ದುಂಬುಡ್ದಿಂಚಿ ಒಂಜಿ ಗಾದೆ ಉಂಡು ದಾದಂದು ಕೇಂಡ ಟ್ರೈನ್ ಪೋಯಿ ಬೊಕ್ಕ ಟಿಕೆಟ್ ದತ್ತು ದಾದ ಪ್ರಯೋಜನ ಪಂಡ ಅವು ಪೋದಾಂಡೆ ನಮ್ಮನ ನನ್ನೊಂಜಕ್ಕೆ ಕಾಪೋಡು ಅರ್ಥಾತ್ ತಪ್ಪು ಮಲ್ಪಡ ತುಂಬು ನಮ್ಮ ಜೀವನಡು ಬದಲಾವಣೆ ಬಾರಿ ಅಗತ್ಯ ಉಂಡು. 4 ದಿನತ ಈ ಪೂರ್ಲಕಂಡದ ಬದುಕನ್ನು ಹಿರಿಯಕ್ಲೆಗೆ ಬೋಡಾದ ದೀಕ ಜನ್ಮ ಕೊರ್ನ್ಯ ಅಪ್ಪೆ ಅಮ್ಮೆ ಅಕುಲು ಎಂಚನೆ ಉಪ್ಪಡು ಬತ್ತಿನ ಮರ್ಮಲ್ ಮಗಲಾದ ಸೇವೆ ಮಲ್ಪಡು ದಾಯಗಂದು ಕೇಂಡ ಮಗನು ಮದ್ದು ಮಲ್ತು ಕೊರ್ನಗಲ ಆಯಲ ಒಂಜಿ ಅಪ್ಪೆನ ಮಗಲೇನೆ ತನ್ನ ಬುಡಿದಿಯಾದಲೆ ತೊಂಬನ್ನಗ ಆಯಾಗಲ ಅದೇ ಜವಾಬ್ದಾರಿ ಉಂಡು. ಇಂಚಿನ ಬಾಳುವೆ ಏರೆಗ್ಲ ಬರ್ರೆ ಬಲ್ಲಿ ಪನ್ಪಿನ ಒಂಜಿ ಭಾರಿ ಪೊರ್ಲುದ ಸಂದೇಶ ನಿಖಿಲ ಎದುರುಡು ನೃತ್ಯ ರೂಪಕ ಮಲ್ತು ತೋಜಿ ಪೈನಕುಲು ಪ್ರೇರಣಾ, ರಾಶಿ ಹೆಗಡೆ, ಪಾರ್ನಿಕಾ, ಲಾಸ್ಯ, ರೋಶ್ನಿ ಪ್ರಭು, ಶಾರ್ವರಿ ಶೆಟ್ಟಿ, ದೀಕ್ಷಾ, ವಿಷ್ಣು, ಪ್ರೇಮ, ಉಮೇಶ್, ವಾಲ್ಟರ್, ಜಸಿಂತಾ ಬೊಕ್ಕ ತೀರ್ಥ ಕಟೀಲ್ ಮಲ್ಲ ಚಪ್ಪಾಲೆ ದೊಟ್ಟಗು ಹರಿ ಪೊರ್ಲದ ಅಭಿನಯ ಮಲ್ತದೆ. ಕುಲ್ದಿನಕ್ಲೇನೆ 5 ನಿಮಿಷ ಮೌನದ ಲೋಕೋಗು ಕೊಣಪೊಯ್ಯರು ಅಕಲ್ನ ಅಭಿನಯ ಚಾತುರ್ಪುಣ ತೊಜಪೊಯ್ಯರು ಆತೆ ವಾಲ್ಟರ್ ಅಣ್ಣನ ಸುಮಾರು ದಿನೋಡ್ದಿಂಚಿ ಆರ್ನ ಬಗ್ಗೆ ತೆರೆಯುವಂತೆ ಅಂಡ ಇನಿ ಒಂಜಿ ಆರ್ನ ಅಭಿನಯ ಎಲ್ಲ ಒಂಜಿ ರೂಪನು ತುಯ್ಯೆ ಅರೆ ಗೊತ್ತು ಜಾರೊಂಜಿ ಎಲ್ಲೇ ತಪ್ಪು ಮಲ್ತೇರಿ ನಿಂದು ನಾನೇ ಇಂಗುಲು ಬುಡುಪು ಜಾರಿನ ಪನ್ಪನ ಅರೆ ಗೊತ್ತುಜ್ಜಿ ಅರೆ ಒಂಜಿ ಮಲ್ಲ ಚಪ್ಪಾಲೆ ಅಂಚನೆ ತೀರ್ಥ ಕಟೀಲ್ ಮಾತ ಆಕಲ ತಂಡದಕಲು ಕಲಾ ಮಾತೆ ಶಾರದೆ ಓಮಾಂದ ಈ ಪುಣ್ಯದ ಭೂಮಿಡು ಮೊಗಲ್ನ ಕಲಾ ಚಾತುರ್ಪುಣ ತೊಜುಪಾನಂಚಿನ ಅವಕಾಶ ಆ ಆರಾಧ್ಯ ಮೂರ್ತಿ ಅಪ್ಪೆ ಉಲ್ಲಾಲ್ದಿ ಸದಾಕಾಲ ಮೊಗಲಿನ ರಕ್ಷಣೆ ಮಲ್ಪೊಂದು ನನಾತು ಸೇವೆ ಕೊರ್ಪಿನಂಚಿನ ಆ ಭಾಗ್ಯ ಕೊರಡು ಪಂಡಿತ ಕೊಡರ ಮಲ್ಲ ಸೊಲ್ಮೆಕ ಪನೊಂದು ತೀರ್ಥ ಕಟೀಲ್ ಅಂಚನೆ ಮಾತೆರೆಗಿಲ ಮಲ್ಲ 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 ಸೊಲ್ಮೆಲು ಚಿನಗುರುಳಿ. ಥ್ಯಾಂಕ್ ಯು ಸೋ ಮಚ್ ದೇವರೆಡ್ಡಿ ಆಲ್ಪಡ್ ಅದಿದು ಸಭಾಂಗಣ ಪುನಕಲು ಏರಾಂಡಲ ಒಣಸ್ದ ಅವಳು ಚೀಟಿ ಉಂಡು ಪಂಡ ಏರಾಂಡ ದೇತೊನ ದಿನಕಲು ಅದಿ ದೇತೊಲ್ಲೆ ಇತ್ತೆ ಒಂದು ಪಡ್ತಾನ ನನ್ನ ಖಾಲಿ ರಡ್ಡೆ ಒಂಜಿ ನಾಟಕ ಒಂಜಿ ನೃತ್ಯ ರಡ್ಡು ಪದ್ಯ ಆತೆ ಅಡಿಗೆ ಮುಗಿಪುವ ಕಾರ್ಯಕ್ರಮ ಒಂತೆ ದುಂಬು ಪೋಂಡು ಉದಿಪನಾಣಗ ಚೂರು ತಡಾದು ನಿಖಿಲ ಕೊಡೋರ ಮಲ್ಲ ಚಪ್ಪಾಲ ದೊಟ್ಟಗು ಒಂಜಿ ಪದಬಣರ ಬರೊಂದುಲ್ಲೇರೆ ಕಿಶನ್ ಬೊಕ್ಕ ಭಕ್ತಿ ಅಂಚನೆ ಈ ಸಭಾಂಗಣಡು ಸುಂದರ ಮೂಡಬಿದ್ರೆ ಬೈದ್ಯರು ಪಂದಿತ್ತೆ ತೆರಿದು ಬತ್ತೆ ದಯಮಲ್ತೆ ಸುಂದರಣ್ಣ ಚೂರು ತುಂಬರಡು ಸ್ವಲ್ಪ ಉಲ್ಲರಂದು ಗೊತ್ತುಜ್ಜಿ ಸುಂದರ ಮೂಡಬಿದ್ರಿ ಶ್ವೇತಾ ಉಲ್ಲರ ಸಭಾಂಗಣಡು ಪೋಯರ ಅನ್ಪಿದೈತೆ ಬರುವೇರು ಓಕೆ ಎನಿವೆ ಸುಂದರ ಮೂಡಬಿದ್ರಿ ಕರಿಣ 40 ವರ್ಷದಿಂಚಿ ಕಲಾಮಾತನ ಸೇವೆ ಮಲ್ಪನಾರು ಇನಿ ಒಮಾನ್ದ ಉರುಡುಲ್ಲೇರು ಆರಿಗೆ ಒಂತೆ ಜೀವನದ ಇತ್ತೆ ಸಮಸ್ಯೆ ನಡೆದಾದ್ರ ಒಂಚೂರು ಪಿದೆ ಪೋಯಿರ್ತೋಜುಂಡು ಭಕ್ತಿ ಕಿಶನ್ ಬೊಕ್ಕ ಕಿಶನ್ ಶೆಟ್ಟಿ ಪೊರ್ಲದ ಪದ ಪನರೆ ಸೀತಾರಾಮ ಪನ್ಪಿನ ಫಿಲ್ಮದ ಶಂಕರನಾಗ ಅಭಿನಯ ಮಲ್ದಿನ ಒಂದೇ ಒಂದು ಆಸೆಯು
ಸೊಲ್ಮೇಲು ಕಿಶನ್ ಶೆಟ್ಟಿ ಬೊಕ್ಕ ಭಕ್ತಿ ಕಿಶನ್ ಶೆಟ್ಟಿ ಕೊಂಚ ಮಲ್ಲ ಚಪ್ಪಾಲೆ ಆಕಲ ಆಸೆ ಒಂದೇ ಒಂದು ಆಸೆ ಈಡೇರನೆ ನನ್ನ ಒಂಜಿ ಪೊಲ್ಲದ ನೃತ್ಯಗೂ ಪದ್ಯಪಾಠ ಬರೋದೊಳ್ಳಿರಿ ಪೊರ್ಲಗಡ್ಡದ ಜೋಕುಲು ಕೂಡ ರಣಿಗೆಲೆದ್ರು ಒಂದು ಜಾನಪದ ನೃತ್ಯ ನೆಟ್ಟು ಪಾಲು ಪಡೆಯುವನಗಳು ಪ್ರೇರಣಾ ಶೆಟ್ಟಿ, ರಾಶಿ ಹೆಗಡೆ, ಪಾರ್ನಿಕಾ ಶೆಟ್ಟಿ, ಲಾಸ್ಯ ಬೊಕ್ಕ ದೀಕ್ಷಾ ಮಲ್ಲ ಚಪ್ಪಾಲೆದೊಟ್ಟಿಗೂ ಪೊರ್ಲಗಂಡದ ಜೋಕುಲ ಪದ್ಯ ತೋರೆ ನಮ್ಮ ಜಾನಪದ ನೃತ್ಯ ಜನಕುಲು ಹಿಡಿದು ಜನಕುಲಿಗೆ ಪಣ್ಯಂಚಿನ ಪದಗೆ ಅವೇ ಜನಪದ. ಈ ಜನಪದ ನೃತ್ಯಗೂ ಜನಕುಲ ಬಾಯಿಡಿದೆ ದುಂಬು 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 ಪೋದು ಇದನ್ನಟ್ಟ ಎಟ್ಟಿನಂಚಿನ ಈ ಪೊರ್ಲಗಂಡದ ಪದ ಕಿಶನ್ ಆಚಾರ್ಯ ಬೊಕ್ಕ ಅನುರಾಧ ಸಂದೇಶ್ ಮೊಕಲ ಒಂಜಿ ಪೊರ್ಲುದ ಪದ ಅನುರಾಧ ಚಂದ್ರೇಶ್ ಬೊಕ್ಕ ಕಿಶನ್ ಆಚಾರ್ಯ ಊರೇ ಮುರುಕಡು ನನಪನ್ ಪೂಜಾನೆ ಬಾರಿ ಒಂಜಿ ಪೊರ್ಲುದ ಸಿನಿಮಾ ಗಿರ್ಗಿಟ್ ಲಿರಿಕ್ಸ್ ಬರೀತಿನಾರೆ ಕೀರ್ತನ್ ಭಂಡಾರಿ ಪದ ಬಂತಿನಾರೆ ಗುರು ಕಿರಣ್ ಬೊಕ್ಕ ಪಲ್ಲವಿ ಪ್ರಭು ನಿಕ್ಲೆನೆದುರು ಅನುರಾಧ ಚಂದ್ರೇಶ್ ಬೊಕ್ಕ ಕಿಶನ್ ಆಚಾರ್ಯ. ಮಲ್ಲ ಚಪ್ಪಾಲೆ ಅನುರಾಧ ಚಂದ್ರೇಶ್ ಬೊಕ್ಕ ಕಿಶನಾಚಾರ್ಯ ಓಲು ತಾಳ ಚಪ್ಪಾಲ ವೈಜಿ ಇತ್ತೆ ಜನಪದ ನೃತ್ಯ ಐದು ಬೊಕ್ಕ ಕಡೆಯ ಪ್ರದರ್ಶನ ನಾಟಕ ಐದು ಬೊಕ್ಕ ದೇವತೆ ಮಾತಾ ಕಲಾ ಪೋಷಕರು 2 ನಿಮಿಷ ಮುಲ್ಪನೆ ಕೊಡ್ಕೊಂಡು ಕೇಳುವುದಾಗಿದೆ ಕೇಳ ಇದರಿಂದ ಮಧ್ಯಂಚಿನ ಮಾತಾ ಕಲಾವಿದರಿಗೆ ಕಿನ್ಯ ಮಟ್ಟದ ಒಂದು ನೆನಪಿನ ಕಾಣಿಕೆ ಕೊಡೋದಿಲ್ಲ. ಆ ನೆನಪಿನ ಕಾಣಿಕೆ ಅಕಲು ಮುಂದಿನ ಆ ಪರಿಶ್ರಮಕ್ಕೆ ಎಲ್ಲಿ ಆಗಲಿ ಏಪಲ ಏಕಲ ಚಿತ್ರಗಳು ಊರಿನ ಕೊಟ್ಟಿನ ದಯದೀದಿಗಳು ಕೇವಲ 5 ನಿಮಿಷ ಉದ್ಯೋಗ 5 ವರ್ಷ ಮಾತೆ ಕೊಲ್ಲಕಟ್ಟಿದ ಒಳಸೋತದೆ ಇಲ್ಲಾಗ ಪೋಲಿ ಪೋಲಿನ ಪಾತ್ರ ಬರೊಂದು ಜನಪದ ನೃತ್ಯ.
பெருக்கு பார்த்து டோலோ பத்தது கைட்டு கோலோ பெருக்கு பார்த்து டோலோ பத்தது கைட்டு கோலோ பொட்டுது தூயಗೆ ಮೂಲೋ பொட்டுது தூயಗೆ பொட்டுது தூயಗೆ ಮೂಲೋ பொட்டுது தூயಗೆ பெருக்கு பார்த்து டோலோ பத்தது கைட்டு கோலோ பெருக்கு பார்த்து டோலோ பத்தது கைட்டு கோலோ பொட்டுது தூயಗೆ ಮೂಲೋ பொட்டுது தூயಗೆ பொட்டுದು தூயಗೆ ಮೂಲು பொட்டுದು தூயಗೆ பங்கடிகு போத்துண்ட பஞ்சரும் தொலி பங்கடிகு போத்துண்ட பஞ்சரும் தொலி ಇಂಚಗೇಂಡು ಸೊರಲ ಇಂಚಗೇಂಡು ಸೊರಲ ಇಂಚಗೇಂಡು ಸೊರಲ ಇಂಚಗೇಂಡು ಸೊರಲ பெருக்கு பார்த்து டோலோ பத்தது கைட்டு கோலோ பெருக்கு பார்த்து டோலோ பத்தது கைட்டு கோலோ பொட்டுது தூயಗೆ ಮೂಲು பொட்டுது தூயಗೆ பொட்டுது தூயಗೆ ಮೂಲು பொட்டுது தூயಗೆ ಅಚ್ಚಂಡಪ್ಪಗ ತೂವೋಡೆ ಪಂಗಾಡಿ ಗೊರ ಪೋವೋಡೆ ಅಚ್ಚಂಡಪ್ಪಗ ತೂವೋಡೆ ಪಂಗಾಡಿ ಗೊರ ಪೋವೋಡೆ ಪಂಡೊಂದುಲ ಪಿದಡಿಯೇ ಪಂಡೊಂದುಲ ಪಿದಡಿಯೇ ಪಂಡೊಂದುಲ ಪಿದಡಿಯೇ ಪಂಡೊಂದುಲ ಪಿದಡಿಯೇ பெருக்கு பார்த்து டோலோ பத்தது கைட்டு கோலோ பெருக்கு பார்த்து டோலோ பத்தது கைட்டு கோலோ பொட்டுது தூನಗ ಅವಲೋ பொட்டுது தூನಗ பொட்டுது தூನಗ ಅವಲೋ பொட்டுது தூನಗ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ ಬೇತೆ ನೊಂಜಿ ಸೊರನು ತೆಗೆದು ಕೋರುಂಡು ಡೋಲು ಬೇತೆ ನೊಂಜಿ ಸೊರನು ತೆಗೆದು ಕೋರುಂಡು ಡೋಲು பெருக்கு பார்த்து டோலோ பத்தது கைட்டு கோலோ பெருக்கு பார்த்து டோலோ பத்தது கைட்டு கோலோ பொட்டுது தூನಗ ಮೂಲು பொட்டுದು தூನಗ பொட்டுದು தூನಗ ಮೂಲು பொட்டுದು தூನಗ ಬೆಂದುಂಡ ಉಣುವ ಈ ಬೆಂದುಂಡ ಉಣುವ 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 ಮಲ್ಲ ಚಪ್ಪಾಳೆ ಜೊತೆಗೆ ಈ ಪುರ್ಲದ ಜನಪರದ ನೃತ್ಯ ಮಲ್ತಿನ ಮಾತಾ ಜೋಗ್ಲೆಗೆ ಸೊಲ್ಮೇಲೆ ಸಂದ ಒಂದು ಇತ್ತೆ ತುಳುನಾಡ ತುಡಾರೆ 2021 ಈ ಪೊರ್ಲದ ಲೇಸಿಗೆ ಸಹಕಾರ ಮಲ್ತಿನಂಚಿನ ಮಾಡರ್ನ್ ಎಕ್ಸ್ಚೇಂಜ್ ಬೊಕ್ಕ ಮಲಬಾರ್ ಗೋಲ್ಡ್ ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ತಿನ ಮಾತೆರೆಗಳ ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೇರು ತುಳುವೆಗ್ಗದ ಸರ್ವ ಪದಾಧಿಕಾರಿಲೇನು ಪರವಾದ ನಿಖಿಲಿಗೆ ಸೋಲ್ಮೇಲೆ ಸಂದ ಒಂದು ಪುರ್ಲ ಕಂಠದ ಒಂಜಿ ನಾಟಕ ಇತ್ತ ನಿಖಿಲ್ನ ಎದುರು ಪ್ರದರ್ಶನ ಮಲ್ಪರಲ್ಲ ಈ ನಾಟಕ ತೋಲೆ ನಿಖಿಲ ಅಭಿಪ್ರಾಯ ಪಲ್ಲೆ ನಮ್ಮ ಈ ಲೇಸ್ದ ಕಡೇತ 5 ಒಕ್ಕ ಯಾನೆ ಕಡೆ ಪಂಡಿಲಕನೆ ದಯದೀದ ಮಾತೆರ್ಲ ಕುಲ್ದಿನಲ್ಪನೆ ಕುಲ್ಲೊಂದು ಕಡೇತ ಮಾತೆರೆಗಳ ಒಂಜಿ ನೆನ್ಪುದ ಆ ಕಾಣಿಕೆನೆ ಒಂಜಿ ಎಲ್ಯ ನೆಂಪುದ ಕಾಣಿಕೆ ಕೊರ್ನಕ ದಯದೀದ ಮಾತೆರ್ಲ ಮಲ್ಲ ಚಪ್ಪಾಲದೊಟ್ಟಿಗೂ ಆಕ್ಲೆಗೆ ಸಹಕಾರ ಮಲ್ಪಡ್ಕೆ ಏನೊಂದು ಭಾರತೀಯ ಸಾಮಾಜಿಕ ವೇದಿಕೆ ಒಮಾನ್ ತುಳುವೇರು ಮಲ್ಪನ ತುಳುನಾಡ ತುಡಾರ್ದ ಕಡೇತ ಪ್ರದರ್ಶನ ಭಯ್ಯ ಮಲ್ಲಿಗೆ ಪನ್ಪಿನ ಪೊರ್ಲುದ ನಾಟಕ ಇತ್ತ ನಿಖಲ್ನ ಎದುರು ಪ್ರದರ್ಶನ ಒಂದುಂಡು ಕುಡರಕ್ಕೆ ನಡೆದಾದ ಅಂಡಲ ಪ್ರಶ್ನೆ ವೇದಿಕೆ ತಯಾರ ಒಂದುಂಡು ಇಂಗ್ಲಿಷ್ ಪನ್ಪೇರು
ಕಲ್ಚರ್. ಕನ್ನಡಡು ಪನ್ಪೇರು ಸಂಸ್ಕೃತಿ. ತುಳುಟುದಾದ ಅವು ಓಡಣ್ಣ ಹಿಂದಿಗೆ ಹೋಗ್ಬಿಡೋಣಮ್ಮ. ಇವು ಆಚ ಏರೇ ಓಲರೇ ದೇದಿ ಇದೆ ಸುಂದರ ಮೂಡಬಿದ್ರಿ ಅನ್ನ ದಯಮಲ್ತಿದೆ ಎದುರ್ದೆ ಚ ಇಡೇಗೆ ಬರೋಡು ಪಣ್ಣ ಕೇಳೋದಲ್ಲೇ ಕರಿಣ ಮಲ್ಲ ಚಪ್ಪಾಲೆ ದೊಡ್ಡಗು ಎಕಡರಲ್ಲಿ ಎತ್ತ ಇರದ ಬಿದೆ ಹೋಗ್ತಾರೆ ದಯಮಲ್ತಿದೆ ಸುಂದರ ಮೂಡಬಿದ್ರಿ ಬೊಂಬೈದ ಊರುಡು 40 ವರ್ಷ ಕಲಾ ಸೇವೆ ಮಲ್ತಿನ ಅಂಚಿನಾರೆ ಹಿರಿಯವರಿ ಕಲಾವಿದೆ ದಯಮಲ್ತಿದೆ ತಂಗಡಿ ಶ್ವೇತಾ ದಯಮಲ್ತಿದೆ ಪಪ್ಪಲ್ಲೇ ತೊಂದಿದೆ ಬರೋಡು ನಿಗಲು ಬತ್ತಿದೆ ಗಣೇಶನ ದಯದಿ ಇದೆ ದುಂಬು ಬತ್ತು ಕುಲ್ಲೋಡು ಕೇಳೋದಿಲ್ಲ ಮಲ್ಲ ಚಪ್ಪಾಲೆ ದೊಡ್ಡಗು ಹೋರಿ ಹಿರಿಯ ಕಲಾವಿದೆ 40 ವರ್ಷ ಬೊಂಬದ ಊರುಡು ನಾಟಕ ರಂಗನು ಬುಳೆಪು ನಂಚಿನ ಒರಿ ಭಾರಿಮಲ್ಲ ಕಲಾವಿದೆ ಸುಂದರ ಮೂಡಬೆದ್ರಿ ಪಂಪಿನ ಪುಗಾರ್ತೆ ಪಡೆ ನಂಚಿನಾರೆ ಅವು ಎತೋ ಕಲಾವಿದರಿಗೆ ಸದಾಶಿವ ಸಾಲ್ಯಾನ ಆದುಪ್ಪು ನಮ್ಮ KN ಟೈಲರ್ ಆದುಪ್ಪು ಇಂಚಿನ ಮಾಮಲ್ಲ ಪುಗಾರ್ತದ ಕಲಾವಿದರೊಟ್ಟಿಗೂ ವೇದಿಕೆ ಪಟ್ಟೊಂದು ಕಲಾ ಚಾತುರ್ಪುಂಡು ತೊಜುಪಾಯಿ ನಂಚಿನ ಒಂಜಿ ಮಹಾನ್ ವ್ಯಕ್ತಿ ಇನಿ ನಂಬೊಟ್ಟುಗುಲ್ಲೇರು ಪಂಡ ಖಂಡಿತ ನಮಗೆ ಮಲ್ಲ ಪೆರ್ಮೆ ಕುಡರ ನಿಕುಲರಿಗೆ ಒಂಜಿ ಚಪ್ಪಾಲೆ ದೊಟ್ಟುಗು ಇತ್ತೆ ಆರೆ ಇನಿ ಇತ್ತೆ ಈ ನಡಪು ನಂಚಿನ ಈ ಪೊರ್ಲುದ ನಾಟಕಗೂ ಎಂಗ್ಲಿಗೆ ಮಾರ್ಗದರ್ಶನ ಕೊರ್ದು ಎಂಗ್ಲಿಗೆ ಪ್ರೇರೇಪಣೆ ಕೊಡ್ತಿನಾರೆ ಸುಂದರ ಮೂಡಬಿದ್ರಿ ಅಂಚನೆ ಆರನ ಒಟ್ಟುಗು ಆನ ಧರ್ಮಪತ್ನಿಲೇರು ರತ್ನ ಸುಂದರ ಮೂಡಿದ್ರಿ ಆಗ ಇರ್ಲ ದಯದಿ ಇದು ತುಂಬರಡು ಗಣೇಶನ್ನ ಇರ್ಲ ದಯಮಲ್ತೆ ಮಗಲೆ ಬೊಕ್ಕ ಮರ್ಮೆ ಅಂಚನೆ ಆರ್ನ ಬುಡಿದಿ ದಯದಿ ಇದು ತುಂಬರಡು ಮಲ್ಲ ಚಪ್ಪಾಲೆ ಹಿರಿಯ ಕಲಾವಿದೆ 40 ವರ್ಷಗೂ ಕಲಾ ಮಾತಿನ ಸೇವೆ ಮಲ್ದಿನಾರೆ ಈಗ ಮುಲ್ಪಗುಲ್ಲೆ ಗಣೇಶನ ಓಕೆ ಓಡಾಡೆ ಕಲ್ಚರ್ ಸಂಸ್ಕೃತಿ ಮನಿ ತುಜಾರೆ ಗೊತ್ತಾಡ ತುಳುಟು ಪನ್ಪೇರೆ ಪರಪೋಕು ನಮ್ಮ ಸಂಸ್ಕೃತಿಗೆ ಪನ್ಪೇರೆ ಪರಪೋಕು ದುಂಪುಡು ದಿಂಚಿ ಬೈದಿನ ಆ ಪರಪೋಕು ದಾದಂತ ಕೇಂದ್ರ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರ ತುಳುವರ ನಮ್ಮೊಳಿಗೆ ಪ್ರಕಾರ ಕೆಡ್ಡ ಸದಾನಿ ವಾಪಕ್ಕಿಗೆ ಜ್ವರ ಹೊರಪುಂಡು ಓ ಈತ ಪುಂಡದಾಗ ಅನ್ಕೊರ್ರೆ ಪುಂಡ ಯಾ ನೋಡಿ ಓಡವ್ ಒಂಜಿರಡ್ಡು ಪುಂಡದೇನ ಬಯ್ಯ ಮಲ್ಲಿಗೆ ಪನ್ಪೆನ ಕಿರು ನಾಟಕ ನಿಖಲ ಎದುರು ಮೂಡುದು ಬರ್ರೆ ಉಂಡು ಪೂರಾ ಕಲಾವಿದರಿಗೆ ಮಲ್ಲ ಚಪ್ಪಾಲದ ಒಟ್ಟಗು ಎತ್ಕೊಂಡು ಪಣ್ಣದೆ ಕೇನೊಂದುಲ್ಲೆ ಕುಲ್ದಿನ ಮಾತೆಲ್ಲ ಮಲ್ಲ ಚಪ್ಪಾಲದ ಒಟ್ಟಗು ಓಮಾನ್ ತಲೂವರ್ ಬಯ್ಯ ಮಲ್ಲಿಗೆ ನಾಟಕನು ಪೂರ ಮಾಲ್ತೆ ಕೊರಡು ಪನ್ಪಿನ ಆಸೆ ಕರೆನ ಕೆಲ ವರ್ಷದಿಂಚಿ ಓಮಾಂಡುಪನ ಮಾತಾ ತುಳುವಪ್ಪೆ ಜೋಕ್ಲೆಗೆ ನಾಟಕ ಕಲಾವಿದರಿಗೆ ಆಸೆತ್ತೇನೆ ಆಂಡ ಕೊರೋನಾ ಪನ್ಪಿನ ಮಹಾಮಾರಿ ರೋಗ ಬರ್ತದೆ ಲೋಕರ್ಮನೆ ಸಂಕಟ ಡುಪ್ಪುನಂಚಿನ ಸಂದರ್ಭ ಕಲಾ ಚಾತುರ್ಪುನ ಚೋದರೆ ನಮಗೆ ಇತ್ತಿನ ಒಂಜಿ ಚಾವಡಿ ಓಂದು ಕೇಂದ್ರದ ಅವು ಅಂತರ್ಜಾಲಡು ಕೆಲವೇರೆ ಆಕೆಲ್ನ ಕಲಾ ಚಾತುರ್ಪುನ ತುಜೇರಂದಾಂಡ ಆ ಸಮಯ ಸಂದರ್ಭಗೂ ಓವುಲ ವೇದಿಕೆ ಇಡ ಬರ್ತೆ ತುಜಪಾರಾಯ್ಚಿ ಇನಿ ಓಮಾಂಡುಪನ ತುಡರು ಕಲಾವಿದರೆ ನಿಗ್ಲಿನ ಮಾತೆರ್ನ ಸಹಕಾರಡು ಈ ಒಂಜಿ ಪುರ್ಲುದ ನಾಟಕ ಮಲ್ತ ತುಜಪಾರಲೇರೆ ನಿಗ್ಲಿನ ಸಂಪೂರ್ಣ ಸಹಕಾರ ಬೋರ್ಡು ಬಂದು ತುಳುವಪ್ಪೆ ಜೋಕ್ಲೆಡ ಭಿನ್ನಾಪು ಮಲ್ತೊಂದು ಮಾತಾ ಕಲಾ ಪೋಷಕರಿಗೆ 10 ಬಿರಲು ಒಂಜಿ ಮಲ್ತು ಸುಗಿತೊಂದು ಬಯ್ಯ ಮಲ್ಲಿಗೆ ಪನ್ಪಿನ ಒಂಜಿ ಕಿರುನಾಟಕ ಪ್ರದರ್ಶನ ಮಲ್ಪರೆ ನಿಕ್ಲಿನ ಎದುರು ಬರೊಂದುಲ್ಲೇರೆ ಓಮಾಂದ ತುಡಾರ್ ಕಲಾವಿದೇರಿ ಈ ನಾಟಕನು ಶುರು ಮಲ್ಪರೆ ಮಾತಾ ಕಲಾ ಪೋಷಕರ ಅನೂಕೇನೊಂದು ಅಪ್ಪ ಶಾರದೆಗೆ ಕೈ ಮುಗಿದೆ ಭಾಮಕುಮಾರಿ ಒಡ್ಡಜ್ಜನ ಸುಗಿತೊಂದು ನಿಕ್ಲಿನೆದುರು ಬಯ್ಯ ಮಲ್ಲಿಗೆ ನಾಟಕದ ಸುರೂತ ದೃಶ್ಯ ನಿಕ್ಲಿನ ಮಲ್ಲ ಚಪ್ಪೆಲದ ಆಶೀರ್ವಾದ ಕೊಡು ಬಣ್ಣದು ಕೇಳೊಂದಿಲ್ಲ ಬಯ್ಯ ಮಲ್ಲಿಗೆ ನಾಟಕ ನಿಕ್ಲಿನ ಎದುರು वक्रतुण्ड महाकाय
सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा. ಸಂಜೀವ ದಂಡಕೇರಿ ಮೆರಣ ಚರಣ ಕಮಲಗು ಪುಡ್ಯಾಡೊಂದು ನಾಟಕದ ಕಥೆತ್ತ ಬಗ್ಗೆ ಎಲ್ಲಿಯ ಸಾರಾಂಶ ಹಂಚನೆ ಪಾತ್ರ ಪರಿಚಯ ನಿಕ್ಲನ ಎದುರು ರಡ್ಡ ದೃಶ್ಯನು ನಿಕ್ಲನ ಎದುರು ಅಭಿನಯ ಮಾಲ್ತ ತೋಜಾರೆ ಉಲ್ಲೆರೆ ನಮ್ಮ ತುಡಾರ್ದ ಪೆರ್ಮೆದ ಕಲಾವಿದೇರಿ ಹೃದಯ ಸ್ಪರ್ಶಿ ನಾಟಕ ಆಯ್ನಗೋಸ್ಕರ ಡಾಕ್ಟರ್ ಸಂಜೀವ ದಂಡಕೇರಿ ಅಲ್ಪಲ್ಪ ಪ್ರೇಕ್ಷಕರಿಗೆ ಮನೋರಂಜನೆಗೆ ಬೋಡಾದೆ ಒಂತೆ ಕುಸಾಲ್ದ ದೃಶ್ಯ ಪಾಡ್ದೇರಿ ಆಯ್ತ ಒಂಜಿ ಎಲ್ಲಿಯ ಭಾಗನೂ ನಿಕ್ಲೆಗೆ ತೊಜಪಾವುದಿಲ್ಲ ತುಡರ್ ಕಲಾವಿದರೆ ಕೂಡದ ಪೆರ್ಮೆದ ಗತ್ಯದ ಗಮ್ಮತ್ತದ ಕಲಾವಿದರೆ ಗೋವಿಂದನ ಪಾತ್ರೋಡು ಮೆಂಚರೊಲ್ಲರೆ ರೋಹಿದಾಸ ಮಂಜೇಶ್ವರ ಶಂಕರರಾಯನ ಪಾತ್ರೋಡುಲ್ಲರೆ ದಯಾನಂದ ಪಾಲನ್ ಶ್ಯಾಮನ ಪಾತ್ರೋಡು ವಿಲ್ಫ್ರೆಡ್ ಕ್ರಾಸ್ತಾ ರವಿನ ಪಾತ್ರೋಡು ಮಿಂಚರೊಲ್ಲರೆ ಗಂಗಾಧರ್ ಎಸ್ ಪೂಜಾರಿ ಸುಂದರನ ಪಾತ್ರೋಡು ಶಿವಪ್ರಸಾದ್ ಚೆರುಗೋಳಿ ಸುಮತಿನ ಪಾತ್ರೋಡುಲ್ಲರೆ ನವೀನ್ ಕೋಟ್ಯಾನ್ ಅನ್ನನ ತನ್ನಡೆ ಲೆಪ್ಪುನ ಶಾಂತಿನ ಆತ್ಮದ ಸ್ವರ ಕೊರ್ತಿನಾರೆ ಶ್ರೀಮತಿ ಶೋಭಾ ದಯಾನಂದ ಧ್ವನಿ ಬೊಕ್ಕ ಸಂಗೀತ ಸಂಯೋಜನೆ ರಾಜೇಶ್ ಶೆಟ್ಟಿ ವಿದ್ಯುತ್ ದೀಪಾಲಂಕಾರ ಸುಧೀರ್ ಶೆಟ್ಟಿ ಸ್ಥಳದಾನ ಬೊಕ್ಕ ಸಂಪೂರ್ಣ ಸಲಹೆ ರಮಾನಂದ ಶೆಟ್ಟಿ ಸಹಕಾರ ಅರುಣ್ ಕುಮಾರ್ ಕಲಾವಿದರಿಗೆ ಬಣ್ಣ ವೈತಿನಾರೆ ವಿಜಯ್ ಕೊಡಿಯಾಲ್ಬಾಯ್ ತುಡರ್ ಕಲಾವಿದರಿಗೆ ನಿರ್ದೇಶನ ಕೊಡ್ತಿನಾರೆ ಅಕ್ಲಿನ ಮಾತೆಯರನ್ನ ಒಟ್ಟು ಪಾಡೊಂದು ಪೊರ್ಲಗಂಡದ ನಿರ್ದೇಶನ ಮಲ್ದಿನಾರೆ ದಯಾನಂದ ಪಾಲನ್ ನಿತ್ಯ ನಿಕ್ಲಿನ ಎದುರು ಡಾಕ್ಟರ್ ಸಂಜೀವ ದಂಡಕೇರಿ ಬರೆತಿನ ಒಂಜಿ ಪೆರ್ಮೆದ ನಾಟಕ ಭಯ್ಯ ಮಲ್ಲಿಗೆ ಭಯ್ಯ ಮಲ್ಲಿಗೆ. ಕಟ್ಟದ ಬೀಡಿ ಪೂರ ಪೊಟ್ಟುಂದೆ ತೋಜೊಂದುಂಡು ಒಯ್ತಂಡ ಪುಗೆನೆ ಬರ್ಪುಜಿ ಒಯ್ತನ ಕರ್ಮ ಒಂದು ತೆಮ್ಮಲ ಬರೊಂದುಂಡು ಮರ್ಕೋಡೆ ಸಾಜಿ ತೋಜುಜಿ ದಮ್ಮೊಂಜಿ ಒಯ್ಪೆರೆ ಬಂಕಾ ಪುಂಡು ಗೋಡೆಗೆ ಕಾರು ಕೊಟ್ಟು ಒಯ್ಪೊಡ ಪುಂಡು ಕಟ್ಟದ ಬೀಡಿ ಪೂರ ಸಪುರಾತುಂಡು ಪುಗೆರಿನೇ ಪಾಡಿರೆ ಮರತು ತೋತುಂಡು ಒಂಜಿ ಬೀಡಿ ಒಯ್ಪು ಓಳುಂಟು ತಟ್ಟಿಗೆ పొట్టు బీడి మా ఈ పొంజో నక్లు ಆಮೆ ತಿಮೇಲ್ತಾ ಇಲ್ಲ ನಕಲ್ ನೈಸ ಪಾತೇರ್ತೆ ಬೀಡಿಗೆ ಉದರಿ ಮಾಟ ಮಾಡ್ತೇ ಗೊತ್ತೋಡೋ ಮಾಮಣ್ಣ ಇಲ್ಲ
ಭಾರಿ ಪುಗೆ ಪೋಂದುಂಟು ಭಾರಿ ಪುಗೆ ಪೋಂದುಂಟು ಓಡುದ ಕಾರ್ಖಾನೆಡು ಚುಮ್ಮುಂಡಿಡು ಪುಗೆ ಪೋಯ್ಲಕ್ಕ ಮಾಮಣ್ಣ ಬಾರಿ ಚಳಿ ಅಂಚ ಒಂದು ಚುಟ್ಟು ಬೀಳಿತ್ತು ಅವನ ಪೊತ್ತ ಬಾಯಿಗೆ ತಿಥಿಯೋತ್ ನೀರು ಬರ್ತಾನ ನಿಂಡೆತ್ತೆ ಬೀಡಿಯ ಇಚ್ಚಿ ಬಂದ್ಪಿನಯಿ ದೇ ಬೆರ್ನಾಜ್ ಅಪ್ಪ ದಾಯ್ ಈರಾಂಟ್ಲೆ ಒಂದೇ ಬೀಡಿತ್ತು ಈ ಎನ ಕಂಟಲ್ದೆ ಪಾರ್ದಿ ಎನ ನನಗೆ ಪೊರ್ಚಿ ಮಾರಾಯ ನಿಂಡೆತ್ತೆ ಬೀಡಿ ಇಚ್ಚಿ ಬಂದ್ಪಿ ಅತ ದೇ ಬೆರ್ನಾಜ್ ದಾಯ್ ಈರಾಂಟ್ಲೆ ಎರಡು ಬೀಡಿಂಚು ನಿಂದ ಬೀಡಿ ಉಂಡ ಇಜ್ಜ ಅಂದು ತೂಕತ ಮಾಮಣ್ಣ ಎರಡ ಬೀಡಿಂಚಿ ಇಜ್ಜಿ ತುಕ ತುಕ ಇಚ್ಚಿ ನಾನು ಇಜ್ಜಿ ಈತ ಅಪ್ಪೆ ಕಂಟಲ್ದೆ ದೇವರ್ನಾಜ ಪೂರ ಪಾಡಿ ಅತ ಮಾರಾಯ ಒಂದು ಬೀಡಿ ಅತ್ತ ಒಂದು ನಿನ್ನ ಗೀಸ ಅತ್ತ ಬೋರ್ಚಾಂದಿನ ಪೂರ ದುರ್ಭ್ಯಾಸ ಕಲ್ಪುನು ನಿಕ್ ಬೀಡಿಗೆ ತೊಂಡ್ರೆ ಕಾಸು ಹೊಲ್ತ ಮಾರಾಯ ಎನ್ನ ಕಿಸೆಟ್ ಮೀನಿ ಲಕ್ಕವ ನಂದು ಈರೇನ ಕಿಸೆಟ್ ಅವಳ ಈರ್ನ ಕಿಸೆಟ್ ಆ ಕಚ್ಚದ ಉಲಾಯ್ ಓಲೋಲ್ ಓಲೋಲ್ ದೀಪರ್ ಅಡೆ ಕೈ ಮಾಡ್ರೆ ಅಪ್ಪುಜಿ ಇಂದ ಪಾತೇರ ಪ್ರಯೋಜನ ಇಜ್ಜಿ ಮಾರೆ ಪೋಯ್ ಅಲ್ಲಿ ಮೋಡಲ್ ಆತನಂತೀವಲ್ಲ ತೂಲಲ್ಲಿ ಮುಗಾಲ್ ಬಾಡ್ದೀನಿ ಒಂದೊಂದು ಮುಗಾಲ್ ಬಾಡ್ದು ಅಲ್ಲಿ ಜಾಲ್ಡ್ ಅಜ್ಜೆ ಇಲ್ಲ ಬಾರ್ದು ಏರ್ ನೀನ್ ಅಜ್ಜೆಗೆ ಬರ್ಬೇನ ಗೆಪ್ಪೇರಿ ಬೈ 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 ಬಲ್ಲೆ ಹೋಣ ಸುಂದರಣ್ಣೆ ಬರೋದಿಲ್ಲೇರು ಬಾರಾಡು ಮಾರಾಡು ನಮಸ್ಕಾರ ಸುಂದರ ನಮಸ್ಕಾರ ನಮಸ್ಕಾರ ಸುಂದರ ಎನ್ನ ಇಲ್ಲಿ ಮೂಲೆ ಎತ್ತ ಓಲಲ್ಲೊಂಜಿ ಕಟ್ವಣ್ಣದ ಕಟ್ವಣ್ಣದ ಹಂಚಿಡೊಂಜಿ ಬೈಲು ಆ ಬೈಲ್ ದಂಚಿ ಒಂದು ತಾರೆ ತೋಟದಂಚಿ ಒಂಜಿ ಮಾರ್ಗದ ಆಯರಡು ಎನ್ನ ಇಲ್ಲಿ ಸುಂದರ ಮಾವಣ್ಣ ಈ ಒಂಜಿ ಕಂಕಲ ತೋಟ ಬುಡಿಯಾರತ್ತೆ ನಿಕ್ಕೊಂಜಿ ಏತು ಸರಿ ಪನ್ಪಿನ್ ಮಾರಾಯ ಮಲ್ಲ ಗುಲ್ ಪಾತರ್ನ ಬಾಯ್ ಬಾಡ್ರೆ ಬಲ್ಲಿ ಬಂದು ಬಕ ದಾನಿ ಬತ್ತ ಸುಂದರ ಕಾಸ ಐಕ್ ದಾದಂಡ ರೆಕಾರ್ಡ್ ಬಂಗಾರ ಮಿನಿ ಕಂದನ ದಾನೆ ಏನ ಮಾರೆ ಉಪ್ಪಡವು ನಕ್ಕೆರೆ ಎಡ್ಡಣ್ಣ ಕರಲಿ ಕಾಸು ಕರಲಿ ಆವ್ ಸುಂದರ ಆವ್ ದ ಭೀಮಾ ನು ಭೀಮೇನ ನು ಭೀಮೇರನ ಏತು ಪುಂಡಿ ಮಾಡಾವಿ ಅವ್ ಸಾಮತ್ತೆ ದ ಶ್ಯಾಮ ಈ ಬಂಗಾರು ಯಾರು ಯಾನ್ ಇಲ್ಲ ಪಾಸೋದು ಪತ್ತಂಬತ್ತು ಕಪಾಟುಲ ದಿ ಪೊಲೀಸ್ ತುಂಬಾ ಪಾಪ ಮಾರ ಓ ಕಣಿಕ್ ಪಾಡಿ ಅತ್ತ ಮಾರ ಅಯ್ಯೋ ಅಯ್ಯೋ ಆವುಲ
மெல்ல போ மாற வந்துட்டு புண்ணிட்டு போன மெல்ல போ அழிச்சி போனப்பா Ay, balpuntural. Sumando poini. Poena tu. Me poini kono dawla katta punika budum. Yenana e katta punika party ay kyasar da kando guburni. Papa bala maka yek dikka. Ee sari katte ek dikkani na sar datte mutte vattude. Sar da katte ga kone. ಶ್ಯಾಮ ಇದೆವಲ್ಲ ಅನ್ಪೇನ್ ಆಯೆ ಮೊರಣಿ ಎಂಕಲ ತೋಟಡುಂಡತ ಬಜೆ ಲಕ್ಕದೀನ್ ಒರಿ ಆ ಬಜೆ ಲಕ್ಕದೀನ್ ಕ್ಯಾನ್ ರಡ್ ಪೊಲೀಸ್ ನಗಲೆಲ್ಲ ಎಪ್ಪಡದಿತ್ತ ಆ ಪೊಲೀಸ್ ನಗಲು ಆಯಗ ಸಮ ಬರ್ದಿರ್ ಬೆಟ್ಟೆ ಅವ್ ಬೆಟ್ಟು ಬಾರ್ದಿನ ಬೆ ತೂತೆ ಅಂಚ ಆ ಪೊಲೀಸ್ ಮಂಟ ಪೋಡಿನು ಎಂಕೊಂಜಿ ಸಂಶಯ ಆಯಲ್ಲ ಬಜೆ ಲಕ್ಕವೇ ನಾನು ಸುಂದರ ಬಲ ನಿಕ್ ಬಂಗಾರದ ಕಾಸು ಕೊರ್ರಿ ಅಂಡತ ಬಲ ಪೋಯ್ ಬಲ ಇಲ್ಲ ಪೋಯ್ ಬಲ ನಿಕ್ ಐಡಾಸ್ಲ ಕೊರ್ಪಾವ ಗೆಡ್ಡೆ ಮನೆತ ನೋಡು ಪುಟ್ಟದ ಬಲತದೆ ಬೋಡುತ್ತಿನಾತೆ ಆಸ್ತಿ ಬದುಕು ಇತ್ತಿನ ರಾಮಯ್ಯರೇ ಬೊಕ್ಕ ಲಕ್ಷ್ಮಿ ಬೊಕ್ಲಿನ ಮೋಕೆದ ಜೋಕುಲು ರವಿ ಬೊಕ್ಕ ಶಾಂತಿ ಆಕಸ್ಮಿಕವಾದ ರಾಮಯ್ಯರನ ಬುಡದಿ ಲಕ್ಷ್ಮಿ ತೀರಿಪೋಯಿರು ರಾಮಯ್ಯರೇ ಜೋಕ್ಲಿನ ತುಯ್ಯರಗೋಸ್ಕರ ಸುಮತಿನ ರಡ್ಡನೆ ಮದಿವಾಪೇರು ಅಂಡ ಬತ್ತಿನ ರಡ್ಡನೆ ಬುಡದಿ ಇಲ್ಲಗೆ ಭಾಗ್ಯಲಕ್ಷ್ಮಿ ಹಾಪಿನಲ್ಪ ಮಾರಿ ಬತ್ತಿಲೆಕ ಆದುಪೋಂಡು ಸುಮತಿಗೆ ಸುಂದರಿ ಪನ್ಪಿನ ಹೊರಿ ಮೆಗ್ಗಿ ಇತ್ತಿ ಆಯಲ ಉಂದೇ ಇಲ್ಲು ಸೇರುಂಡೆ ಆಯನ ಕಿತಾಪತಿ ಮಾತಾ ಮಸ್ತ್ ಜಾಸ್ತಿ ಹಾದೆ ಅಕ್ಕಗೆ ಬೊಡ್ಚಾಂದಿನ ಪೂರ ಪಂದು ಕೊರ್ದು ಪೇರ ನೀರ್ದ ಸಂಸಾರಗೂ ಪುಲಿಪುಂಡುವೆ ಆ ರಡ್ಡೆ ಎಲ್ಲಿಯ ಜೋಕ್ಲೇನೆ ಕಣ್ಣ ನೀರಡೆ ಕೈದೆಕ್ಕಲೆಕ ಮಲ್ಪುವೆ ಸುಮತಿ ಏಪ ಇಲ್ಲಗ ಕಾರದಿಯಲ ಅಡೆಗೆ ಜೋಕ್ಲೆಗೆ ಕಷ್ಟನೇ ಶುರುವಾಂಡು ಅಂಡಲ ಜೋಕುಲು ಗೊತ್ತು ಮಲ್ತಿಜೇರು ಅಮ್ಮೆರಡಲ ಪನ್ಪುಜೇರು ಇಂಜಿಡೆ ಸುಂದರನ ಕಾರ್ಬಾರಿ ಹೆಚ್ಚೆ ಆದೆ ದೋಸ್ತಿನ ಕಲ್ಲೊಟ್ಟಿಗೆ ಗಂಗಸರ ಪರ್ಪಿನಿ ಪೊನ್ನ ಮಾರ್ಲೆ ಕೋರ್ದಗಟ್ಟ ಜುಗಾರಿ ಒಂದು ಪೂರ ಶುರುವಾಂಡೆ ಒಂದೇನೆ ಒಂಜಿ ದಿನ ರಾಮಯ್ಯರು ತೆರಿದು ಆಯಗೆ ಬುದ್ಧಿ ಪನ್ಪೇರು ಎಡ್ಡೆಗೆ ಬಂಡಿನ ಬುದ್ಧಿ ಪಾತೆರ ಆಯನ ಉಡಲ್ಗೆ ತಪ್ಪು ಬಂದಾಂಡೆ ಈ ಪಗೆಗೋಸ್ಕರ ಅಕ್ಕನ ಕೆಬಿ ಪಿತ್ತಲೆ ಮಲ್ತದೆ ಒಂದು ಪೂರ ಮಲ್ಪುನಿ ರವಿ ಬಾವೆ ಅತ್ತೆ ಇಂಚೆನೆ ಅದು ಪೋಂಡ ಆಸ್ತೆ ಬದಕ್ಕೆ ಮಾತ ಅಕ್ಲೆಗೆ ಬೋಪುಂಡು ಯಾನು ಪಂಡಿಲೆಕ್ಕ ಕೇಂದ್ರ ಆಸ್ತಿ ಬದಕ್ಕೆ ನಂಕ ತಿಕ್ಕು ಇಂಚ ಪೂರ ಪಂಡಿತ ಕೊರಪೆ ಅಕ್ಕ ಮೆಗ್ಗೆನ ಪಾತೆರಕೇಂದು ಅಲೆಗ್ಲ ಗರ್ವ ಬರ್ಪುಂಡು ಅಂಚನೆ ಅವು ಸರಿ ಪಂದು ತೋಜುಂಡು ಅಕ್ಕನೆ ನುಪ್ಪು ನೀರು ಬಿಡು ಅಂಚಲ ಆಯ್ಸಿಂಡ ಪೆಟ್ಟಿಗೆ ಪತ್ತೊಂದು ಇಲ್ಲು ಬಿಡುಪೆ ಪಂದೆ ಕೆಬಿದಿಂಜಾದು ಬಿಡುಪೆ ಮೆಗ್ಗೆ ಪಂಡಿಲೆಕನೆಕೇಂದು ಆಲೆ ಅಂಚನೆ ಮಲ್ಪರೆ ತೂಪಲು ಕಡೆಕ್ಕೆ ಆಸ್ತಿ ಬದುಕೆ ಪೂರ ಆಲ್ನ ಪುದರ್ಡು ಅವಡು ಪಂಡದೆ ಹಠ ಕಟ್ಟುವೇರು ಚಿಕ್ಕಮ್ಮನ ಪುದರ್ಡು ಅತ ಪಂಡದೆ ರವಿಲಾ ಒಪ್ಪಿಗೆ ಕೊರ್ಪೆ ಆಸ್ತಿ ಪಾಲಾಯ್ ಬೊಕ್ಕ ಒಂಜಿ ದಿನ ದಾದ ಮಲ್ಪುವೆರು ಪಂಡ ರಾಮಯ್ಯರೇನು ಕೆರ್ದು ಕುಕ್ಕುದ ಮರಕ್ಕೆ ನೇಲಾದೆ ಜೀವದೆ ತೊಂಡೇರು ಪನ್ಪೇರು ಐಡ್ದು ಬೊಕ್ಕ ಸುಂದರೆ ಅಕ್ಕ ದೀತನ ಬಂಗಾರು ಕೊನೊಡ್ದು ಅವಿನ ಪೂರ ಮಾರ್ದೆ ರವೈನ ತಂಗಡಿನ ಮಿತ್ತು ಅಪವಾದ ಪಾಡುವೆ ಬಂಗಾರ ಇಜ್ಜದಿನ ತೋದು ಶಾಂತಿಗೆ ಸರಿ ಪೆಟ್ಟು ಪಾಡ್ದೆ ಇಂಚ ಮಲ್ತಿನಗಲು ಎಲ್ಲೆ ಏನನ ಜೆತ್ತಿನಲ್ಪ ಕತ್ತಿದ್ದು ಕೆಡ್ತಿದೆ ಕೆರ್ದು ಬುಡುವೇರು ಪಂದು ಸುಮತಿ ರವಿ ಬೊಕ್ಕ ಶಾಂತಿನೇ ಇಲ್ಲಲ್ದು ಪಿದೈ ಪಾಡುವೇರು ಸುಂದರೆ ಅಕ್ಕನ ಆಸ್ತಿ ಬದುಕು ಬಂಗಾರ ಮಾತಾ ಮಾರ್ದೆ ವೇಶ್ಯನ ಇಲ್ಲಡೆ ಪೋವೊಂದು ಅಲೆಗೆ ಕೊರ್ದು ಕಡೆಕ್ಕೆ ಅವಲೇ ನೆಲೆ ಉಂತುವೆ ಅಲ್ಪ ಆಯಾಗೆ ಕುಷ್ಠರೋಗ ಶುರುವಾಪುಂಡು ಕುಷ್ಠರೋಗ ಶುರು ಆಯ್ಬೊಕ್ಕ ವೇಶ್ಯೆ ನನ್ನ ಇಂಚಿನಾಯನ ಇಲ್ಲಲು ಉಪ್ಪರ ಬಲ್ಲಿ ಪಂದೆ ಜನ ಮಲ್ತದೆ ಇಲ್ಲಡ್ದು ಪಿದೈ ಪಾಡುವಲು ಒಂದು ಪೂರ ಆದೆ 5 ವರ್ಷ ಆಯ್ಬೊಕ್ಕ
ಇಲ್ಲಡ್ದೆ ಪಿದಯ ಪಾಡಿ ಬೊಕ್ಕ ರವಿ ಬೊಕ್ಕ ಶಾಂತಿ ದಾದಾಯರು ಸೂಲೆನ ಇಲ್ಲಡ್ದೆ ಪಿದಯ ಪಾಡಿ ಬೊಕ್ಕ ಸುಂದರಿ ದಾದಾಯೇ ಅಂಚನೆ ಸುಮತಿ ದಾದಾಯಲು ಡಾಕ್ಟರ್ ಸಂಜೀವ ದಂಡಿಕೇರಿ ಬಯ್ಯ ಮಲ್ಲಿಗೆ ಪನ್ಪಿನ ಈ ನಾಟಕಗೂ ಪುದರ್ನು ದಾಯಿಗಿಂಚ ಕೊರಿಯೇರು ನೆಕ್ ಮಾತ ಉತ್ತರ ಕೊರ್ರೆ ಎಂಕ್ಲೆನ ತುಡರು ಕಲಾವಿದರು ನಿಕ್ಲೆನ ಎದುರು ರಡ್ಡನ ದೃಶ್ಯಗೂ ರೆಡಿಯಾದ ಬರೊಂದುಲ್ಲೆ ಒಂದುಲೆ ಮಲ್ಲ ಚಪ್ಪಾಲೆ ತೊಟ್ಟಿಗೂ ಎತ್ಕೊಂಡು ಬಣ್ಣದ ಕೇಳೊಂದುಲ್ಲೆ ತುಡರು ಕಲಾವಿದರು ಬಯ್ಯ ಮಲ್ಲಿಗೆ ನಾಟಕದ ರಡ್ಡನೇ ದೃಶ್ಯ ಯಾವೊಂದು ಚಪ್ಪಾಲೆ ಸೊಲ್ಮೆಲು ಮುಟ್ಟ ತಪ್ಪಾಗ ತುಪ್ಪೆ ಲೋಕದ ಜನಗಳಿಗೆ ಈ ನಿರಪರಾಧಿ ಬಂದು ತೆರಿಪಾರೆ ಯಾರು ಆಂಡ ಈ ರವಿನ ಎದುರ್ಗು ಈ ಅಖಂಡ ಅಪರಾಧಿ ರವಿ ಪಂಡ ಸೂರ್ಯತ್ ಯಮೆ ಸುಂದರ ಯಮೆ ಯಾನು ನಿನ್ನ ಬಾಲ್ಗೆ ಯಮೆ ಯಾನು ನೀನನ್ನು ಬುಡಯ ಬುಡಯ ಸುಂದರ ಯಾನು ನೀನನ್ನು ಬುಡಯ ದೇವಾನಿನ್ನ ಲೀಲೆ ನಿದಾನ ನರಕದ ಬದು ಕಾಂಡನ್ನ ನರಕದ ಬದು ಕಾಂಡನ್ನ ದೇವಾನಿನ್ನ ಲೀಲೆ ನಿದಾನ ನರಕದ ಬದು ಕಾಂಡನ್ನ ನರಕದ ಬದು ಕಾಂಡನ್ನ ಕಾಸಿದ ಮೋನೆನೆ ತೂಳೆ ಅಕ್ಕನ ಬಾಳ್ವೆನೆ ಕೇರಿಯೇ ಶಾಂತಿನ ಬಯಕಿದು ಮುಳ್ಳಾದು ಪೋಯನೆ ನಟ್ಟು ನಗತಿ ಕಾಂಡೆ ವಿಧಿಲ ಮೂನಿ ದೆಂಕು ಪೋಂಡೆ ನ್ಯಾಯ ರೀತಿ ಧರ್ಮೋನು ಮರತೆ ಗತಿ ದಾಂತಿ ಬಾಳ್ವೆನೆ ಆನೆ ಗತಿ ದಾಂತಿ ಬಾಳ್ವೆನೆ ಆನೆ ದೇವಾನಿನ್ನ ಲೀಲೆ ನಿದಾನ ನರಕದ ಬದು ಕಾಂಡನ್ನ ನರಕದ ಬದು ಕಾಂಡನ್ನ ನರಕದ ಬದು ಕಾಂಡನ್ನ
ಬೆಂಗಳೂರಿನ ಬಿತ್ತು ಕೈ ಮತ್ತದು ಎಂಕಲ್ನ ಸಂಸಾರನು ಹಾಳು ಮತ್ತದು ಬಲಾತ್ಕಾರಡು ಕೆಕ್ಕಲ್ ಭುಜಂಕದು ಎನ್ನ ತಂಗಡಿನೆ ಸರಕಾರಿ ಗುವಲ್ಗೆ ದಕ್ಕದಿನ ಪಾಪಿ ಐದು ವರ್ಷದಿಂದ ಎನ್ನ ಕೈ ಯಾನ್ ಪ್ರಿಯ ಸುಂದರ ಯಾನ್ ಪ್ರಿಯ ಸುಂದರ ಅಣ್ಣ ಅಣ್ಣ ಈ ನನಲ ಬದುಕೊಡು ಸುಂದರ ಈ ನನಲ ಬದುಕೊಡು ಯಾನ್ ನಿನ್ನ ಕೆರೆಯ ಸುಂದರ ಚಿಕ್ಕಪ್ಪ ಇಲ್ಲಿ ನಟ್ಟೊಂದು ಎನ್ನ ತಂಗಡಿನ ಮಾರರು ಬಂತಾರೆ ಇದು ಯಾವ ನಾಳೆ ಹೋಯ್ತದೆ ಹೋಗ್ತದೆ ಕೆರೆಯ ಸುಂದರ ಯಾರು ನಿಕ್ಲನಿಯರೆಲ್ಲ ಕೆರೆ ದಾಯ ಪಂಡ ನಿಕ್ಲ ನನಲ ಹೆಚ್ಚ ಕಷ್ಟ ಬತ್ತದು ನರಕದು ನಿಕ್ಲ ಶರೂರವೇ ಕೂರಿದು ಪುರಿಯಾದು ನಿಕ್ಲನ ಪುನಃಪ್ರೇನ ನಾಯಿ ದುಂಬದ ಕಾಲುಡು ಅನ್ಯಾಯ ಮಲ್ತಿನಾಯಕ ಆಯ್ತ ಪ್ರತಿಫಲ ಕುಡಂಜಿలో ಕೊಡ್ತಿಕ್ಕೊಂಡು ಆಂಡ
ಕಳ್ಜಿಗೊಡು ಸೈಯೊಡ್ಲ ದುಂಬೆ ಆ ದೇವೇರು ಕೊರ್ಪೇರ್ ಪಂತೀನಿ ನಿಕ್ಲಿ ಇರುವರೇ ಸಾಕ್ಷಿ ಸುಂದರ ನಿಕ್ಲಿ ಇರುವರೇ ಸಾಕ್ಷಿ ಸತ್ಯ ಧರ್ಮ ದೇವರು ಉಳ್ಳರು ಬಂದು ಇಡೀ ಲೋಕಗೆ ತೆರೆಯೋಡು ಸುಂದರ ಇಡೀ ಲೋಕಗೆ ತೆರೆಯೋಡು ಮಲ್ಲಿಗೆ ಪೂತಲೆ ಕಾದು ಕೂತು ಬಯ್ಯ ಮಲ್ಲಿಗೆ ಪೂತಲೆ ಕಾದು ಕೂತು ಹೊರ ಬಾರ್ದು ಪೋಯಿನ ಪೂ ಕುಡೋರ ಅರಳನ ಸತ್ತೆಚ್ಚಿ ಸುಂದರ ಕುಡೋರ ಅರಳನ ಸತ್ತೆಚ್ಚಿ ಅಣ್ಣ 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 ಅಲಾತೂಲೆ ಎನ್ನ ತಂಗಡಿ ನಿಕ್ಲೇನಾ ಈ ಕರ್ಮನು ದೂದು ಈ ಪುರ್ಲಗಂಡದ ಗೂಡುದೀಪ ಮಲ್ದಿನ ಜಯರಾಮಾಚಾರ್ಯ ಪ್ರಶಸ್ತಿ ಕೊರ್ರೆ ಶಶಿಧರಣ್ಣೆ ದಯಮಿಲ್ತೆ ಮಿತಿ ಚಾವಡಿಗೆ ಬರೋಡು ಪಡೆದು ಕೇಳೋದಲ್ಲೇ ಜಯರಾಮ ಆಚಾರ್ಯ ಅಂಚನೆ ರಡ್ಡನೆ ಈತ ಪೂರ ಉಂಡು ಒಂಜಿ ಪುರ್ಲಗಂಟದ ಮೂಲು ನಿಕ್ಲೆಗೆ ತೋಜೊಂದುಂಡು ಒಂದು ಪ್ರೀತಿ ಹಾರ ಆಚಾರ್ಯ ಮಲ್ದಿನ ಅರೆಗಳೊಂಜಿ ಮಲ್ಲ ಚಪ್ಪಲ ದೊಟ್ಟುಗು ಬಹುಮಾನದ ತೊಂದರೆ ಬಿತ್ತು ಬರಡು ಬಂದು ಕೇಳೋದಿಲ್ಲ ಜಯರಾಮಾಚಾರ್ಯರು ಮಲ್ಲ ಚಪ್ಪಾಲೆ ದೊಟ್ಟಗೆ ಗೂಡುದೀಪದ ಪಂತೊಲೆಡು ಸುರುತ ಪದಕ ಗೆಂದಿನಾರು ಅಂಚನೆ ಪ್ರೀತಿ ಆರ ಆಚಾರ್ಯ ದೀದು ಇತ್ತೇರ್ನಂಡ ಒಂಜಿ ಕಲಿಗೆ ಮಿತ ಚಾವಡಿಗೆ ಅಂಚನೆ ದಯಮಾಲ್ತೆ ಭಯ್ಯ ಮಲ್ಲಿಗೆ ನಾಟಕದ ಮಾತಾ ಕಲಾವಿದರೆ ಒಂಜಿಗಳಿಗೆ ನಿಕಲು ಈ ಚಾವಡಿಗೆ ಬರಡು ನಿಕಲ ತುತ್ತ ಐತದೊಟ್ಟಿಗೆ ಬಲೆ ದಯದಿದೆ ಮಲ್ಲ ಚಪ್ಪಲೆದೊಟ್ಟಿಗೂ ಪರಿತ್ರ ಎಕಡೆ ಪರಿಚಯ ಮಲ್ದೆ ದಯಮಲ್ತ ಮಾತಾ ಕಲಾವಿದರೆ ಗೋವಿಂದನ ಪಾತ್ರೋಡು ಮಿಂಚಿನ ರೋಹಿದಾಸ್ ಮಂಜೇಶ್ವರ ದಯಾನಂದ ಪಾಲ್ಯನ್ ಅಂಚನೆ ವಿಲ್ಫ್ರೆಡ್ ಕಾಸ ಗಂಗಾಧರ್ ಎಸ್ ಪೂಜಾರಿ ಶಿವಪ್ರಸಾದ್ ಚೆರುಗೋಳಿ ಅಡಚನೆಗೆ ಸ್ವಾಮಿ ಪ್ರೀತಿ ಒಂಜಿ ನಿಮಿಷ ಪ್ರೀತಿ ಗುಡುದೀಪದ ರಡ್ಡನೆ ಪ್ರಶಸ್ತಿ ತೊಂದರೆ ಬರಂದುಲ್ಲೇರಿ ಪ್ರೀತಿಯಾರ ಆಚಾರ್ಯ ಮಲ್ಲ ಚಪ್ಪಾಲೆ ಬಂದುಲೆ ಭಾರಿ ಭಂಗ ಬೈದೇರೆ ಈದು ಪೊರ್ಲದ ಗುಡುದೀಪ ಮಲ್ದ ನಿಕಲ್ನ ಎದುರುಂಡು ಸುಂದರನ ಪಾತ್ರೋಡು ಶಿವಪ್ರಸಾದ್ ಚೇರುಗೋಳಿ ಸುಮದಿನ ಪಾತ್ರೋಡು ಮಲ್ದಿನ ನವೀನ್ ಕೋಟ್ಯಾನ್ ಬನ್ನಿ
ಅಂಚನೆ ನವೀನ್ ಕೋಟ್ಯಾನ್ ಅಂಚನೆ ಅನ್ನನ ತನ್ನಡೆಯಲ್ಲಿ ಪುನಃ ಶಾಂತಿನ ಆತ್ಮದ ಸ್ವರ ಕೊಡ್ತಿನಾರೆ ಶ್ರೀಮತಿ ಶೋಭಾ ದಯಾನಂದ್ ದಯಮಲ್ತಿದೆ ವೇದಿಕೆ ಬರಡು ದಯದಿ ಇದೆ ಕಲಾಮಾತನ ಸೇವೆ ಮಾತೆಲ್ಲ ಮಲ್ಪಣಗಳು ಪೂರ ಅಂಚನೆ ನೇತೊಟ್ಟಿಗೆ ಸಂಗೀತ ಗೊನ್ಯ ರಾಜೇಶ್ ಇಲ್ಲ ಒಂಜಿಗಳಿಗೆ ರಾಜೇಶ್ ಬರ್ಡು ಇಜ್ಜಿಂದ ಬಂದ್ರೆ ನಿಜ ಬೇಗ ಅಂಜನೆ ಸುಧೀರ್ ಯಾನ್ ಅರುಣ್ ಕುಮಾರ್ ಎಂಗಲು ಚಾಕಿರಿ ತಗಲು ಸೇವೆ ಮಲ್ಪಣಗಳು ಎಂಗ್ಲೇನ್ ಬಿಡ್ದು ನೆಕ್ ಬಣ್ಣ ಕೊಡ್ತಿನಾರೆ ವಿಜಯ್ ಕೊಡಿಯಾಲ್ ಬಾಯ್ ದಯಮೆಲ್ತದೆ ಚಾವಡಿಗೆ ಮಲ್ಲ ಚಪ್ಪಲು ದೊಡ್ಡ ವಿಜಯ ಅನ್ನೋ ಗೊಂಜಿ ಬಾರಿ ಪೊರ್ಲುಡು ನೆಕ್ ನಿರ್ದೇಶನ ಮಲ್ದಿನಾರೆ ನಿಗ್ಲೆ ಮಾತ್ರ ತೇರಿನಾರೆ ನಮ್ಮ ದಯಾನಂದ ಪಾಲನೆ ಮೇರೆ ಬಾರಿ ಕೊರ್ಲುಡು ನಿರ್ದೇಶನ ಮಲ್ದೇರೆ ಉಮ್ಮಾಂದ ತುಳುವೆರೆ ಚಾವಾಡಿದ ಇನಿ ತುಳುನಾಡ ತುಡಾರ ಪನ್ಪಿನ ಒಂಜಿ ಭಾರಿ ಮಲ್ಲ ಎಡ್ಡೆ ಒಂಜಿ ಲೇಸು ಮಲ್ಪಾರ ಬಿದ್ದಾಡ್ತಿದ್ರಿ ಭಾರಿ ಸಂತೋಷ ಐಟ್ ಇನ್ನಿತ್ತ ದಿನ ಈ ಒಂಜಿ ಬಯ್ಯ ಮಲ್ಲಿಗೆದ ಕಿರು ಒಂಜಿ ದೃಶ್ಯವನ್ನು ತೋಜಾದು ಜನಕ್ಲಿನ ಮನಸ್ಸನ್ನು ಈತು ಉಲೈದೆತ್ತುಂಡೇರು ಬಂಡ ಒಂದು ಭಾರಿ ಎಂಕು ಸಂತೋಷ ಅವನು ಭಾರಿ ಸಂತೋಷ ಐಟ್ ಮುಖ್ಯವಾದ ಎಂಕು ಇನಿ ಸಂತೋಷ ಇನಿ ಬಂಡ ನಾನು ಏರ್ನೆಲ್ಲ ಬೇಜಾರತ್ತು ಮಾತೆರ್ನೆಲ್ಲ ಎಡ್ಡೆ ಆತಂಡು ಐಟ್ ಸೂಪರ್ ಆ್ಯಕ್ಟಿಂಗ್ ಬಂಡ ಸುಂದರನ ಆ್ಯಕ್ಟಿಂಗ್ ಎಡ್ಡೆ ಆತಂಡು ಐಟ್ ಪೆರೇಟ್ ಚಿಕ್ಕಮ್ಮನಲ ದಾಲ ತೊಂದರೆಜಿ ಐಕ್ ಓಡ್ತಲೆ ಕೊನೆ ಮಲ್ತೇರು ಅಂಚನೆ ರವೀನ ಪಾತ್ರಲ ಎಡ್ಡೆ ಆತಂಡು ಅಂಚನೆ ಮಾತೆರ್ನ ಪಾತ್ರಲ ಎಡ್ಡೆ ಆತಂಡು ಎಂಕ್ ಭಾರಿ ಸಂತೋಷ ಆಂಡು ಈ ನಾಟಕ ನಿಖಲು ಈತು ಪೂರ್ಲುಡು ಮಲ್ತಾರ ಬಂಡ ಆ ದೇವರಿನ ಆಶೀರ್ವಾದ ನಿಖಲ ಮೆತ್ತಿಪ್ಪಡು ಸರಸ್ವತಿ ನಿಖಲಿಗೆ ಉಲಿದು ಬರುಡು ಮನದಿ ಯಾನ ದೇವರ ನಟ್ಟೊಂದು ಸ್ವಾಮಿ ದೇವರೇ ಸ್ವಾಮಿ ದೇವರೇ. ಈ ನಂಚಿನ ಕಲಾಮಾತಿನ ಆರಾಧನೆ ಮಲ್ಪನ ಹಿರಿಯ ವ್ಯಕ್ತಿನ ಆಶೀರ್ವಾದ ಖಂಡಿತ ಸದಾಕಾಲ ಎಂಕ್ಲೆ ಗುಪ್ಪಡೆ ಪಂಡಿತಕ್ಕೇನೊಂದು ಒಂಜಿ ನೆನಪದ ಕಾಣಿಕೆ ಶಶಿಧರಣ್ಣೆ ಉಲ್ಲೇರಿ ವೇದಿಕೆ ದಯಮಲ್ತೆ ಅಣ್ಣ ಇಡಿ ಬಾಡಿ ದಯಾನ ಮುಲ್ತೊಡ್ಕೊರ್ಲಿ ದಯಾನಂದ ಪಾಲನ್ ಎನ್ನ ತಪ್ಪಾಂಡು ಆ್ಯಕ್ಚುಲಿ ನೆಕ್ ದಿಗ್ದರ್ಶನ ಮಲ್ತಿನ ಅಂಚಿತ್ತಿನ ಅನ್ನ ಪಾಲರ್ನ ಪುದರ್ನೆ ಅನ್ನ ಪನ್ನರ ಮದತ್ತು ಬಯ ಸಾರಿ ಎನ್ನ ಕ್ಷಮೆ ಮಲ್ಪಲೆ ನಿಜವಾದ ಎಡ್ಡೆ ಆತನ ಈರ್ನ ಆ ದಿಗ್ದರ್ಶನೋಡೆ ಐಟ್ ದೆತ್ತು ತೋಜಾವಡು ಅವು ಎಡ್ಡೆ ಆತನ ಯಾನ್ ಪನ್ನರ ಮದತ್ತು ಬಯ ಸಾರಿ ಎನ್ನ ಕ್ಷಮೆ ಮಲ್ಪಲೆ ಪ್ಲೀಸ್. ಸೊಲ್ಮೆಲು ಅಣ್ಣ ಅಂಚನೆ ವಿಲ್ಫ್ರೆಡ್ ಕಾಸ್ತ ಮಲ್ಲ ಚಪ್ಪಾಲ ದೊಟ್ಟಿಗು ಮಲ್ಲ ಚಪ್ಪಾಲೆ ದೊಟ್ಟಿಗೆ ನಮ್ಮ ರವೀನ ಪಾತ್ರೋಡು ಮಲ್ದಿನ ಅಂಚನ ಗಂಗಾಧರೇಶ್ ಪೂಜಾರ್ಲಿ ಈತೆ ರೋಹಿದಾಸ್ ಮಂಜೇಶ್ವರ್ ಮೇರುಳ್ಳಿರಿ ಐದಕ್ಕ ಶಿವಪ್ರಸಾದ್ ಚೇರುಗಳಿ ಮಲ್ಲ ಚಪ್ಪಾಲೆ ದೊಟ್ಟಿಗೆ ಸುಮತಿನ ಪಾತ್ರ ಮಲ್ತಿನ ನವೀನ್ ಕೋಟ್ಯಾನ್ರಿ ಮಲ್ಲ ಚಪ್ಪಾಲೆ ದೊಟ್ಟಿಗೆ ಬಂದುಲೆ ಅಂಚನೆ ಶೋಭಕ್ಕಾಗೆ ನಮ್ಮ ಆತ್ಮೀಯರಿ ಸದಾಕಾಲ ಸಹಕಾರ ನಂಚಿನ ರಾಜೇಶ್ ಶೆಟ್ರಲ್ಲಿರಿ ಮಲ್ಲ ಸೊಲ್ಮೆಲು ರಾಜ್ ಅಂಚನೆ ವಿಜಯ್ ಕೊಡಿಯಾಲ್ ಬೈಲ್ ಇತ್ತೆ ಸೇರ್ದಿನ ನಿಖಿಲ ಮಾತೆರ್ಲ ಒಂಜಿ ಪ್ರಶ್ನೆ ದಾದಂದು ಕೆಂಡಡ ಕಿರು ನಾಟಕ ತುಯ್ಯಾರೆ ನಿಖಿಲ ಉಡಲ್ಡು ಆಸೆ ಬೈದಿನ ಈ ಪೂರ ನಾಟಕ ಈ ಒಮ್ಮಂದು ಊರುಡು ತೂ ಒಡುಂದು ಮನಿ ಪೂಜೆರು ಚಪ್ಪಾಲೆ ಬತ್ತರ ನಾನು ಹೆಂಗೆ ಆಸೆ ಅನ್ನೊಂದು ಗೊತ್ತು ಈ ಬಯ್ಯ ಮಲ್ಲಿಗೆ ಪನ್ಪಿನ ನಾಟಕ ಸಾಧಾರಣ ನಮ್ಮ ತುಳುನಾಡು ತೂವೊಂದಿನಕುಲು ಏರ್ಲಜ್ಜೇರಿ ಬಾರಿಮಲ್ಲ ಪ್ರದರ್ಶನ ತೂಯಿನ ಅಂಚಿನ ಬಾರಿಮಲ್ಲ ಪುಗರ್ತದ ಒಂಜಿ ನಾಟಕ ಒಂದಿನ ಪೂರ ತುಯ್ಯರ ನನ್ನ ಖಂಡಿತ ನಿಕಲು ಲಕ್ಕದೆ ನಡುಡು ಪೋಪಿನಂಚಿನ ಸಂದರ್ಭನೇ ಇಚ್ಚಿ ಅಂಚಿನ ಒಂಜಿ ನಾಟಕ ದುಬೈದ ಊರುಡು ಮರಣಿ ದುಬೈದ ಕಲಾವಿದರ ಮಲ್ತದ ಭಾರಿ ಪುಗರ್ತ ಪಡೆಯರು ಓಡೆಮಠ ಪುಗರ್ತ ಪಂಡೇರು ಬಂಡ ಡಾಕ್ಟರ್ ಸಂಜೀವ ದಂಡಿಕೇರಿ ಅಡೆ ತೂವರೆ ಬರ್ತದೆ ಆರಾಕ್ಲೇನು ಮನವಿ ಮಲ್ತದೆ ಅವೇ ಕಲಾವಿದರು ಕುಡ್ಲದ ಟೌನ್ ಹಾಲ್ ಇಡಬಹುದು ಫುಲ್ಲು ಹೌಸ್ ಪ್ರದರ್ಶನ ಕೊರ್ದು ಬತ್ತೇರು ಆಯ್ತಾ ಅರ್ಥ ಆ ನಾಟಕದ ಮಹಿಮೆ
ಅಂಚಿನ ನಾಟಕ ನಿಖಲ ಮಾತಿನ ಸಹಕಾರ ಎತ್ತೊಂದು ಬಂಡ ಹಿರಿಯರ ಮಾರ್ಗದರ್ಶನಲ್ಲೇರು ಎಂಗ್ಲ ಬೆರಿ ತಟ್ಟದ ಸಹಾಯ ಮಲ್ಪಣಕುಲ್ಲೇರು ಒಂದೇ ಚಾವಡಿಡು ಆಯ್ನಾದ ಬೇಗ ಅವು ಮೂಡುದು ಬರುಡು ಪನ್ಪಿನ ಆಸೆ ಉಮಾಂಡುಪನ ಪತ್ತಪ್ಪ ತುಳುವರ ಜೋಕ್ಲೆಗೊಂಡು ನಿಖಲು ಮಾತೆಲ್ಲ ಬತ್ತದ ಈಗ ಸಹಕಾರ ಮಲ್ಪರು ಪನ್ಪಿನ ಆಸೆ ಎಂಗ್ಲೆಗೊಂಡು ಈ ಪ್ರದರ್ಶನನು ಒಂದೇ ಕಲಾವಿದರೊಟ್ಟಿಗೂ ನನಾತ ಕಲಾವಿದರನ್ನು ಸೇರಿದ ಖಂಡಿತ ಇಂಗುಲು ಮಲ್ಪ ಪನ್ಪಿನ ಆಸೆ ಉಂಟು ಆಸೆ ಆ ಕಲಾಮಾತೆ ಶಾರದೆ ಆಯ್ನಾತು ಬೇಗ ಒದಗಾದು ಕೊರಡು ಪಂಡದೆ ಕುಡಡ ಅಪ್ಪೆಡ ನಟ್ಟೊಂದು ಮಾತೆರೆಗಳ ಎಡ್ಡ ಮದಿಪನ ಕೊರಂದು ವೇದಿಕೆ ಬಿಡ್ಪಣಕ್ಕೆ ಸೊಲ್ಮೇಲು ಇತ್ತೆ ಗೊತ್ತಾಯಿನ ವಿಷಯದ ಅದಕ್ಕೆಂಡ ಎನ್ಪತ್ತ ಆಜನೆ ಈಸವಿಡು ಬಯ್ಯ ಮಲ್ಲಿಗೆ ಮೂಲ ಮಲ್ದಿರಿಗೆ ಅಂಚಂದಂಡ ನಿಖಲು ಎಣ್ಣಲಿ ಎನ್ಪತ್ತ ಆಜೆಡ್ದು ಇನ್ನೇ 2021 ಬಂಡ ಈತು ವರ್ಷದಿಂಚಿ ಈತು ಪುಗರ್ತದ ನಾಟಕ ಒಂಜಿ ದೃಶ್ಯಡು ನಿಖಲ ಮನಕರಗುಣ ಅಂಚಿನ ದೃಶ್ಯ ಮಲ್ದಿರ್ಡ ಪೂರ ನಾಟಕ ಖಂಡಿತ ನಿಖಲು ತೂಡು ಪನ್ಪಿನ ಪಾತ್ರ ಬರಂದು ಯಾನೆ ವೇದಿಕೆಗೆ ಲೆತ್ತೊಂದುಲ್ಲೆ ಡಾಕ್ಟರ್ ಅಂಚನ್ ದದಿದೆ ಸುರುಕಾದೆ ನಮಕ್ಕೆ ಗೂಡು ದೀಪಗು ನಾಳೆ ಪುದಾರೆ ಬತ್ತೇನೆ ಕ್ಷಮೆ ಪಡೆ ಐನು ಪುದಾರೆ ಅಂಚ ದುಪ್ಪನಾಗ ಆಕಲ್ನ ಶ್ರಮ ವ್ಯರ್ಥ ಆರೆ ಬಲ್ಲಿ ಪಂಡದೆ ಆಕ್ಲೆಗ್ಲ ಒಂಜಿ ನೆಂಪುದ ಕಾಣಿಕ ಕೊರ್ರೆ ಯಾನೆ ಸುರುಕುಲೆ ತೊಂದುಲೆ ಸೂಷ್ಮಾ ಕಿಶನ್ ಶೆಟ್ಟಿ ಅಂಚನೆ ಮಂಜುಳಾರಾವ್ ಸೋಹಾರ್ ಐದು ಬೊಕ್ಕ ಶೋಭಾ ದಯಾನಂದ್ ದಯದೀದ್ ಮೂಜಿ ಜನಲ ಚಾವಡಿಗೆ ಬರ್ತದೆ ನಿಖುಲು ಎಂಗೆಲ್ನ ಒಂಜಿ ಮನವಿಗೆ ಸ್ಪಂದನೆ ಮಲ್ತದೆ ಈತು ಪುರ್ಲದ ಗೂಡು ದೀಪ ಮಲ್ತದೆ ನಿಖಲ್ನ ಸಹಕಾರನ ಕೊಡ್ತಾರೆ ದಯದೀದೆ ಒಂಜಿ ಎಲ್ಯ ನೆನಪಿನ ಕಿರುಕಾಣಿಕೆ ಸೂಷ್ಮಾ ಕಿಶನ್ ಶೆಟ್ಟಿ ಮಲ್ಲ ಚಪ್ಪಾಲ ದೊಡ್ಡ ಬಂದುಲೆ ದಯಗಿಂದ ಕೇಂಡಡ ಏಯ್ನ ಕೇಂಡಲ ಎಂಕುಲು ಐದು ಸಹಕಾರ ಮಲ್ತೊಂದು ಇಲ್ಲದ ನಮ್ಮ ಬೇಲದ ನಡು ಮಲ್ತು ಕೊರ್ಪಿನಂಚಿನ ಆ ಒಂಜಿ ಮನಸ್ಸುಂಡು ಐದು ಒಕ್ಕ ಮಂಜುಳಾರಾವ್ ಸೊಹಾರ ಮೇರ್ನ ಪರವಾದೆ ಉಷಕ್ಕ ಒಂಜಿ ರಿಂಗ್ ತಿಕ್ಕಂಡೆ ಏರ್ನಂದು ಗೊತ್ತುಜಿದೆ ಮಲ್ತೆ ಏರ್ನಂದು ಪರಿಚಯ ಪಂದ ಇನ್ನು ಪತ್ತೊಂದು ಪೋಲಿ ಬಂದು ಕೇಳೋದಿಲ್ಲ ಸೊಲ್ಮೇಲು ಉಷಕ ಐದು ಒಕ್ಕ ಶೋಭಾ ದಯಾನಂದ್ ದಯದಿದೆ ಶೋಭಾ ದಯಾನಂದ್ ಒಂಜಿಗಳಿಗೆ ಮಿತ ಚಾವಡಿಗೆ ಬರಡು ಗೂಡು ದೀಪದ ಒಂಜಿ ನೆನಪುಗು ಹಿರೇಗೆ ಒಂಜಿ ಸ್ಮರಣಿಕೆ ಕಷ್ಟ ಬತ್ತು ಮಲ್ತು ಕಾಣದ್ದಾರೆ ಅಂಚನೆ ಈತೆ ಇನಿ ಪದ ಪಂತಿನಕ್ಲೆಗೆ ನೆನಪಿನ ಕಾಣಿಗೆ ಕೊರ್ಪಿನ ಪೊರ್ತು ಸುರುಕಾದೆ ಎಂಕ್ಲೆಗೆ ಸದಾ ಸಹಕಾರ ಮಲ್ತೊಂದು ಈತು ಪೊರ್ಲುದ ಪದ ಪನ್ರೆ ಆಯೋಜನೆ ಮಲ್ದಿನ ಹಾಕ್ಲೆಗೆ ಸೊಲ್ಮೇನ್ ಸಂದವನ್ ದುಂಬು ಅನುರಾಧ ಚಂದ್ರೇಶ್ ಕಿಶನ್ ಆಚಾರ್ಯ ಗಣೇಶ್ ಆಚಾರ್ಯ ಅಂಚನೆ ಭಕ್ತಿ ಕಿಶನ್ ಶೆಟ್ಟಿ ರಚನಾ ಕಿಶನ್ ಭಕ್ತಿ ಕಿಶನ್ ಶೆಟ್ಟಿ ದಯದೀದ್ ಒರಿಯೊರಿಯೇ ವೇದಿಕೆ ಬರಡು ಪಣದ ಕೇಳೋದಿಲ್ಲ ಕಿಶನ್ ಆಚಾರ್ಯ ರಚನಾ ಕಿಶನ್ ಆಚಾರ್ಯ ಅಂಚನೆ ಅನುರಾಧ ಚಂದ್ರೇಶ್ ದಯದೀದ್ ಅಲ್ಪ ತೆರೆದಂಡ ಒಂಜಿಗಳಿಗೆ ಮಿತ ಚಾವಡಿ ಬರಡು ಪಣ ಕೇಳೋದಿಲ್ಲ ಚಪ್ಪಾಳೆ ಅಂಚನೆ ಮಂಜುನಾಥರಾವ್ ಒಂಜಿಗಳಿಗೆ ಈನ ಮಗನೊಟ್ಟಿಗೂ ಮಿತ ಚಾವಡಿ ಬರಡು ಪಣ ಕೇಳೋದಿಲ್ಲ ಭಾಗವತಿಗೆ ಪಂತಿನಾರೆ ಮಂಜುನಾಥರಾವ್ ಬೊಕ್ಕ ಆರ್ನ ಮಗಿ ಸೊಲ್ಮೇಲು ಡಾಕ್ಟರ್ ಅಂಚನೆ ಯಾನೆ ದಿವಾಕರ್ ಶೆಟ್ಟಿ ದಿವಾಕರ್ ನಾನು ಮಿತ ಚಾವಡಿಗೆ ತೊಂದಲೆ ದಯದಿದ್ದು ಒಂಜಿಗಳಿಗೆ ಬರಡು ಎಲ್ಯ ಪದ್ಯತಿ ಒಂದು ಪಿಟ್ಟೆ ಬಾಲ ಬರಂದುಂಡು ವೇದಿಕೆಗೆ ದಯದಿದೆ ದೀಕ್ಷಾ ಬೇಬಿ ದೀಕ್ಷಾ ಮಲ್ಲ ಚಾಪಾಲೆ ಈ ಬಾಲೆಗೆ ಪೋರ್ಲ ಕಂಡಿದ ನೃತ್ಯ ಮಲ್ದಿನ ಅಂಚನೆ ಪ್ರೇರಣಾ ಶೆಟ್ಟಿ ದಿವಾಕರ್ ಶೆಟ್ಟಿ ಮಲ್ಲ ಚಪ್ಪಾಲ ತೊಟ್ಟಿಗೆ
ರಾಶಿ ಹೆಗಡೆ. ಐದು ಒಕ್ಕ ಪಾರ್ನಿಕಾ ಶೆಟ್ಟಿ. ಆಯ್ತು ಬೆರಿಕೆ ಲಾಸ್ಯ. ಲಾಸ್ಯ ಪೋಯಿನೆಡ್ದ ಹತ್ರ ವಿದೂಷಿ ತೀರ್ಥ ಕಟೀಲ್ಡ ಮನೆ ಮಲ್ತೊಂದುಲ್ಲ ಬತ್ತದೇತ ನೋಡು. ಲಾಸ್ಯನ ಪರವಾದೆ. ಐದು ಒಕ್ಕ ರೋಶಿನಿ ಪ್ರಭು. ರೋಶಿನಿ ರಮಾನಂದ ಪ್ರಭು. ಆಯ್ತು ಬೆರಿಕೆ ಸಾರ್ವರಿ ಸುರೇಂದ್ರ ಶೆಟ್ಟಿ. ಐದು ಒಕ್ಕ ಪ್ರೇಮ ಉಮೇಶ್. ಐದು ಬೆರಿಕೆ ಕಾರ್ತಿಕ್ ಕುಂದರ್. ಯಕ್ಷಗಾನದ ನೃತ್ಯ ಮಲ್ದಿನ ಕಾರ್ತಿಕ್ ಕುಂದರ್. ಐದು ಒಕ್ಕ ವಾಲ್ಟರ್ ಮೆಂಡೋನ್ಸಾ. ಓಕೆ ಬಲಿ ಪ್ರೇಮಕ ವಾಲ್ಟರ್ ಮೆಂಡೋಸನ ಪರವಾದ ಪ್ರೇಮಕತೆ ತೊಂದಲ್ಲಿರಿ ಅಂಚೆನೆ ಜೆಸಿಂತಾ ವಾಲ್ಟರ್ ಮೆಂಡೋನ್ಸಾ ಆರ್ನ ಪರವಾದ್ಲ ಆಕ ಒಂದು ನಿಮಿಷ ಅವೇನು ಐದು ಒಕ್ಕ ಚಂದನಾ ಪ್ರಿಯಾ. ಐದು ಒಕ್ಕ ವಿಷ್ಣು ಚರಣ್. ವಿಷ್ಣು ಚರಣ್. ಒಂದು ಪೂರ ಆಯ್ಬೊಕ್ಕ ಈತು ಪೂರ್ಲದ ಎಂಗ್ಲೆಗೆ ನೃತ್ಯನು ಕೊರ್ದು ಪೂರ್ಲ ಕಂಡಿದ ನಾಲೆ ಪದಕು ಪದ್ಯ ಪಾಡಬಾದೆ ಈ ಜೋಕ್ಲಿನ ಒಟ್ಟು ಪಾಡೊಂದು ನಿರ್ದೇಶನ ಮಲ್ತದೆ ಕೊರ್ನ್ಯಾರೆ ಕಟೀಲ್ ಅಕಾಡೆಮಿದಾರೆ ವಿದೂಷಿ ತೀರ್ಥ ಕಟೀಲ್ ಭ್ರಾಮರಿ ಪನ್ಪಿನ ನೃತ್ಯ ಅಕಾಡೆಮಿದ ಪೆರ್ಮೆದ ತುಳುವಪ್ಪೆ ಮಗಲೆ ತೀರ್ಥ ಕಟೀಲ್ ಮೇರ್ನ ನಿರ್ದೇಶನಡು ಒಮ್ಮಂದು ಉರುಡು ನನಾತೆ ಕಲಾಮಾತನ ಸೇವೆ ಆವಡು ಪಂಡದೆ ಎಂಗಳ ಮಾತೆರ್ನ ಉಡಲ ಆಸೆ ಅವೇನೆ ಈಡೇರಿಸೋರು ಪನ್ಪಿನ ಆ ಆಸೆಲೆ ಎಂಕ್ಲೆಗೊಂಡು ನನಾತ ಸಮಯ ಕಲಾಮಾತನ ಸೇವೆ ಮಲ್ಪಡು ಪಂಡದೆ ದೇವಡ ನಟಂದು ತಂಗಡಿಗೆ ಪೂರ್ಲ ಗಂಟೆದ ಆಶೀರ್ವಾದ ದೊಟ್ಟುಗು ಎಂಗ್ಲಿಗೆ ಬಹುಮಾನ ಕೊರ್ರೆ ವೇದಿಕೆ ಬೈದಿನ ದೇವಕರಣ್ಣಗೆ ಮಲ್ಲ ಸೊಲ್ಮೆ ಸಂದ ಒಂದು ಕಿಶನಾಚಾರ್ಯ ವೈದ್ಯರದೆ. ಓಕೆ ಇನ್ನಿತ ಪೂರ ಕಾರ್ಯಕ್ರಮದ ಹೀರೋಯಿನ್ ಅಲ್ಲೇ ಕೊಂಚ ಕುಡೊಂದು ಚಪ್ಪಳೆ ಕೊರ್ಲಿ ಎಂಗಳ ಪಿಟ್ಟಿ ಬಾಬುಗು ರಮಾನಂದ ಪ್ರಭುಲ್ಯರು ದಯದೇ ಸರ್ ಹಿರಿಯ ಕಲಾವಿದರಿಗೆ ಅವರ ವೇದಿಕೆಗೆ ಬರಲಿಕ್ಕಾಗಲ್ಲ. ಅಲ್ಲಿಗೆ ಅವರಿಗೆ ನಮ್ಮದೊಂದು ಕಿರು ನೆನಪಿನ ಕಾಣಿಕೆ. ಅವರು ಮಾರ್ಗದರ್ಶನ ನೀಡಿದ್ದಾರೆ ಈ ದಿವಸದ ಈ ನಾಟಕಕ್ಕೆ. ಸುಂದರ ಮೂಡಬೆದರಿಗೆ ಒಂದು ಚಿಕ್ಕ ಒಂಜಿ ನಿಮಿಷ ಲಕ್ಕದೊಂದು ಹಿರಿಯ ಕಲಾವಿದರಿಗೆ ಮಲ್ಲ ಚಪ್ಪಾಲೆ ದೊಟ್ಟುಗು ಸುಂದರ ಮೂಡಬೆದ್ರೆ ಈ ಬಯ್ಯ ಮಲ್ಲಿಗೆ ಆರ್ನ ಮಾರ್ಗದರ್ಶನ ಈ ಊರುಡು ಮೂಡುದು ಬರುಡು ಪನ್ಪಿನ ಉಡಲ್ದ ಆಸೆ ಕಲಾಮಾತೆ ಶಾರದೆ ಈಡೇರಿಸಲ್ ಪನ್ಪಿನ ಭಿನ್ನಾಪದೊಟ್ಟುಗು ದೇದೀದೆ ಪಿರಪೋನಗ ಒಂಜಿ ಮಾತೆರೆಗ್ಲ ಕುಡಿಯರ ಸೋಲ್ಮಿರಿ ಸಂದ ಒಂದು ರಮಾನಂದ ಪ್ರಭು ಅವರಿಗೆ ಧನ್ಯವಾದವನ್ನು ಹೇಳ್ತಾ ಲೇಸಗೆ ಮುಗಿತಲದ ಬೊಟ್ಟು ತೂಬಿ ನಡೆದುಂಬು ಇನಿ ಎಂಗ್ಲಿಗೆ ಸಹಕಾರ ಮಲ್ದಿನಂಚಿನ ಮಾಡರ್ನ್ ಎಕ್ಸ್ಚೇಂಜ್ ಮಲಬಾರ್ ಗೋಲ್ಡ್ ಅಂಚನೆ ಶಶಿಧರ್ ಶೆಟ್ರು ದಿವಾಕರ್ ಶೆಟ್ರು ಐದೋಕ NBO ಬ್ಯಾಂಕ್ GV ರಾಮಕೃಷ್ಣ ಸರ್ ಅಂಚನೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಮಲ್ದಿನ ಪ್ರತಿಯವರಿಯಗ್ಲ ಕುಡರ ಸೋಲ್ಮೆನೆ ಸಂದ ಒಂದು ಸೌಂಡ್ ಬಾಕ್ಸ್ ಹೆಂಗ್ಲೆಗೆ ಸಪೋರ್ಟ್ ಮಲ್ದಿನ IS ಇದ ಪೂರ ಟೀಮುಗು ಅಂಚನೆ ಪದ್ಯ ಪ್ರಾಕ್ಟೀಸ್ ಮಲ್ಪರೆ
ರಾಜ್ ಸನಿಲ್ನ ಇಲ್ಲಲೆ ಮಲ್ಪನಂಚಿನ ಎಂಕ್ಲೆಗೆ ಸಹಕಾರ ಕೊಡ್ತೀನಂಚಿನ ರಾಜ್ ಸನಿಲರಿಗೆ ಅಂಚನೆ ಪೂರ ಪದ್ಧತ ಅಭ್ಯಾಸ ಮಲ್ಪರೆ ಅಕ್ಲಿನ ಮಾತ ಕೋಆರ್ಡಿನೇಷನ್ ಮಲ್ದಿನ ಅನುರಾಧ ಚಂದ್ರೇಶ್ ಅರೆಗಿಲ ನೃತ್ಯ ಎಂಕ್ಲೆಗೆ ಪುರ್ಲುದ ಮಲ್ತುಕೊನ್ನ ತೀರ್ಥ ಕಟೀಲ್ ಬೊಕ್ಕ ಟೀಮ್ಗೆ ಅಂಚನೆ ಪುರ್ಲಕಂಡದ ಮಾರ್ಗದರ್ಶನಡು ನಾಟಕ ಪ್ರಾಕ್ಟೀಸ್ ಮಲ್ಪಾದಿನ ದಯಾನಂದ್ ಪಾಲ್ ಅನ್ಬೋ ಕಾರಣ ಪುರ್ಲಕಂಡದ ಟೀಮ್ಗೆ ಅಂಚನೆ ಗಂಗಾಧರ್ ಪೂಜಾರ್ಲೇನ ಎಂಗ್ಲ ಸಹಕಾರ ಚಾಕ್ಲೇಟ್ ಕೊರ್ದು ಎಂಗ್ಲೆ ಸಹಕಾರ ಮಲ್ದಿರ ಅಂಚನೆ ಗೂಡ್ದೀಪ ಮಲ್ದಿನ ಮಾತಿರಗ್ಲ ಅಂಚನೆ ಐಎಸ್ಸಿದ ಪೂರ ಸ್ಟಾಫ್ ಬೊಕ್ಕ ಕಮಿಟಿಗೆ ಕುಡೋರ ಪ್ರತ್ಯಕ್ಷ ಪರೋಕ್ಷವಾದ ಎಂಕ್ಲೆಗೆ ಸಹಕಾರ ಮಲ್ದಿನ ಮಾತಾ ತುಳು ಅಪ್ಪೆ ಜೋಗ್ಲೆಗೆ ಆಗ್ಲೆಗೆ ಖಂಡಿತ ಆ ಆರಾಧ್ಯ ಮೂರ್ತಿ ಅಪ್ಪೆ ಕಟೀಲೇಶ್ವರಿ ಆಯುರಾರೋಗ್ಯ ಐಶ್ವರ್ಯ ಕೊಡ್ದು ಸದಾಕಾಲ ರಕ್ಷಣೆ ಮಲ್ಪಡು ಬನ್ಪಿನ ಪಾತ್ರೆನು ಪನೊಂದು ನನ್ನ ದುಮ್ಮುಗಳ ಇಂಚಿನ ಒಂಜು ಪೊರ್ಲುದ ನಾಟಕ ಅತ್ತಿನ ಇಂಚಿನ ಲೇಸ್ ಮಲ್ಪಣಗ ನಿಖಿಲ ಸಂಪೂರ್ಣ ಸಹಕಾರ ಬಯಸುನ ಭಾರತೀಯ ಸಾಮಾಜಿಕ ವೇದಿಕೆ ಓಮಾನ್ ತುಳುವೆರೆ ತುಳು ಎಗೆದ ಮಾತಾ ಪದಾಧಿಕಾರಿಲು ಅಂಚನೆ ಇನಿ ಮಲ್ತಿನಂಚಿನ ಓವೇ ಲೇಸಡೆ ದಾಂಡಲ ಹೆಚ್ಚು ಕಮ್ಮಿ ಆದತ್ತಿನ ದಾಂಡ ಆಯ್ಕೆ ಮಾತ್ರ ನಿಕಳ ಕ್ಷಮೆಗೆ ಏನೊಂದು ಲೇಸಿಗೆ ಮುಗಿತಲ್ಲದ ಬೊಟ್ಟು ದಿವರೆ ಪೋಣಂದಲೆ ಸರ್ವೇ ಜನ ಸುಖಿನೋ ಭವಂತು ಜೈ ತುಳುವಪ್ಪೆ ಜೈ ತುಳುನಾಡು ಜೈ ತುಳುನಾಡು.